ನಮಸ್ಕಾರ. ನಿಖಲ್ನ ಕಟ್ಟು ಪಣದ ಮುಗ್ಯಂದು ಕಡಲ್ದ ಪೊಯ್ಯೆ ಲತ್ತ ಮುಗ್ಯಂದು ಬಾಣದ ಬುಳ್ಳಿ ಗೆಂತ ಮುಗ್ಯಂದು ನಿಖಲು ಪಟ್ಟಾಂಗುಗು ಕುಳ್ಳಿಯರಂದಂಡ ಏಳು ಇರ್ಲು ಎನ್ಮ ಪಗೆಲ ಮುಗ್ಯಂದು ಪಟ್ಟಾಂಗುನು ಪೂರ್ವಕಟ್ಟು ಮಲ್ತೊನ್ಲೆ ಎಂಕ್ಲೆಗೆ ಸತ್ಯದ ನುಡಿ ಸಾಯದ ಗಂಧ ಕೊರ್ಲೆ ಪಣಪು ನಂಚಿತ್ತಿನ ಭಕ್ತಿದ ಮದಿಪು ಕೊರ್ಪು ನಂಚಿತ್ತಿನ ದೈವದ ಕಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲೆಕ ಭಾರೀ ಪೊರ್ಲುಡು ಸಾಮಾಜಿಕ ನ್ಯಾಯದೊಟ್ಟಿಗೆ ನಂಗೆ ಕುಟುಂಬದ ಸೌಖ್ಯದೊಟ್ಟಿಗೆ ಜನಮಾನಸ ಭಾರಿ ಪೊರ್ಲುಡು ಅಕಲ್ನ ಸರ್ವ ಸೀಕುಗಳ ಒಂಜಿ ಮರ್ದನ ಮಾಯೋನು ಒಂಜಿ ಫಲಿತದ ಹೊರಟು ಪಡೆಪು ನಂಚೆತ್ತಿನ ಕಾರ್ಣಿಕದ ಕಲ ಅವು ನಮ್ಮ ದೈವದ ಕಲ ಬಂದುಳೆ ದೈವದ ಕಲಟ್ಟು ಅಸಂಖ್ಯ ಒಂಜಿ ಚಾಕಿರಿ ಮಾನಿರುಳ್ಳೇರು 14 ವರ್ಗ ಅಂದಾಂಡ್ಲ ಬೆತೆ ಬೇತೆ ಕಡೆಟ್ ನಮ್ಮ ತುಳುನಾಡದಾದ್ಯಂತ ಬೆತೆ ಬೇತೆ ರೀತಿದ ಆರಾಧನೆಗಳುಳ್ಳ ಒಂಜೊಂಜಿ ವರ್ಗಕ್ಕೆ ಒಂಜೊಂಜಿ ರೀತಿದ ಆರಾಧನೆಲಿಪ್ಪ ಅಂಚಿತ್ತಿನ ನೆಲೆಟ್ಟು ನಮ್ಮ ಬೆತೆ ಬೇತೆ ರೀತಿದ ದೈವದ ಕೊಡಿಯಡಿತ ಒಂಜಿ ಚಾಕಿರಿ ಮಾನೆರನು ಈ ಚಾವಡದ ಕಲಟ್ಟು ಕನತ ಕುಲ್ಲಾದು ಆ ದೈವದ ಕಲತ ಪಟ್ಟ ಪುರಾಪುನ ಜನಕಲಿಗೆ ತೆರಿಪವನ ಐತೊಟ್ಟಿಗೆ ಪೊಸ ಪೊಸ ಯುವ ವಿದ್ವಾಂಸರನ ಕನತದು ಅಕುಲು ಅಧ್ಯಯನ ಮಲ್ತನಂಚಿತ್ತನ ವಿಚಾರಗಳನ್ನ ಪಟ್ಟೊಂದು ತೆರಿನಂಚಿತ್ತಿನ ವೀಕ್ಷಕ ಬಂಧುಳು ಕರೆಕೊರ್ದು ಪಾತಿರ್ನಡೆ ತುಳುಪು ಕೊರೊಂದು ಒಂಜಾತು ತನ್ನ ಉಲೈದ ಗೇನುನು ಪಟೊನ್ನಂಚಿತ್ತಿನ ಒಂಜಿ ವಿಶೇಷ ಕಾರ್ಯಕ್ರಮ ಅದು ನಮ್ಮ ಟಿ ವಿ ನಡಪ ಒಂದು ಬರೋದುಂಡು ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ನಿಕ್ಲೆ ಗೊಂಜಾತ್ ಕೊರೋನಾ ಪೋಡಿನ ಬೊಡ್ಚಿ ನಮ್ಮ ಈ ಸಂದರ್ಭಡು ಇಲ್ಲಡೆ ಇತ್ತೊಂದು ಸಾಮಾಜಿಕ ಅಂತರನು ದಿಡ್ಡೊಂದು ನಮ್ಮ ಕೊರೋನಾದ ವಿರುದ್ಧವಾದ ನಮ್ಮ ದೈವ ದೇವರನ್ನ ಜ್ಞಾನನು ಪ್ರಾಪ್ತಿ ಮಲ್ತದೆ ಈ ಕೊರೋನಾ ಮಹಾಮಾರಿನ ಗಿಡಪು ನಂಚೆತ್ತಿನ ಒಂಜಿ ಪುಣ್ಯ ಪಜ್ಜೋಗು ಕಜ್ಜದಿ ಪುಣ್ಯ ಕಜ್ಜೋಗು ಅಜ್ಜದಿಕ ಪಣಪನ ನಿಲೆಟ್ಟು ನಮ್ಮ ಟಿ ವಿ ಕಠಿಣಂಚೆತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ಕರಿನ ಕೆಲವು ದಿನೋಡ್ದಿಂಚ ನಿರಂತರವಾದ ನಿಖಲ್ನ ಪ್ರಶ್ನೆ ಬರೋದುಂಡು ಐಟು ಒಂಜಾತ ಮಸ್ತ್ ಜನತ ಒಂಜಿ ಜಿಜ್ಞಾಸದ ಪ್ರಶ್ನೆ ಕೆಂಡ ತುಳುನಾಡದ ದೈವಾರಾಧನೆದ ಕೊಡಿಯಟಿಪ್ಪು ನಂಚಿತ್ತಿನ ಕಂಬೆರ್ಲಿನ ಬಗ್ಗೆ ಬೆರ್ಮೇರ್ನ ಬಗ್ಗೆ ಬೆರ್ಮೇರು ಬಂಡದಾದ ಕಂಬೆರ್ಲು ಬಂಡ ಏರು ಕಂಬೆರ್ಲು ಏರಿಗೆ ಕುಲದೈವ ಏರಿಗೆ ಕುಲ ದೇವೇರು ಅತ್ತಂಡ ಖಾಲಿ ಒಂಜಿ ಸಮುದಾಯಕ್ಕೆ ಮಾತ್ರ ಕಂಬೆರ್ಲು ದೇವೆರ ಅತ್ತಂಡ ಬೇತೆ ಸಮುದಾಯಗಳ ಅಕುಲ ಆರಾಧನೆ ಮಲ್ಪನಂಚಿತ್ತನ ಶಕ್ತಿ ಆದುಂಡ ನೆತ್ತ ಬಗೆಟ್ಟು ನಮ್ಮ ತಿರಿಯನಡು ಪನ್ಪನ ನಿಲೆಟ್ಟು ಒಂಜಿ ಯುವ ವಿದ್ವಾಂಸೆ ಆತ ಮಾತ್ರ ತಂದೆ ಸಾಹಿತಿ ತಾನು ಕೋರ್ದಬ್ಬು ದೈವದ ಕಲಟ್ಟು ಬಾಜಲ್ದ ಮುಖಾರಿಯಾದ ಚಾಕಿರಿ ಮಲ್ಪನಾರು ನೆತ್ತ ಬಗೆಟ್ಟೊಂಜಿ ಆಳವಾದ ಆ ಕ್ಷೇತ್ರಾಧ್ಯಯನ ಮಲ್ತದು ಅಸಂಖ್ಯ ಪಂಡ ಪ್ರತಿ ಸಮುದಾಯದಕ್ಕೂ ಮೆಚ್ಚು ನಂಚಿತ್ತಿನ ದೈವದ ಮದಿಪು ಮದಿಪು ಪಾರಿದ ಒಂಜಿ ಕೋಪೆ ಕಟ್ಟದ ಜನಕ್ಲಿಗೆ ಎತ್ತಾದ ಇನಿ ಎಂಕಲ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ಲ ಅವಳು ಏರ್ನ ಪುಸ್ತಕ ಹೆಚ್ಚ ಪೋಪುಣಂದು ಕೆಂಡ ಅವು ಪಡ್ರೆ ನವೀನ್ ಬರೆತಿನಂಚಿತ್ತಿನ ಪುಸ್ತಕ ಅವು ಹೆಚ್ಚ ಜನಕುಲು ಕೇಂಡದು ಕೊನಪೇರು ಅಂಚಿತ್ತಿನ ಒಂಜಿ ಯುವ ಮುಗ್ಧ ಸರಳ ಒಂಜಿ ಸ್ವಭಾವದ ಒಂಜಿ ಸಾತ್ವಿಕ ಮನಸ್ಸದ ಒಂಜಿ ಹುಡುಗೆ ಅವಲ ಮುಂಡಾಲ ಸಮುದಾಯದ ಒಂಜಿ ಹೆಮ್ಮೆದ ಹುಡುಗೆ ಎಂಗಲ ಪ್ರೀತಿದ ಪಡ್ರೆ ನವೀನ್ ಏನಿತ ನಮ್ಮ ಚಾವಡಿಗೆ ಆರ ಬೈದೇರು ಆರಡ ನಮ್ಮ ಮಾತಿರಲ್ಲ ಪಾತೆರಲ್ಲ ಐಕೆ ಬೋಡಾದ ನಿಖಲು ಮಾತಿರಲ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಕುಡರ ನೆನಪುದಿಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಸ್ಕ್ರೀನ್ ಡವ್ ಬರ್ಪುಂಡು ಅವೇನು ನಿಖಲು ತೂದು ನೆಕ್ ಕರೆ ಮಲ್ತದು ನಿಖಲ ದಯಮಲ್ತದ ವಿನಂತಿ ಇನಿತ ದಿನ ಅತಿ ಹೆಚ್ಚಿನ ಪ್ರಾಶಸ್ತ್ಯ ಪ್ರಶ್ನೆಗಿಪ್ಪುನು ಕಂಬೆರ್ಲಿನ ಆರಾಧನೆದ ಬಗೆಟ್ಟು ಮಾತ್ರ ನಿಖುಲು ಹೆಚ್ಚಿಗೆ ಕೇಂಡರಂದಂಡ ನಿಖಲೆಗಲ ಒಂಜಾತ ಐತ ಬಗೆಟ್ ತೆರೆಯರ ಸಾಧ್ಯತೆ ಆಪುಂಡು ಲೆಪ್ಪು ಕೊರ್ಲೆ ಈ ಕರೆಕ್ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಪಡ್ರೆ ನವೀನ್ರೆ ನೀರೇನು ಉಡಲು ದಿಂಗಿದು ಅರ್ತಿ ಪಿರ್ತಿಡು ನಮ್ಮ ದೈವದ ಕಲ ಕಾರ್ಯಕ್ರಮಗೂ ಮೊಕ್ಕಡಿ ಎತ್ಕೊಳೋದಿಲ್ಲ. ನವೀನಣ್ಣ ಸುರುಕಾದ ಒಂಜಿ ವ್ಯಕ್ತಿಯಾದ ಅಪ್ಪೆ ಗರ್ಭರ್ದು ಭೂಗರ್ಭಗು ಪುಟದು ಬತ್ತಿನಂಚತ್ತನ ವ್ಯಕ್ತಿಗೆ ಆಯನ ದುಂಬುದ ದಿನ ಇಂಚಿನ ಪಣಪು ನಾವು ಬೆರ್ಮೇರು ಬರೆಯಿನಂಚತ್ತನ ಬರವು ಒಂಜಿ ವ್ಯಕ್ತಿ ಮಲ್ಲ ಉದ್ಯಮಿ ಆಗಿರ್ಲಾವು ಡಾಕ್ಟರ್ ಆಗಿರ್ಲಾವು ಇಂಜಿನಿಯರ್ ಆಗಿರ್ಲಾವು ಅತ್ತಂಡ ಆ ಇಂಚಿನ ಕೂಲಿನಾಲಿ ಮಲ್ತ ದಿನದೆಪ್ಪುನ ಎಲ್ಲ ದಿಪ್ಪು ಆಯ ಒಂಜಿ ಕಲಾವಿದೆ ಆಗಿರ್ಲಾವು ಆಂಡ ಒಂಜಿ ದೈವ ದೇವರನ್ನ ಚಾಕಿರಿಗೆ ಬರಡುಂದಂಡ ಅವು ಪೂರ್ವಾರ್ಜಿತದ ಕರ್ಮಫಲ ಅಂತ ಬಂಡ್ಪೇರು ಅಪಗ ಇರ್ನ ಕುಲದೈವದ ಕೊಡಿಯಡಿಟ್ಟು
ಒಂಜಿ ಬಾಜೆಲು ಮುಖಾರಿಯಾದ ಪಂಡ ಬಾಜೆಲು ಪಂಡ ಅಸರಂದರ್ಥ ಐತ ಮುಖಾರಿಯಾದ ಎಲ್ಲಿಯ ಪ್ರಾಯಡಿ ಚಾಕಿರಿಗೆ ಬರಡುಂದಂಡ ಕಾರಣದಾದ ಆ ಚಾಕಿರಿನು ಎನ್ನ ಅಜ್ಜರು ಮಲ್ತೊಂದಿತ್ತೇರು ಐದು ಬೊಕ್ಕ ಆ ಚಾಕಿರಿಗೆ ಜನ ತಿಜ್ಜಿ ಎಂಕಲ್ನ ಗುರ್ಕರ್ಲು ಪಂಡೇರು ಅವೆ ನೀ ಮಲ್ಪೊಡು ಅಂಚ ದೈವಡಿಗೆ ಎಂದು ಆ ಚಾಕಿರಿ ನಾನು ಮಲ್ತೊಂದುಲ್ಲತ್ತೆ ಅಂಚಾದ ಇನಿತ ಈ ಕಾರ್ಯಕ್ರಮ ನಮ್ಮ ಸೀದ ವಿಷಯಕ್ಕೆ ಬರ್ಪ ನಾವು ಕಂಬೆರ್ಲು ಪಂಡ ಏರು ಕಂಬೆರ್ಲನ ಪುಟ್ಟು ಪುರ ಪುದಾದ ಒಂದು ಈರ್ನ ಸುಗಿಪುದೊಟ್ಟಿಗೆ ಶುರು ಮಲ್ಪಡ್ದ ಯಾಕೆಂಡ ಈ ರೈತ ಬಗ್ಗೆ ಮಸ್ತ್ ಮಾತ ದೈವದ ಕೊಡಿಯಡಿಗೆ ಪೋಯಿನಾರು ಬೊಕ್ಕ ಕೋಡ್ದಬ್ಬು ದೈವದ ಆರ್ನ ಏತು ಕ್ಷೇತ್ರ ಉಂಡು ಪಾರ್ದನಡು ಸಂಧಿ ಏತು ಬರ್ಪುಂಡು ಆ ಮಾತ ಕ್ಷೇತ್ರಗಳು ಬಾರ್ಕೋಡ್ದು ಬತ್ತಿನ ಮಂಗಳೂರು ಮಾತ ಈರು ಪೋದು ಅವಿನ ದಾಖಲೆ ಮಲ್ತದ ನಮ್ಮ ಅಕಾಡೆಮಿಡನವಿನ ತೂತ ಅಂಚಿತ್ತಿನ ಈರು ಮಲ್ಲ ಕೆಲಸ ಮಲ್ತಿನಾರ ಅಂಚಾದ ಈರು ಈ ಬಗೆಟ್ ಕಂಬೆರ್ಲು ಬಂಡ ಏರು ಕಂಬೆರ್ಲಿನ ಪುಟ್ಟು ಪುರ ಪುದಾದ ಸುರುಕಾದು ಭೂಮಿ ಉಂಡಾನಗ ಉಂಡಾಯಿನ ಅಂಚನೆ ಕತಿಕೆ ಬುಟ್ಟನ ಬುಟ್ಟಿನ ತಿರುಪತಿ ಶ್ರೀನಿವಾಸ ದೇವರನ ತಲಟು ಸತ್ಯ ಬೆಂದದು ಪದಿನಾಜಿ ಗಡಿ ಆಜಿ ಪನ್ನಿ ಮೂಜಿ ನುಡಿ ಮುಕ್ಕಾಲು ಮೂಜಿಗಲಿಗದ ಅಕ್ಕು ಅಡ್ಕದಪು ತೋಟದ ಪಾಲೆ ಪೇರುದೈತ ಬೊಂಡದ ತನು ತಿರುಪತಿ ಶ್ರೀನಿವಾಸ ದೇವರನ ವರಪುರುಷದ ಒರುವಾದು ಪಡೆಯೊಂದು ಬತ್ತದು ಎಂಕಲ್ನ ಜಾತಿ ಜನಾಂಗಗೂ ಕುಲದೇವರಾದು ಒಲಿಯೊಂದು ಬೈದಿನ ಸತ್ಯದ ಕಂಬೆರನು ಸುಗಿತೊಂದು ಎನ್ನ ಗುರು ಹಿರಿಯರು ತೆರಿಪಾದಿನ ಪ್ರಕಾರ ಕಂಬೆರ್ಲು ಬಂಡ ಏರು ಅರ್ನ ಪುಟ್ಟು ಪುರ ಪುದಾದ ಎನ್ನ ಹಿರಿಯರು ವಾ ರೀತಿ ಡೆಂಗ್ ತೆರೆಪಾದು ಕೊಡ್ತೇರು ಅವೇನು ನಮ್ಮ ಟಿವಿದ ವೀಕ್ಷಕ ಬಂಧುಲ್ನ ದುಂಬುದಿಪ್ಪೆ ನಮಕ್ ಬಾರಿ ವಿಶೇಷವಾದ ಇನಿತ ದಿನ ಕಂಬೆರ್ಲಿನ ಬಗ್ಗೆ ನಮ್ಮ ಪಾತಿರಂದುಲ್ಲ ಒಂದು ಕರೆ ಕಾತೊಂದುಂಡು ನಮಸ್ಕಾರ ಏರು ಪಾತಿರಂದುಲ್ಲರು ಒಲ್ತರದು ನಮಸ್ಕಾರ ನಮಸ್ಕಾರ ಪಾತಿರ್ಲೆ ನಮಸ್ಕಾರ ಅಣ್ಣ ಸೀದಾ ಇತ್ತೆ ಕಂಬೆರ್ಲಿನ ಉಗಮ ಈರು ಎಂಚಾಂಡ ತುಳುವನೆಲ್ಲ ಕೆಂಚ ಬತ್ತೇರು ಕಂಬೆರ್ಲು ನಮ್ಮ ಆದಿನಾರಾಯಣ ದೇವೇರು ಅರೆಗೊಂಜಿ ಮಾಮಲ್ಲೊಂಜಿ ಆಸೆ ಪುಂಡು ಎನ್ನಪ್ಪ ಗಾಳಿ ದೇವಿಗೆ ನಮ್ಮ ಪುರಾಣದ ಕಥೆ ಆದಿಮಾಯ ಎಂದು ಬಂತು ಆಂಡ ನಮ್ಮ ಜಾನಪದ ಪಾಡ್ದ ನೋಡು ಅರೆನು ಗಾಳಿ ದೇವಿ ಎಂದು ಬಂತು ಅಚ್ಚ ಕುಡೊಂಜಿ ಪಾಡ್ದ ನೋಡು ಎಂಚ ತಿಕ್ಕೊಂಡು ಬಂಡ ಗಾಳಿ ಗುಮ್ಮತಿ ದೇವಿ ಎಂದು ಬಂತು ಗಾಳಿ ಗುಮ್ಮತಿ ದೇವಿ ಒಂಜಿ ಬೈದೋಡು ಕಂಬೆರ್ಲನ ಬೈದೋಡು ಅಂಚ ಬರ್ಪುಂಡು ಗಾಳಿ ಗುಮ್ಮತಿ ದೇವಿ ಅಂಚ ನಾರಾಯಣ ದೇವಿಯರ ಒಂಜಿ ಮಾಮಲ್ಲ ಆಸೆ ಎನ್ನ ಅಪ್ಪೆಗೆ ಗಾಳಿ ದೇವಿಗೆ ಕೈಟ್ ಪತ್ತರವಲ್ಲಿ ಮೈ ಸ್ಪರ್ಶ ಕೈಟ್ ಪತ್ತರವಲ್ಲಿ ಮುಟ್ಟರ ಬಲ್ಲಿ ಪತ್ತಂದ ಮುಟ್ಟಂದೆ ಒಂಜಿ ಗಾಳಿ ರಥವನ್ನು ಸಿರವೋಡು ಪಂಪಿನ ಒಂಜಿ ಮಾಮಲ್ಲ ಆಸೆ ಪುಂಡು ಆತನ ಬರ್ತುಡು ಕಂಬೆರ್ಲನ ಬೆರಿಟು ಬರ್ಪುಂಡು ಬೆರ್ಮ ಬೆಗಾರು ಮೋನೆಡು ಬರ್ಪುಡು ಮುತ್ತಿನ ಬೆಗಾರು ಎಡತದು ಬರ್ಪುಡು ಎಡ ಬೆಗಾರು ಬಲತಡು ಬರ್ಪುಂಡು ಬಲ ಬೆಗಾರು ಕಂಬೆರ್ಲು ಎಡ ಬೆಗಾರನು ಎಡತು ಬೀಪೇರು ಆತನ ಬರ್ತುಡು ಇರುವೇರು ಆಚಾರಿ ಬಾಲೆಲು ಉದ್ದಿಯವೆನ್ ಪೇರು ಅಕ್ಕನ ಪುದರು ವಿಶ್ವಕರ್ಮೆ ಬೊಕ್ಕ ಬಾಲೆ ಬೆರ್ಮು ಬಂದು ವಿಶ್ವಕರ್ಮೆ ಬೊಕ್ಕ ಬಾಲೆ ಬೆರ್ಮು ದೇವ ಶಿಲ್ಪಿಲು ಸರಿ ಐದು ಅವು ಬೆಗರ್ದ ಪನಿ ಭೂಮಿಗೆ ಬೂರುಂಡು ಆಕಲು ತೀರ್ಥ ಸಿರಿ ಲೋಕದ್ದು ಬಿತ್ತ ಮೇಗಿ ಮಾಲೋಕ ಹೋಗೋ ಪೇರು ಅಡೆಗೆ ಹೋದು ದೇವರಡ ಅಪ್ಪನಿಗೆ ಏನು ಬೇರು ಅಪ್ಪಗ ನಾರಾಯಣ ದೇವರು ಅನ್ ಪೇರು ನಿಕಲೆಗೆ ಅನ್ನದಾನ ಕೊರಡ ಹಾಕಿ ಏನು ಬೇರು ಈರ ಅನ್ನದಾನ ಕೊರಿಯಾರಂದಾಂಡ ಅವು ಉಂಡು ತಿಂದು ಪೋ ಅಂಚನ ನಿಕಲೆಗೆ ವಸ್ತ್ರದಾನ ಕೊರ್ಕನಗೆ ಏನು ವಸ್ತ್ರದಾನ ಕೊರಿಯಾರಂದಾಂಡ ಪರಿದು ತುತ್ತುದು ಪರಿದು ಅಂಚನ ನಿಕಲೆ ಗೋದಾನ ಕೊರ್ಕನಗೆ ಏನು ಪಿಲಿ ಬಲಿಪೆ ಬತ್ತದು ಈರೆಂಕಲೆ ಕೊರ್ಪರುಂದಾಂಡ ಸಾವಿರ ಗುತ್ತಿ ಮರತ ಅಪ್ಪನೇನು ಕೊರ್ಲಿದೇವರೆ ಸಾವಿರ ಕುತ್ತಿ ಮರತ ಅಪ್ಪನೆ ಕೊರ್ಲೆ ಶಿಲ್ಪಗೋಸ್ಕರ ಐಕ್ ನಾರಾಯಣ ದೇವರು ಬಂದೇರು ನಿಕಲೆಗೆ ಸಾವಿರ ಗುತ್ತಿ ಮರತ ಅಪ್ಪನೇನು ಕೊರ್ರ ಆಪುಜಿ ನಿಕಲೆಗೆ ಕೊರ್ಪಿನಾಂಡ ಯಾನು ಮಲೆಟು ಮಲ್ಲ ಮಲೆ ಕೆಮ್ಮಲಜ ಮಲೆಟು ಬೊಂಬೆ ಬೊಗರಿದ ಒಂಜಿ ಮರ ಉಂಡು ಬೊಂಬೆ ಬೊಗರದ ಮರ ಆಯ್ತಾ ತರೆ ಸೈತದ್ದು 1000 ಕಾಲ ಆತು ಮುದೆಲ್ ಸೈತದ್ದು 300 ಕಾಲ ಆತು ಅವೇನೇ ನಿಕ್ಕಲು ಕಟ್ತದು ಐಟ್ ಎನ್ನ ಅಪ್ಪೆಗೆ ಗಾಳಿ ದೇವಿಗೂ ಪೊರ್ಲುದ ಒಂಜಿ ರಥ ಸಿರವಡು ಪತ್ತಂದೆ ಮುಟ್ಟಂದೆ ಐಕಾಕಲು ತೀರ್ಥ ಸಿರಿಲೋಕ ವರ್ಪೇರು
ಎಂಚ ಬರ್ಪೇರು ಬನ್ನಾಗ ಹಾ ಬೀಪಲ್ಲ ಮಾಡು ಒಯ್ಪಲ್ಲ ಗರ್ಗಸ್ ಕೆತ್ತಲ್ಲ ಬಾಜಿ ಚೌಕದ ಮಟ್ಟ ಸೀಸದ ಗುಂಡು ಬರವನ್ನ ನೂಲು ತೂಕದ ಗುಂಡು ಉಲಿ ಕೂಟುದು ಉಲ ಮಟ್ಟ ಇಲ್ಡು ಬಾಜಿ ಕೂಟುದು ಬಗಲ್ಡು ಒಂದೇನು ಮಾತ ಬತ್ತೊಂದು ಮಲೆಟ್ ಮಲೆ ಮಲ್ಲ ಮಲೆ ಕೆಮಲಜ ಮಲೆ ಮಲೆಗೆ ಬರ್ಪೇರು ಆ ಬೊಂಬೆ ಬಾಗರ್ದ ಮರತ ಮುದ್ದೆಲು ಬರ್ಪೇರು ಆತನ ಬರ್ತುಡು ಪಲೆ ವಿಶ್ವಕರ್ಮೆ ಆರು ಐಕ್ ಮಲ್ಲ ಗಡಿ ದೀಪೇರು ಆನೆ ಗಡಿ ದೀಪಿನ ಹಚ್ಚಿನ ಬರ್ತುಡು ಒಂಜಿ ಕೆತ್ತಲಕ್ಕುಜಿ ಮರತ ಆಯ್ದು ಒಕ್ಕ ಬೆಗ್ಗೆ ಬಾಲೆ ಬೆರ್ಮು ಆರೈಕ್ ಒಂಜಿ ಕುದುರೆ ಗಾಡಿ ದೀಪೇರು ಎಲ್ಲೆ ಗಾಡಿ ಒಂಜಿ ಕೆತ್ತಲಕ್ಕುಜಿ ಉಂದಿಂಚಿನ ಚೋದಿಗ ನೆನ್ನುವೆರ ಸುತ್ತಮುತ್ತ ತೂನಗಲ್ಪ ಒಂಜಿ ಬೆರ್ಮೆರ್ನಂಜಿ ಮಾಡ ಉಂಡು ಅವು ಪಾರಿ ಬಾಡಿ ಬೂಡ್ದು ಕೆಮ್ಮಲಜ ಪಾರಿ ಬಾಡಿಗಳು ಬೂರ್ದುಂಡು ಅಕ್ಕಲು ಅಂಗೈ ಮರ ಕನೆ ಬತ್ತದು ಬೆರ್ಮೆರಡ ನಟುವೆ ಎಂಕುಲು ಕಡಪರ ಬಿದ್ದಾಡ್ದಿನ ಮರ ಆಕಸ್ಸುಡುತ್ತಿನ ಮರ ಭೂಮಿಗೆ ಕಡಂಗಿಡು ಮಂದಾಂಡ ಆಯ್ತಾ ಕೊಡಿ ತುಂಡು ಮರಟ್ಟು ಕೋಟೇಶ್ವರ ದೇವರಿಗೂ ಕೊಡಿ ಮರ ಸಿರವ ಆಯ್ತಾ ಆಯ್ತಾ ನಡು ತುಂಡು ಮರಟ್ಟು ರಥ ಸಿರವ ಗಾಳಿ ದೇವಿಗೆ ಗಾಳಿ ರಥ ಸಿರವ ಆಯ್ತಾ ಕಡೆ ತುಂಡು ಬೆರ್ಮೇರೆಗೂ ಮಾಡ ಸಿರವ ಅಂಚ ಪ್ರಾರ್ಥನೆ ಮಲ್ತದ್ದು ಕಡಪರ ಶುರು ಮಲ್ಪೇರು ಮರ ಆತನ ಕಡಪನಾಗ ಮರ ನರೆಲುಂಡು ಮರ ನರೆಳು ನಾಲ್ನೂದು ಗಾವದೋಗಿ ಅಂಚ ಅಕ್ಕ ಸೊಡಿತಿನ ಮರ ಭೂಮಿ ಕೆಡಗುಡು ಅವೇನು ದಡೆಕ್ ಬಾಡ್ರ ಮಕ್ಕಳು 7 ರಾತ್ರಿ ಎನ್ಮ ಬಗೆಲು ಪುರ್ಮೋದುಲ್ಲ ಪತ್ತರ ಬಲ್ಲಿ ಮುಟ್ಟಾರ ಬಲ್ಲಿ ಬಂತಾರೆ ಆದಿನಾರ ದೇವರು ಪತ್ತಂದೆ ಮುಟ್ಟಂದೆ ಈ ಮರನು ಇಂಚೆಂಕುಲು ದಡೆಕ್ ಬಾಡ್ನು ಮಕ್ಕಳು 7 ರಾತ್ರಿ ಎನ್ಮ ಬಗೆಲ ಆಪುಂಡು ಆದಿನಾರಾಯಣ ದೇವರು ಮಿತ್ತ ಮೇಗಿ ಮೇಲೆ ಕೊಡ್ತು ಒಂದುಲ್ಲೇರು ಮೊಕಲ ಒಂದಿಜ್ಜಿ ಆತನ ಬರ್ತುಡು ನಾರಾಯಣ ದೇವರನ್ನ ಬೆರಿಟು ಬರ್ಪುಂಡು ಬೆರ್ಮ ಬಗ್ಗಾರು ಮೋನೆಡು ಬರ್ಪುಂಡು ಮುತ್ತಿನ ಬೆಗಾರು ಬಲತ ಬೆಗಾರನು ಬಲತು ಬೀಪುವೇರು ಬಲತು ಬೀತಿನ ಹಚ್ಚಿನ ಬೆಗಾರು ಮಾಸೇಶನ ಜೀಡಿನ ಮಾನಿಕ್ಕಂದ ಕಲ್ಲುಗು ಬೂರುಂಡು ಮಾನಿಕ್ಕಂದ ಕಲ್ಲಿಡು ಇರುವೇರು ಮಾನಿಲು ಉದ್ದಿಯವೆನ್ ಪೇರು ಅಕ್ಕುಲ್ಲೇ ಆ ಜೋಡು ಕಂಬೇರ್ಲು ಜೋಡು ಕಂಬೇರ್ಲು ಆ ಕಥೆನ ದುಂಬು ಕಂಬೇರ್ಲು ಅಂಪಿನ ಎಂಚ ಬತ್ತನು ಬಂಡ ಕಲ್ಲಿಡು ಉದ್ದಿಯ ಬೆಂದಿನಾರು ಕಂಬೇರ್ಲು ಅವೇನು ದುಂಬು ಕೊನಕ ನಮಸ್ಕಾರ ಏರು ಪಾತಿರಂದೆಲ್ಲರೂ ಹೋಲ್ತಿರೋದು ನಮಸ್ಕಾರ ನಮಸ್ಕಾರ ಏರು ಪಾತಿರ್ನು ಹೋಲ್ತಿರೋದು ಪಾತಿರ್ಲೆ ನಮಸ್ಕಾರ ಕೇನೊಂದುಜ್ಜಿ ನಮಸ್ಕಾರ ಇತ್ತೆ ಆ ಕಲ್ಲಡು ಉದಿಯ ಬೆಂದಿನೆಟ್ಟ ಆದ್ರೆ ಕಂಬೆರಲು ಅತೆ ಇತ ವೈದಿಕಾರಣ ಬನ್ನವೇನು ಕಂಬಿಗಾರ ಬಂದಿರು ಕಂಬಿಗಾರ ಅಂದ ವೈದಿಕಾರಣದ ಪ್ರಭಾವ ಅಂದ ಕಂಬಿಗಾರ ಆ ಪಂಡ ಈ ಕಂಬೆರ್ಲು ಪಣಪನಂಚಿತ್ತಿನ ಈ ಶಕ್ತಿ ಅವು ಉಂಡಾಯಿ ಬೊಕ್ಕದಾದ ಮಲ್ತೇರ್ ಬಂಡ ಗಾಳಿ ರಥ ಮಲ್ಪೆರೆ ಅಂದೆ ಆ ಉದ್ದೇಶಗೂ ನಾರಾಯಣ ದೇವರು ಅಕಲೇನು ಸೃಷ್ಟಿ ಮಾಡ್ತೀನಿ ಆಯ್ತು ಒಕ್ಕ ಮಕ್ಕಳು ದೇವರನ್ನ ಅಪ್ಪನೇ ಹೋಗ್ಪೇರು ನಾರಾಯಣ ದೇವರಿಗೆ ಏನು ವೇರು ನಾರಾಯಣ ದೇವರ ಅಕ್ಕಲು ಅಪ್ಪನೇ ಏನು ವೇರು ನಾರಾಯಣ ದೇವರು ಬಂದ್ಪೇರು ಎನ್ನ ಅಪ್ಪೆಗೊಂಜಿ ಗಾಳಿ ರಥ ಸಿರೋರ ಯಾನು 2 ಜನ ಆಚಾರಿ ಬಾಲೆಲೇನು ತೀರ್ಥ ಸಿರಿಲೋಕ ಕಡಪುರ್ದು ಕೊರ್ತೆ ಅಕಲು ದಾನೆ ಒಂಜಿ ಕಜ್ಜಕಾರ್ಯನು ಬೆಂತೇರು ಬಂದು ನಿಕ್ಕಲು ಬೋದು ತೂದು ಬಾಲೆ ಅಂಚ ಇರುವೇರು ಕಂಬೇರ್ಲು ಬನ್ನಾಗ ಅಕಲು ಉದ್ಯ ಬೆನ್ನಾಗ ಕೆಲಪುರ ಸೊತ್ತುಲು ಮತ ಎಂದೆ ಗಂಧದ ಕೊರಡು ಸಾನೆದ ಕಲ್ಲು ಬೊಕ್ಕ ಬಂಗಾರದ ಕೊರಲು ವಾ ಗುತ್ತು ಮಾಡಸ್ಥಾನದ ಇಲ್ಲ ಅವಾಡು ಅತ್ತ ನಮ್ಮ ಓಲ್ದುಂಡಲ್ಲ ಬೆನ್ನಿದ ಬೇಲೆಡು ಬಿರ್ಸೇರು ಮುಂಡಲ್ದಾಕುಲು ಅವು ಎಂಕಲ್ನ ಕಂಬೇರ್ಲನ ಅನುಗ್ರಹ ಅವರ ಬಂಗಾರದ ಕುರಲು ಐತೊಟ್ಟಿಗೆ ನಾಯರು ಮುಂಡಲ್ದ ಪಾಟ್ನಂಚಿನ ಕೈ ಬಿತ್ತು ಅವು ಬಂಗಾರದ ಬುಲೆ ಬರ್ಪುಂಡು ನಮಸ್ಕಾರ ನಮಸ್ಕಾರ ಪನ್ಲೆಣ್ಣ ಕೇನುಂದು ಇಜ್ಜಿ ಹಲೋ ನಮಸ್ಕಾರ ಪನ್ಲೆ ನಮಸ್ಕಾರ ಇತ್ತಕೇನುಂಡು
ಹಲೋ ನಮಸ್ಕಾರ ನಮಸ್ಕಾರ ಪನ್ಲೆ ಪನ್ಲೆಣ್ಣ ಮೂಲು ಪಾತೆರ್ನಕ್ಕೇನುಂಡು ಇರಗಕ್ಕೇನು ಜಂಗಲ್ ಪಾತೆರ್ನ ಹಲೋ ನಮಸ್ಕಾರ ನೆತ್ತ ಬಗ್ಗೆ ನಮ್ಮ ದುಂಬರಿಪೋಗ ನಮಕ್ ಮಸ್ತ್ ಜನತು ಒಂದುಳ್ಳೆ ಪವನ್ ಪಕ್ಷಿಕೆರೆ ರವಿ ಪಂಪೆಲ್ ಪ್ರಮೋದ್ ಸಿ ಬಂಗೇರ ಕಂಬೆರ್ಲು ನಾಗಗ್ ಸಮನ ನಾಗನ ಕಲ್ಲುದೀದು ಪೂಜೆ ಮಲ್ಪೊಲಿಯ ಒಂಜಿ ಪ್ರಶ್ನೆ ಉಟ್ಪಡ ನೆನದಿಲ್ಲ ಬೊಕ ನಾರಾಯಣ ಮುಗೇರ ನಮಸ್ಕಾರ ಕೊರ್ಗಜ್ಜ ದೈವ ಕೊರಗಭೂತ ಉಪ್ಪಿನ ವ್ಯತ್ಯಾಸದಾದ ಕೊರಗಭೂತ ಅರುವದ ಅರಮನೆಡಾಪುನ ಕೋಲ ಒಂದು ಪೂಂಕರೆ ಪಾಡಿನ ಕಂಬುಲೊಡು ಗದ್ದೆ ಒಂದು ರಾಜನ ಎದುರು ಬೋಪನಂಚಿತ್ತನ ದೈವ ಅಂತ ಬಾಡ್ದೆ ಪ್ರತಾಪು ತೂವೊಂದುಳ್ಳೆರು ರವಿಕಾಂತ್ ದೀಪಕ್ ಬಂಗೇರ ಅಕುಲು ತೂವೊಂದುಳ್ಳೆರು ಅಂಜನೆ ವೇಣುಗೋಪಾಲ್ ವೇಣು ನಮಸ್ಕಾರ ಅಣ್ಣ ಒಂಜಿ ಪ್ರಶ್ನೆ ಮಂತ್ರದೇವತೆ ಕೋರಡು ಕದ್ರಮುಡಿ ಕಟ್ನಾಗ ತರತೆಪಿರ ಒಂಜಿ ಬಾರೆದ ಇರೆತ ಕಟ್ಟು ಪತ್ತುವೇರು ಅವುದಾದೆ ಅವೆನ ದಾಯಿಗೆ ಪತ್ತುನೆ ಜೀವನ್ ನಾಯರ್ ನವೀನ್ ಕುಮಾರ್ ಶೆಟ್ಟಿ ತೂವೊಂದುಳ್ಳೆರು ಅಂಜನೆ ಪ್ರಕಾಶ್ ಗೌಡ ಕಾಂತಿಲ ವಿಟ್ಲ ಮಾಗಣೆಯ ಪರಂಪರೆಯ ದೈವ ನರ್ತಕ ಶೇಖರ ಪರವ ಆಧುನೀಕರಣ ಮತ್ತು ಆಡಂಬರದ ಸೆಳೆತಕ್ಕೆ ಸಿಕ್ಕ ದೈವಾರಾಧನೆಯಲ್ಲಿ ಯಕ್ಷಗಾನದ ಮುಖವರ್ಣಿಕೆ ನೃತ್ಯ ವೇಷಭೂಷಣ ಮುಂತಾದವು ಸೇರಿಕೊಂಡಿದ್ದರೂ ಅವುಗಳಿಗೆ ಬಗ್ಗದೆ ಅಚ್ಚ ಪರಂಪರೆಯ ದೈವ ನರ್ತನ ಸೇವೆ ಪಣದ ಮಲ್ತೊಂದುಳ್ಳೇನು ತೆಚ್ಪೊಂದುಳ್ಳೇನು ಸಚಿನ್ ಪಲಿಮಾರ್ ಪುರುಬಾಲೆನು ತನ್ನಿಮಾನಿಗನ ಕೈಟು ಕೊರ್ದು ಗೊಬ್ಬವನು ದಾಯಗ್ ಇಂಜ ಮಸ್ತ್ ಪ್ರಶ್ನೆ ಬರೋದು ನಮ್ಮ ಇನ್ನು ಆಯಿನಾತ್ ಕಂಬೆರ್ಲಿನ ಬಗೆಟ್ಟೆ ನಮ್ಮ ಆಸಕ್ತಿ ಕೊರೊಂದುಲ್ಲ ಒಂಜಾತ್ ಜನಕ್ಲೆಗೆ ತೆರಿಯರೆ ಬೋಡದು ಅಂಚಾದ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ಹಲೋ ಪನ್ಲೆಣ್ಣ ಪನ್ಲೆ ಕೇನುಂಡು ಹಲೋ ಪನ್ಲೆ ಕೇನುಂಡು ಹಲೋ ಹಲೋ ಕೇನುಂಡೆ ಅಣ್ಣರೆ ಇತ್ತೆ ಕಂಬೆರ್ಲು ಪಂಡ ನಾಗೇನ ನಾಗಲಕ ಕಲ್ಲು ಬಾರ್ದ ನಂಬೇರೊಂದು ಸರಿಯಾ ಅಂತ ಕೇನಂತ ಕಂಬೆರ್ಲು ಪಂಡ ಕಂಬೆರ್ಲ ಕೊಂಚ ರೂಪಂಡು ಯಾವ ಕಂಬೆರ್ಲು ಉದ್ಯ ಬೆಂದಿನ ಕತ್ತೇನ ಪಂಡತ್ತೆ ಆರು ಪುಟ್ಟನಗ ಸಾನೆದ ಕಲ್ಲು ಗಂಧದ ಕೊರಡು ಬಂಗಾರದ ಬುಲೆ ಕೊರಲು ಐದೊಕ್ಕ ಕಾಶಿ ಪೋತಿನ ಕಬೆತ್ತಿ ಅವೇನು ಬಂಗಾರದ ಬಲ್ಲು ಬಾಡ್ದು ಪತ್ತೊಂದು ಬೈತೇರು ಐದೊಕ್ಕ ಕರಿಯ ಕದಿಕೆ ಬೊಲ್ಯ ಕದಿಕೆ ಐದೊಕ್ಕ ಕರಿಯ ನೆಕ್ಕಿ ಬೊಲ್ಯ ನೆಕ್ಕಿ ಅವೇನು ಪುರ ಪತ್ತೊಂದು ಬೈತೇರು ಐದೊಕ್ಕ ಬಂಗಾರದ ಸಿರಿಗಿಂಡೆ ಬೊಲ್ಲಿದ ಸಿರಿಗಿಂಡೆ ಅವೇನು ನಮ್ಮ ಕಂಬೇರ್ಲು ಪತ್ತೊಂದು ಬೈತೇರು ಕಂಬೇರ್ಲನ ರೂಪ ಎಂಚ ಎಂದ ತರೆಟು ತುರ್ಕಮುಂಡಾಸ್ ತುರ್ಕ ಗೊತ್ತಾಂಡ ತರೆಟು ತುರ್ಕಮುಂಡಾಸ್ ಮುಂಡೋಡು ಸೂರ್ಯಚಂದ್ರ ಬೊಟ್ಟ ಸುಣ್ಣದ ಬೊಟ್ಟ ಮುಂಡಾಲ ಜನಾಂಗದ ಕಲೆಗೆ ಸುಣ್ಣದ ಬೊಟ್ಟ ಪವಿತ್ರ ಅಂದ್ ಅವು ವೃತ್ತಾಕಾರಡು ಬಾಡುವ ಅವು ಸೂರ್ಯಲಾಪುಂಡು ಚಂದ್ರಲಾಪುಂಡ ಸೂರ್ಯಚಂದ್ರ ಸುಣ್ಣದ ಬೊಟ್ಟ ಸೂರ್ಯಚಂದ್ರ ಬೊಟ್ಟ ಎಡತ್ತು ಬಲತ್ತು ಜನಿವಾರ ಅವು ನಮ್ಮ ನೆಟ್ಟು ಬರ್ಪುಂಡು ಬಲೀಂದ್ರ ಬಾರ್ದ ನಡು ಬರ್ಪುಂಡು ಬೆರ್ಮೆರ್ನ ಐಟ್ಲ ಬರ್ಪುಂಡು ಎಂಚ ಎಡತ್ತಿಗೆ ಬಲತ್ ಬಂಗಾರಿನ ಜನಿವಾರ ಎಡತ್ತು ಬೊಳ್ಳಿನ ಜನಿವಾರ ಅಂಚೊಂಡ ಅತ್ತು ಎಡತ್ತು ಬಲತ್ತು ಜನಿವಾರ ಅವು ಜನಿವಾರ ಅವು ಒಂದು ಕೇಂಡ ಐಟ್ ಒಂಜಿ ಲಿಂಗ ಉಂಡು ಬೇಡ ಬೇಡಿ ಲಿಂಗ ಅಂತ ಎಂಕಲ್ಲ ಪೂರ್ವಿಕರು ಪಂಪೇರಿ ಎಂಕಲ್ಲ ದುಂಬುದಕ್ಕಲು ಲಿಂಗ ಐತೇರ ಆದಿತ್ತೇರಿ ಐಕು ಒಂಜಿ ಉದಾಹರಣೆ ಒಂದು ಬೇಡ ಬೇಡಿ ಲಿಂಗ ಅಂದ್ ಕಂಬೆರ್ಲು ಪುಟ್ಟನಗನೆ ಒಂಜಿ ಲಿಂಗಧಾರಣೆ ಮಲ್ತೊಂದು ಬೈದೇರಿ ಈ ನಿಖಿಲ್ನ ಹಿರಿಯಾಕುಲು ಲಿಂಗಾಯಿತೇರ ಆದಿತ್ತಂಡ ಇತ್ತೆ ತುಳುನಾಡದ ಮೂಲ ಜನ್ಮದಕಲು ನಿಖುಲ್ ಎಂಚ ಕಂಬೆರ್ಲು ಅಣ್ಣ ಅಂದ್ ಒಂಜನೆ ಲಿಂಗಾಯಿತ ಸಮುದಾಯ ಬಣಪನ ಬೊಕ್ಕ ಆರಾಧನೆ ಮಲ್ತಿ ಅವು ಇಷ್ಟಲಿಂಗ ಆ ಲಿಂಗೋಗ್ಲ ಈ ಮೂಲಲಿಂಗ ಆರ್ ಪುಟ್ಟನಗನೆ
ಅತೆ ಲಿಂಗಧಾರಣ ಮಾತು ಆನೆಕ್ಕಲ ಆಚರಣೆ ವ್ಯತ್ಯಾಸ ಇಪ್ಪ ಸರಿ ಇಪ್ಪ ಅಂದ ಅಂದ ವ್ಯತ್ಯಾಸ ಇಪ್ಪತೆ ಅಂದ ಅಂದ ನಮಸ್ಕಾರ ಏರ್ ಬಾತಿರಂದುಲ್ಲಾರ ಒಲ್ತರದು ಸರ ಪಲ್ಲೆ ನೀವು ಎಲ್ಲಿಂದ ನಮಸ್ಕಾರ ನಾವು ಮಾತಾಡೋದು ಹತ್ತನೇ ತಾಲೂಕು ಸರ್. ಕೇಳ್ತದೆ ಹೇಳಿ ಹೇಳಿ ಸರ್. ಅಲ್ಲ ನಿಮ್ದ ದನಿಗೆ ಹೆಚ್ಚಲ್ಲ ಐತೆ, ನಿಮ್ದ ನಡ್ದೈತ ನಿಮ್ದ ಇದನ್ನ ಅರೆ ಇತ್ತೆ ಅವೆ ಬೇಡ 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 ಬೇಡಿ ಲಿಂಗ ಕಬರು ಬಾಯಿದ ಕಚ್ಚ ಕಬರು ಬಾಯಿದ ಕಚ್ಚ ಕಚ್ಚ ಅವು ಕಮ್ಮೆರ್ಲನ ದುತ್ತಾಯ್ತ ಬಲ ಕೈಟು ಪರೇಜಿನ ಬಾಲು ಪರೇಜಿನ ಬಾಲು ಪಂಡ ಪರ್ತದ ಬಾಲು ಎಡ ಕೈಟು ಗುಬ್ಬಿಲ್ಲ ಅಡ್ಡನ ಗುಬ್ಬಿಲ್ಲ ಅಡ್ಡನ ಅವೇನು ಪತ್ತೊಂದು ಅವು ಕಮ್ಮೆರ್ಲನ ರೂಪ ಈ ಪರಜಿಲ್ಲ ಬಾಲು ಬಂಡ ಕರ್ಸರದ ಲೆಕ್ಕ ಪುಂಡ ಬಾಲು ಕತ್ತೆ ತಲ್ವಾರು ರಂಚಂಡು ಪರೇಜಿನ ಬಾಲು. ನಮಸ್ಕಾರ ಏರ್ ಬಾತಿರಂದುಲ್ಲಾರ ಒಲ್ತರದು ನಮಸ್ಕಾರ. ಹಲೋ ನಮಸ್ತೆ. ಪನ್ಲೆ ಪನ್ಲೆಣ್ಣ ಹಲೋ ಪನ್ಲೆ అయితే కంపేర్లేదు తను మంచి జరుగుతుంది నాగాకి తను మంచి లెక్క నాగకు తను మైతి లెక్క కంబేర్లేక తను మైపోయారు అతే కంపేర్లే తను మైపోయారు ಬಕ್ಕ ಒಂಜಿ ವಿಷಯ ಮುಂಡಾಳ ಜನಾಂಗದಕ್ಕಲು ನಾಗಾರಾಧನೆ ಮೂಲ ಅಕ್ಕಲೆ ಒಂದು ತಿಳ್ಕೊಂಡು ಕೆಲವರು ನಾಗಾರಾಧನೆ ಬರೀದಿನೇ ಹಾಕಲ್ಲ ನಾಗಾಗ ದರ್ಶನ ಲಭಿಸಿದ್ದಾರೆ ಅಣ್ಣ ಈ ಬಗ್ಗೆ ಬೇತೆದಾದ ಗೊತ್ತುಂಟು ಬನ್ಲೆ ನಮ್ಮೊಟ್ಟಿಗೆ ನವೀನ ಒಳ್ಳೆ ಕಮ್ಮೆರ್ಲ ಕೊಂಡೊಡುತ್ತಂಜಿ ಕಾಲು ಬಳ್ಳು ನಾಯಿ ಉಂಡದ್ಲೆ ಐತ ಬಗ್ಗೆ ಅಂತ ಸರಿಪಾದರಡಲ್ಲ ಆಯ್ತು. ಖಂಡಿತ ನವೀನರಿನಿ ಅರೆ ಲೈದಿ ನಾಯ್ಕ್ ಬಾರಿ ಪೊರ್ಲು ಲೆಪ್ಪು ಕೊರಿಯರಿ ರೆಗೆ ಸೋಲ್ಮೇಲು ನವೀನಣ್ಣ ಆರವಿನ ನೇರ ಪಂಡೇರು ದೊಂಬದ ಕಾಲುಡು ನಾಗಗ ದರ್ಶನ ಅಂತೊಂದಿತ್ತಾರೆ ಕಂಬೇರ್ಲೆಗೆ ತನುಮೈತಿ ಲೆಕ್ಕ ನಾಗಗ ತನುಮೈತು ಅಂತಾರೆ ಪಣದ ಪಣ್ಪಾರೆ ಒಂದು ಓಲುಪುರ ಕ್ಷೇತ್ರ ಉಂಡಿತ್ತಲ್ಲ ಒಂದು ಬಡಕಾಯ್ಡ್ ಇತ್ತಲ್ಲ ನಡ್ತೊಂದು ಬೇಸದ ಸಂಕ್ರಾಂತಾನಿ ಮೂಲನಾಗಗ್ ಎಂಕಲ್ನ ಜನಾಂಗದ ಕುಲೆ ತನುಮೈಪುವೇರು ಎಂಕಲ್ನ ಜನಾಂಗದ ಪಾತ್ರಿನ ಕುಲೆ ದರ್ಶನ ಗುಂತುವೇರು ನಾಗ ದುರ್ಗಮ್ಮ ನಾಗಗತೆ ಇತ್ತೆ ಬೇಷ ಸಂಕ್ರಾಂತಿಗೆ ತನುಮೈಪುಡು ಬಣ್ಣದ ತುಳುನಾಡದ ಮಾತ ಸಂದಿಳ್ಳ ತಿಕ್ಕೊಂಡು ಉಪಸತ್ತತ್ತು ಭೂಮಿ ಇತ್ತೆ ನಮ್ಮ ನಾಗರ ಪಂಚಮಿ ತನುಮೈ ನಮ್ಮ ನಾಗಗ ಮೂಲತವ ತನುಮೈತು ಬೇಷ ಸಂಕ್ರಾಂತಿ ನೆತ್ತ ಬಗ್ಗೆ ಬಾತಿರ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಒಲ್ತರದು ನಮಸ್ಕಾರ ಪಲ್ಲೆ ಅಣ್ಣ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಅಲ್ಪಲೆಗೆ ಹಲೋ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಅಲ್ಪಲೆ ಕಮ್ಮಿ ಆಗ್ತಾನೆ ಕಮ್ಮಿ ಆಂಡು ಪನ್ಲೆ ದಾದ ಎನ್ನ ಒಂಜಿ ದಾದ ಪ್ರಶ್ನೆ ಕಂಬೆರ್ಲ ಪಂಡದ ಆರು ಪಂಡೇರು ಸರಿ ಕಂಬೆರ್ಲ ಅಪ್ಪನ ಪುದರ್ ದಾದ ಬೊಕ್ಕ ಭೂಮಿಗೆ ಅಧಿಕಾರ ಬಾರ ಕಂತಿನ ಏರು ಅಯ್ನ ಮುಲಪದ್ನೇರು ಹಿಂಗೆ ಒಬ್ಬೋಡು ತುಳುನಾಡಗ ಅಂದ ಎಡ್ಡೆ ಪ್ರಶ್ನೆ ಕಂಬೆರ್ಲ ಅತ್ತ ಸಾರಮನೆ ದೈವಲ ಒಂದು ಬೋಡು ಸತ್ಯಸಾರಮನಿ ದೈವಳು ಅಧಿಕಾರಿ ಅಧಿಕಾರ ಬಾರಣ ನಮ್ಮ ತುಳುನಾಡಗ ಈರ್ನ ಪುದರ್ದಾದಣ್ಣ ಗಿರಿಯಪ್ಪ ಬಂಡದು ಗಿರಿಯಪ್ಪಣ್ಣ ಗಿರಿಯಪ್ಪಣ್ಣ ನಿಖಿಲ್ನ ಈರ್ನ ಸಂಖ್ಯೆ ಮೂಲು ನಮ್ಮಡ ದಾಖಲ ಆವೊಂದುಂಟು ಪಾತೆರ್ನ ಈರೆಗೆ ದಾಲ ಪ್ರಶ್ನೆ ಎತ್ತಿನ ಬಕ್ಕಲ ತೆರಿಪಾವಲಿ ನಮ್ಮಡ ಅವೇ ಎಡ್ಡೆ ಪ್ರಶ್ನೆ ಕೇಂದ್ರೀತೆ ಮೂಲು ದಾದ ಕೇಂಡ ಕಂಬೆರ್ಲು ಪಂಡ ಅಧಿಕಾರಿ ಬಣ್ಬುನಂಚಿತ್ತಿನ ಬಿದೆನು ತುಳುನಾಡು ಕಂತಿನಿ ಕಂಬೆರ್ಲ ಸತ್ಯಸಾರಮನಿ ದೈವಳ ಪಣ್ಪುನಂಚಿತ್ತಿನ ಪ್ರಶ್ನೆ ಅಂತ ಬರೋದುಂಟು ದಾದ ಬಣ್ಪರ್ನಕ್ಕೆ ಎಂಕಲ್ನ ಹಿರಿಯರು ಕಂಬೆರ್ಲನ ಬೈದೋಡು ಬರಬಾರ್ಪುಂಡು ಕಂಬೆರ್ಲು ಉದಯ ಬೆನ್ಪಿನ ಪೊರ್ತುಡು ಬಂಗಾರದ ಕೊರಳನ್ನು ಪತ್ತೊಂದು ಬೈದೇರು ಅವೇ ಅಧಿಕಾರಿ ಪಣ್ಪುನ ಬಿದೆನು ಆರ 19 ಪಣ್ಪುನಂಚಿತ್ತನ ನುಡಿಕಟ್ಟು ವೈದ್ಯ ಮೂಲ ಬೈದೋಡು ಅಂಚಾದ ಅವು ಕಂಬೆರ್ಲುಲ ಕಂತು ದಿಪ್ಪೇರು ಅತ್ತಂಡ ಸತ್ಯಸಾರಮನಿ ದೈವಳ್ಳ ಕನ ತಿಪ್ಪೇರು ಇತ್ತೆ ಎಂಕಲ್ನ ಮಲರಾಯ ದೈವದ ಸಂದಿಡು ಬರ್ಪುಂಡು ಅಧಿಕಾರಿ ಪಣ್ಪುನ ಬಿದೆ ಕದಿಕೆ ಪಣ್ಪುನ ಪುಲ್ಲು ಮನೋಲಿ ಪಣ್ಪುನ ಬರ್ಪ ಅಂಚಂದ ಅಕುಲು ಕಂತಿನ ಮೊಕುಲು ಕಣ್ಪಿನ ನಮ್ಮೊಳೈದ ಜಿಜ್ಞಾಸೆ ಬೊರ್ಚಿ ಅಂತೂ ನಮ್ಮ ಮೂಲ ಹಿರಿಯರ್ನಕಲು ಕನೈದೆ ಪಣ್ಪುನಂಚಿತ್ತಿನ ಸತ್ಯವನ್ನು ಪಣ್ಪರು ನಿಕುಲು ಪಣ್ಪುನಿವವೇನು
ಇತ್ತೆ ಮುಂಡಾಲ ಸಮುದಾಯದಗಳು ಪಂಪನೆ ಆಕಾರ ಹೋಗುಗೆಂಡ ನಿಖಿಲಿಗೆ ಆಕಾರ ಹೋಗುಗೆಂಡ ವೈದ್ಯ ವೈದ್ಯ ಮೂಲವಾದ ಅತ್ತಂಡ ನಿಖಲ್ನ ಪಟ್ಟಾವು ಮೂಲವಾದ ಅತ್ತೆ ಈ ಮುಖೇನ ನಿಖುಲವೇನ ಜನಕಲಿಗೆ ತೆರಿಪವರ ಅತ್ತೆ ಅಂಚೆ ನಟಿದ್ರ ಅಕಲ್ನಲ್ಲ ಇತ್ತೆ ಕಾನದ ಕಟ್ಟದೇರ್ನಲ್ಲ ಆ ಸಂಧಿ ಮೂಲವಾದ ಅಕುಲು ತೆರಿಪವರು ಅಂಚೆ ಅದು ಮಾತೆಟ್ಲ ಸಾಮ್ಯ ತೆಪ್ಪುನವು ಸಹಜ ಅದೇ ಅಪಗ ನಿಕ್ಕಲ್ನ ನೆಟ್ಟು ಬಣ್ಪನೆ ಬಂಗಾರದ ಕುರಲು ಬಣ್ಪನ ಅಧಿಕಾರಿ ಬಣ್ಪನ ವಿಧಿನ ಬಂಗಾರದ ಕುರಲ್ ಕನ ಇದ್ದೀರಿ ನಮಸ್ಕಾರ ಏರ್ ಬಾತಿರಂದುಲ್ಲಾರು ಹೊಲ್ತದ್ದು ನಮಸ್ಕಾರ ನಮಸ್ಕಾರ ಪನ್ಲೆ ಸರ್ ನಮಸ್ಕಾರ ಎನ್ನ ಪುತ್ರ ವಿನೋದಣ್ಣ ಪನ್ಲೆ ಸರ್ ಫಸ್ಟ್ ಆಫ್ ಆಲ್ ಕಾರ್ಯಕ್ರಮ ಮಸ್ತ್ ಪೊರ್ಲು ನಡತದ್ ಬರೋನುಂಡು ನಿಖಲವರ ಹಾರೈಕೆ ಅಂಚನೆ ಬಕ್ಕ ಎನ್ನ ಒಂಜಿ ಪ್ರಶ್ನೆ ದಾದ ಬಂಡ ಇಂಕ್ಲು ಜವಾನೇರು ಓಕೆ ಇಂಕ್ಲಿಗೆ ಮಸ್ತ್ ಈ ದೈವದ ಕಲಾ ದೈವದ ಕೋಲ ನೇಮದ ಬಗ್ಗೆ ಮಸ್ತ್ ರೆಸ್ಪೆಕ್ಟ್ ಉಂಡು ಓಕೆ ದಾದಾಪುನ್ ಮಂಡ ಇತ್ತೆತ್ತ ಈ ಬಣ್ಣದ ವಿಷಯಗಳು ಓಡಾಯಿಲಕ್ಕ ಬಣ್ಣ ಪಾಡುನು ಅವನು ಮಸ್ತ್ ಒಂದು ಮುಂದು ಮನ್ಪುನ ಒಬ್ಬರ ಮಸ್ತ್ ಬೇಜಾರದ ಒಂಜಿ ಸಂಗತಿ ಬಕ್ಕ ಈ ಗುಲಿಗನ ಆರ್ಭಟ ಈ ಬೊರ್ಚಾಂದಿನ ಮರಕ್ ಮಿತ್ತಾರ್ನು ದೊಂಪಗು ಮಿತ್ತಾರ್ನು ಹಲೋ ಅಂದ ಕೇನುಡು ಪನ್ಲೆಣ್ಣ ಪನ್ಲೆ ಇಂಚ ಪೂರ ಇಪ್ಪುಂಡು ಅತೆ ಹಲೋ ಕೇನುಡು ಪನ್ಲೆಣ್ಣ ಪನ್ಲೆ ಅಂಚಾದ್ ಅವೇ ಐತ ಬಗ್ಗೆ ಒಂಜಿ ನಮ್ಮ ವಿಚಾರ ಮನ್ಪೊಡು ಸರ್ ದೇಕೊಂಡ ಈ ಗುಲಿಗನ ಆರ್ಭಟ ಮನ್ಪುನ ಜನಕ್ಲೆಗ್ ಒಂಜಿ ಮಸ್ತ್ ಒಂಜಿ ಇಂದಾಪಿಲಕ ಮನ್ಪೇರು ಮೇಲ್ಗಲಾಗಿನು ಈ ದೊಂಪದ ಮಿತ್ತು ಬುರ ಒಂದು ಮಂತ ಬರ್ಪಿನ ಇತ್ತೆ ಕೆಲವೊಂಜಿ ದೈವಲ್ನ ಆರಾಧನೆ ವಿನೋದಣ್ಣ ಆ ಪ್ರದೇಶದ ಆರಾಧನೆ ಮಲಪುನ ಕುಲು ಆ ದೈವದ ರೌದ್ರತೆ ಉಗ್ರತೆ ಬೊಕ ಕಟ್ಟಲಿನ ಆ ದೃಷ್ಟಿಡು ತುಯ್ಯರೆ ಬಯಕುವೆರು ಇತ್ತೆ ಕತ್ತಲೆ ಕಾಣದ ಗುಳಿಗೆ ಎಂದುಪುಂಡು ಆ ಗುಳಿಗನ ಕೆಲವು ಅವು ತುಯ್ಯರೆಂದು ರಾವು ಗುಳಿಗೆ ಸಂಕಲೆ ಗುಳಿಗೆ ಉದೇನವರ ಅಂಚಿತ್ತಿನ ಕೆಲವು ಆ ಪರಿಕಲ್ಪನೆ ಬನ್ನಾಗ ಆ ರೀತಿ ಉಗ್ಗುರುಡು ಒಂಜಿ ಕೋಲಾಪಿನ ಕರಮಕಲ್ನ ಮತೂತ ಪನ್ಪುಜೇರು ಇಂಚಿಪ್ಪ ಒಂಜಿ ನೇಮಾಯಿ ನೆಟ್ಟು ಆ ಗುಳಿಗನ ಒಂಜಿ ನೆಟ್ಟು ಅವು ಬಾರಿ ಮಲ್ಲ ಘಟನೆ ನಡತುಂಟುಲೆ ನಮ್ಮ ಪಚ್ಚನಾಡಿದಲ್ಪ ಆಯ್ನೊಂಜಿ ಘಟನೆ ಗುಳಿಗನ್ನೆಕ್ ಸಮಸ್ಯೆ ಮಲ್ತ ನೆಟ್ಟು ಅವು ಅವೇ ಆನಿಲ ಅವೇ ಉಗ್ಗುರುಡಿತ್ತುಂಡು ದೈವ ಅಂಚಿನ ಘಟನೆ ನಡಪ ನಮ್ಮವೇನು ಪುದಾರ ಅವೇನು ಬಂಡ್ರೆ ಪೋಪುಜ ಅವನೊಂದು ಮಾಧ್ಯಮ ಇಂಚಿನ ಕಾರ್ಣಿಕ ನಡತಿನುಂಡು ಕೆಲವು ಕಡೆ ದಾದಾಪುಂಡು ಕೇಂಡ ಅನವಶ್ಯಕವಾದ ಆ ದೈವದ ರೌದ್ರ ವ್ಯವಸ್ಥೆ ಜನಕಲಿಗೆ ಸಮಸ್ಯೆಗೆ ಬತ್ತುಂತಾರೆ ಪಂಡ ಒರಿಯನ ಮೇಲೆಗೆ ಬರ್ನು ಒಂಜಿ ಸೊತ್ತು ಹಾಳಾಪನೆ ಬೊಕ್ಕರಿಗೆ ತೊಂದರೆ ಆಪನೆ ಬೊಕ್ಕರಿಗೆ ಭಯಭೀತಿ ಆದ ಒಂಜಿ ಕೊಮಾ ಪರಿಸ್ಥಿತಿ ಒಪ್ಪನೆ ಇಂಚಿತ್ತಿನ ಸಿಚುವೇಶನ್ಗೆ ಕನವಂದಿನಲ್ಕ ಜಾಗ್ರತೆ ಮಲ್ಪನ ಅವಶ್ಯಕತೆ ಉಂಡು ಹೊರತಾದ ಐಕ್ಬೋಡಾದ ಕೆಲವು ಅಂಚಿತ್ತಿನ ಕ್ಷೇತ್ರ ಪೊಂಜನಕ್ಲಿನ ಜೋಕ್ಲಿನ ಬರ್ರೆ ಬಲ್ಲಿ ಬಂದ್ರೆ ಕಟ್ಟುಬಾಡದ ಜಾಗೆಲ್ಲ ಉಂಟು ಅಂಚಾದ ಒಂದೇನ ಪೂರ ಇದಮಿತ್ತ ಮುಂದೆ ನಂಗೆ ಮಲ್ಪೆರೆ ಆ ಕೊಡಿಯಡಿಟ್ಟು ಆ ಜನಾಂಗದೊಟ್ಟಿಗೆ ಆ ಗುತ್ತು ಬಾರಿಕೆದ ಕುಲು ಸೇರ್ದು ಮಲ್ಪೊಡತ್ತಂದೆ ಮಾಧ್ಯಮದ ಮುಖೇನ ಮಲ್ಪ ನಾವು ಆತೊಂಜಿ ಸಮಂಜಸ ಅಂದು ತೋಚಿ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಿರೋದು ಹಲೋ ನಮಸ್ಕಾರ ಈರ್ನ ಟಿವಿದ ವಾಲ್ಯೂಮ್ನೊಂಜಿ ದಯಮಲ್ತದ ಎಲ್ಲಿ ಅನ್ಪೋಡು ಹಲೋ ಈರ್ನ ಟಿವಿದ ವಾಲ್ಯೂಮ್ನೊಂಜಿ ದಯಮಲ್ತ ಸುರು ಎಲ್ಲಿ ಅನ್ಪೋಡು ಯಾರು ಹಲೋ ಯಾರು ರಾಜೇಶ್ ಪಣಮೂರ್ ಪಡ್ದು ರಾಜೇಶ್ ಅಣ್ಣ ಪನ್ಲೆ ಅವೇ ನನ್ಗ ನಮ್ಮ ತಿಥಿಯರ ವಿಶೇಷತೆ ನವೀನ್ ಪಡ್ದಾಗಿ ನಮಸ್ಕಾರ ಅಂಚೇನೆ ಕತ್ತಾ ಸರ್ ನಮಸ್ಕಾರ ಪಡ್ಡೆ ಪಂಡ ಪಡ್ಡೆಡು ಜುಮಾದಿ ಎತ್ತು ಪಾತ್ಯಾರ ಮಣ್ಣವು ಅರೆ ನವೀನ ಗೊತ್ತು ಅಂಚಾದಪ್ಪನಾಗ ಯಾನ್ ಎಂಚ ಬಂದ ಒಂಜಿ ತಡ್ಪೆದ ಬೂಲಿಯೋಡು ನಮಗೆ ಕೋರ್ದಮ ಸ್ವಾಮಿನ ಅಪ್ಪಣೆ ಅಪ್ಪು ಏನಾನ ಉಂಡು ಮಲ್ಪನೆ ತುಂಬ ಕಂಬೇರ ಉಂಡು ಮಲ್ಪನೆ ನಿಮಗೆ ಅಪ್ಪಣೆ ಇತ್ತು ಒಂದು ಏನಪ್ಪ ಅವಳು ಇಟ್ಟ ಆ ದೈವ ನುಡಿಯಾನಾಗ ಯಾನ್ ಇಟ್ಟವಳು ಅಂಚ ನಡಪ್ಪನ ನಡವಳಿದ ಬಗ್ಗೆ ಸ್ವಾಮಿನ ಸನ್ನಿಧಾನ ಸ್ವಾಮಿ ಬಂಡ ಕೋರ್ದಪ್ಪ ಸ್ವಾಮಿ ಅರ್ಣ ಸನ್ನಿಧಾನ ಅನೇಕ ದೈವಗಳು ಉಳ್ಳೇರು ಅನೇಕ ಅಪ್ಪ ಮಾರಿಯಮ್ಮಲ ಉಳ್ಳೇರು ಈಶ್ವರ ದೇವರು ಉಳ್ಳೇರು ಪೂರ್ಯರು ಉಳ್ಳೇರು ನನ್ನ ತುಂಬಗ ನಡಪ್ಪನ ವಿಚಾರ ಎಂಚ ಅಂತ ಕೇಳಿದ ಕಂಬೆರನ್ನು ಉಂಡು ಮಾಡ್ತದೆ ಕಂಬೆರಡ ಅಪ್ಪಣೆ ಜೊತ್ತೊಂದು ನಿಖಲು ಅರ್ಣ ಪ್ರಕಾರನ ಪಾತ್ರಗಳ ಪ್ರಕಾರ ನಡಪಲಿ ಕಂಬೆರ್ಲೆ ತಿರುಪತಿ ತಿಮ್ಮಪ್ಪ ದೇವರು ಬಂದು ಅಪ್ಪಣೆ ಅಪ್ಪಣವು ಒಂಜಿ ವಿಚಾರವು ನನ್ನೊಂಜಿ ವಿಚಾರದಾದ ಒಂದು ಬಂಡ ಅವಳು ಅಯ್ಯರ ಕಲ್ಲು ಉಂಡು
ಅಯ್ಯದ ಕಲ್ಲಿಗೆ ತಾರ ಯಾಕು ನಕ್ಕಮ್ಮ ಉಂಡೆ ಅವು ಗೊತ್ತನತ್ತೆ ಕತ್ತಲ ಸರಿ ಗೊತ್ತು ಆಂಡ ಅವೇನೇ ಕಂಬೆರ್ಲು ಬಂದು ಆರಾಧನೆ ಮಾಡ್ತದ್ದು ಐಕೆ ಅಲಂಕಾರ ಮಾಡ್ತದ್ದು ಅವಳೇ ಧರ್ಮ ದರ್ಶನ ಕಂಬೆರ್ಲ ಉಂಡು ಮಾಡ್ತದ್ದು ಅವಳು ಅಪ್ಪನ ಜೊತೆ ಒಂದು ಪೂಜೆ ಪುನಸ್ಕಾರ ಮಾಡ್ಕೊಂಡು ಏತ್ ಸರಿ ಇರಂಜಿ ಅನಿಸಿಕೆ ಇರಂಜಿ ದೇವರಿಗೆ ಕೊಡ್ನ ಸಂತೋಷ. ಎಡ್ಡೆ ಪ್ರಶ್ನೆ ಕೇಂಡರೆ ನವೀನರೇ ಇತ್ತೆ ಸುರುತ ಸೇವೆ ಅವು ತಿರುಪತಿ ಶ್ರೀನಿವಾಸ ದೇವರು ಕೊಡ್ತೀನಿ ಕೊಂಚ ವರ ತಿರುಪತಿ ತಿಮ್ಮಪ್ಪ ದೇವರು ಕೊಡ್ತಾನೆ ಚಿತ್ತನ ವರ ಇತ್ತೆ ಎಂಕ್ ಒಟ್ಟು ಉದಾಹರಣೆದಾದಗೆಂಡ ಕಂಬೆರ್ಲು ಬಂಡ ನೆಟ್ಟಿತ್ತೆ ಏರು ಮುಂಡಾಲ ಸಮುದಾಯಗೂ ಕುಲ ದೇವೇರ ಅಂದ ಎಂಕಲ ದೇವೇರು ಕುಲ ದೇವೇರು ಅದೇ ಐಟ್ ಇರುವೇರು ಉದ್ಯ ಬೆನ್ಪೇರು ಇರುವೇರು ಕಂಬೆರ್ಲು ಉದ್ಯ ಬೆನ್ಪೇರು ಐಟ್ ಎಲ್ಯ ಕಂಬೆರ್ಲು ಬೊಕ್ಕ ಅವೇ ಕಂಬೆರ್ಲು ಕೋರ್ದಬ್ಬಾದು ಪುಟ್ಟುವೇರು ಅವೇ ಕಂಬೆರ್ಲು ಕೂಡ ಕೋರ್ದಬ್ಬಾದು ಪುಟ್ಟುವೇರು ಅವತಾರ ಆ ಕಂಬೆರ್ಲಿನ ಅವತಾರನೇ ಕೋರ್ದಬ್ಬ ಅತೆ ಎಲ್ಯ ಮಲ್ಲ ಕಂಬೆರ್ಲು ಕಂಬೆರ್ಲ ಅದು ಇಪ್ಪೇರು ಪುಟ್ಟನಗ ಇರುವೇರು ಐದಕ್ಕ ಮೆಗ್ಗಿಯೇ ಅವತಾರದಿತ್ತೊಂದು ಕೋರ್ದಬ್ಬಾದು ಬಿಟ್ಟಿರು ಎಡ್ಡೆ ಕತೆ ಭಾರಿ ಖುಷಿ ಅವನು ಕೇಂದ್ರೆ ದುಮ್ಮದ ತುಲೆ ಚರಿತ್ರದ ಕತೆಕಲು ಪಂಡ ಚರಿತ್ರೆ ದೈವಾರಾಧನದ ಕತೆಕಲು ತೂನಗ ರೋಮಾಂಚನ ಆಪುಂಡು ಇತ್ತೆ ಆರೊಂಜಿ ಪಾತೆರೆ ಪಂಡೆ ದಾದಕೆಂಡ ಆಯದ ಕಲ್ಲಿನೇ ಕಂಬೆರ್ಲಿನ ಆರಾಧನೆ ಮಲ್ಪೇರು ಒಂದು ಸರಿಯೋ ಅಂತ ಕೇಳಬೇರೆ ಕಂಬೆರ್ಲಿಗೆ ಪ್ರತ್ಯೇಕ ಕಲ್ಲು ಉಪ್ಪುಂಡು ಕಲಾ ಬಂದು ಉಪ್ಪುಂಡು ಸಾನ ದುಮ್ಮು ಕೋರ್ದಬ್ಬುಗಳ ಕಲನೆ ಬಣ್ಪನಗೆ ಕಂಬೆರ್ಲೆ ಕಲಾ ಬಣ್ಪನಗೆ ಇನಿ ನಮ್ಮ ಭಾವುಕ ಭಕ್ತರು ಯಾಕೆಂದ್ರೆ ನಮ್ಮ ಅಪ್ಪೆಗೂ ಸರಿಯಾಯಿನ ಸತ್ಯಗೂ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಸ್ಥಾನಮಾನ ಪೂಜನೆ ಕೊಡ್ದು ನಮ್ಮ ಆರಾಧನೆ ಮಲ್ಪ ಅತೆ ಅಪಂಡ ಕಂಬೆರ್ಲಿನ ಕಲಾ ಪಣ್ಪುನ ಭಾರಿ ಪ್ರಾಮುಖ್ಯ ಕಲಾ ಪಣ್ಪುನವೇನು ನಗಣ್ಯ ಮಲ್ಪೆರಜ್ಜಿ ಅದೇ ಕಲಾ ಪನ್ಪಿನ ಒಂಜಿ ಬನತರ ಉಪ್ಪಡು ಕಾಡು ಗುಡ್ಡದ ನಡು ಎಂಕಲ್ಲ ಹಿರಿಯರ್ನ ಕಾಲೋಡು ಎಂಚತ್ತನ ಬಂಡ ಅವೇನು ಕಲ್ಲು ದಾಂತಿನ ಕಲಾ ಬಂತೀರು ಕಲ್ಲಿಜ್ಜಿ ಸಂಕಲ್ಪ ಅಂದ್ ಅವಳು ಭೂಮಿಗೆ ಆರಾಧನೆ ಮಲ್ತಂತೀರು ಅದೇ ಭೂಮಿಗೆ ಪೇರು ನೀರು ಮೈತದು ಒಂದು ಎಂಕಲ್ನ ಕಂಬೆರ್ಲು ಭೂಮಿ ಪುತ್ರೇರು ನಮಸ್ಕಾರ ಏರ್ ಮಾತಿರಂದೆಲ್ಲ ಹೇಳ್ತಿರೋದು ನಮಸ್ಕಾರ ಹಲೋ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ಹಲೋ ನಮಸ್ತೆ ನಾನು ಸೂರಜ್ ಬಲ್ಲಾಲ್ವಾಗಿರ್ದು ಈ ಏತ್ ಸರ್ತಿ ಹಲೋ ಬಂಡರ್ಲೆ ನಮಸ್ಕಾರ ಅಂದೇ ಬಂಡ್ಪನೆ ಪಲ್ಲೆ ಸೂರಜ್ ಅಣ್ಣ ಇವಕ್ಕೆ ಗೋಡ ಯಾನ್ ಇರ್ನ ಮೊಬೈಲ್ ವಾಟ್ಸ್ಆಪ್ ಮೆಸೇಜ್ ಕಡಪುಡ್ದೆ ಕಾಣದ ಕಟ್ಟದಿರಕ್ಕೆ ಕಂಬೇರ್ಲು ಬಂಪಿನ ಚರಿತ್ರೆ ಎಂಚ ಬತ್ತೀನಿ ಬಂಡದು ಅಂದಂದು ಇರ್ ಕಡಪುಡ್ದಾರ ಐಕೋಸ್ಕರ ನಿನ್ನ ಅವಿನೇರೆಲ್ಲ ಇದ್ದೇನೆ ಬಕ್ಕ ಒಂಜಿನ ದಾದ ಪಂಡದಾನ ಇತ್ತ ಕಂಬೇರ್ಲು ಪಂಡದಾನ ರಡ್ಡು ಶಕ್ತಿಲೇ ಬರ್ಪುಂಡು ಬಕ ಚರಿತ್ರೆ ಇಡು ತೂವರ ಪೋಣದಾನ ಗರಡ್ಡು ಬೈದೇರ್ಲು ಕಲಟ್ಟು ಕಂಬೆರ್ಲು ಪನ್ಪಿನ ಪಾತೆರ ಬೈದಿನಿ ಕಾನದ ಕಟ್ಟದೇರೆಗೆ ದಯ ಪಂಡದಾಂಡ ಮೊಕ್ಕಲು ಪ್ರಪ್ರಥಮವಾದ ಕೋಟಿ ಚೆನ್ನೈರೆಗೆ ಸುರುಕು ಆದ್ಯತೆ ದಾಯ ಕೊರ್ಪೇರು ಬಂಡ ಕಾನದ ಕಟ್ಟದೇರು ಕಾನದ ಕಟ್ಟದೇರ್ನ ಅಪ್ಪೆ ಬೊಲ್ಲೆನ ಅಮ್ಮ ಕಾನದ ಪನ್ಪಿನ ರುಲ್ಲೇರತಿ ಅರೇನು ಕೋಟಿ ಚೆನ್ನೈರ್ನ ಅಮ್ಮನ ಅಮ್ಮ ತಾಂಕದೀನಿ ಅಂಚ ಅದು ಮೊಕಲು ಪ್ರಪ್ರಥಮವಾದ ಸುರುಕು ಕೋಟಿ ಚೆನ್ನೈರೆಗೆ ಸುರುತ್ತ ಆದ್ಯತೆ ಕೊರ್ಪೇರು ಕಾನದ ಕಟ್ಟದೇರು ಸಾರಮಣಿ ದೇವ ಅಂಚ ಅದು ಮೊಕಲು ಪಾಜೆಗುಟ್ಟೆಗೆ ಬೋಂಟೆ ಬಿದರ್ದು ಪೋನಗ ಬೋಂಟೆಗೆ ಪೋನಗ ಅವ್ಲು ಬಾಜೆಲಾಪನ್ ಬಂದು ಮೊಕಲು ಗೊಲ್ಲಂಬೂರ್ದ ದಂಡಡು ಪಾದೆ ಕೂಡ ಬೇರತೆ ಅಂದ ಪಾಜದ ಗುಡ್ಡೆಡು ಅವ್ಲು ಕೂಡ ಮೊಕುಲ್ಲೊಲ್ಲೆರತೆ ಖಾಲಿ ಕಾನದ ಕಟ್ಟದೇರು ಕೋಟಿ ಚೆನ್ನೈರು ಬೊಕ್ಕ ಮೊಕಲು ಕಾಂತಬಾರೆ ಬುಧವಾರ ಎಲ್ಲಪ್ಪೇರು ಹಲೋ ಅವಳು ಕಾಂತಬಾರೆ ಬುಧವಾರ ಎಲ್ಲಪ್ಪೇರು ಹಲೋ ಪಲ್ಲೆ ಇರ್ನ ವಾಯ್ಸ್ಗೆ ಏನೊಂದಿಜ್ಜೆ ಅವಳು ಕಾಂತಬಾರೆ ಬುಧವಾರ ಎಲ್ಲಿಪ್ಪೇರು ಬಂಡೆ ನಾನು ಆಜಿ ಜನ ಇಪ್ಪೇರು ಅಂದು ಕೋಟಿ ಚೆನ್ನಯ್ಯ ಬಕ್ಕ ಕುಜುಮ ಕಾಂಜವ ಕಾನದ ಕಟ್ಟದ ಮೊಕಲು ಬೋಂಟೆಗೆ ಪೋನಾಗ ಪಾದೆ ಗುಡ್ಡೇಡು ಪಾದೆ ದರ್ತದ ನೀರ್ ತೆರಿಪೇರದೆ ಅವು ವಿಚಾರ ಅರಸುಲೆಗೆ ತೇರಿನಾಗ ಮೊಕಲು ಪಾದ ಗೊಲ್ಲಮೂಡ್ದ ದಂಡು ಪಾದೆ ಕುಡತದ ನೀರ್ ತೆತ್ತಿನ ಈತ ಮಲ್ಲ ಶಕ್ತಿ ಇಲ್ಲ ಅಪ್ಪನ ಮೊಕಲ್ನ ಶಕ್ತಿನ ಪರೀಕ್ಷೆ ಮಲ್ಪಡು ಬಂದು ಮೊಕಲೇಗ್ ಅರಸುಲು ಲೇತದ ಬೇಯ್ಪೈ ಬಾರ್ ಅಂದೆ ಬೇಯ್ಪೈ ಬಾರನ್ನು ಕೊರ್ದು ಬುಲೆ ಮಲ್ ಬರ್ವನ್ಪಿನ ಅಪ್ಪ ಅಧಿಕಾರದ ಬಿತ್ತನು ಮೊಕಲೇ ಸೃಷ್ಟಿ ಮಲ್ತೀನಿ ಕಾನದ ಕಟ್ಟದೇರ್ ಮೊಕಲ್ನ ಚರಿತ್ರೆ ಡಿಪ್ಪುನ ಅಧಿಕಾರದ ಬಿತ್ತನು ಮೊಕಲ್ ಸೃಷ್ಟಿ ಮಲ್ತದ ಆ ಬೈಪೈ ಬಾರನ್ನು ಕನ್ನಡ ದತ್ತದು ಬುಲೆ ಮಲ್ತದು ತೂಪನಾಗ ಅಪಗ ಅವಳು ದೇವನ್ನ ಉಳ್ಳಾಲ್ರು ಬಲ್ಲಾಳ್ರು ಮೊಕಲೆಗೂ ಪನ್ಪಿಂದಾದ ಬಂದ ನಿಖಿಲ್ ನಿಜವಾಯಿನ ಸತ್ಯದ ಜೋಕುಲು ನಿಖಿಲ್ ನನ್ನ ಗರೋಡಿಡು ಕೋಟಿ ಚೆನ್ನೈ ರೆಂಚ ಮೇರ ಬರ್ಪೇರು ಗರೋಡಿಡು ಬೈದೇರ್ಲು ಕಲಟು ಕಂಬೆರ್ಲು ಪನ್ಪಿನ ಪುದರ್ಡು ನಿಖಿಲ್ ಪುದರ್ ಪಡೆ ಒಂದು ಖ್ಯಾತಿನ ಪಡೆ ಒಂದು ಬರ್ಪರ್ ಬಂದು ಮೊಕಲೆಗೆ ಅಲ್ಪ ಕಂಬೇರ್ಲು ಪನ್ಪಿನ ಪುದರ್ ಮೊಕಲೆಗೆ ಅಲ್ಪ ದಿಕ್ಕಿನಿ ಕಾನದ ಕಟ್ಟದೇರಿಗೆ ಅವಳು ಆ ಬಿರುದನ್ನು ಕೊರ್ಪೇರು
ಅತೆ ಅಂಚ ಮೊಕಲ್ನ ಹುಟ್ಟು ಚರಿತ್ರೆಡು ಇತ್ತ ಪನ್ನಗ ಸತ್ಯ ಸಾರಮಣಿ ಸತ್ಯಪದಿನಾಜಿ ಕಂಬೆರ್ಲು ಬೊಕ್ಕ ಸಾರ ಮುಪ್ಪಣ್ಣ ಈ ಪುದರ್ಡು ಪೂರ ಮೊಕಲೇನು ಲೆತ ಮರ್ಬಿ ನಿಜವಾಯಿನ ಪುದರ್ ಮೊಕಲ್ನ ಕಾಣದ ಕಟ್ಟದ ಕೋಟಿ ಚೆನ್ನ ಇರ್ಲಕನೆ ಸತ್ಯ ಸಾರಮಣಿ ಇತ್ತೆ ಇಂಚ ಪನ್ಪೇರು ಸತ್ಯ ಸಾರಮಣಿ ದೈವಸ್ಥಾನ ಅಂಚ ಅಂದ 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 ಅಣ್ಣ ಇಂದಿಟ್ಟು ನಮಕ್ ಬಾರಿ ಸ್ಪಷ್ಟ ಉಂಡು ದಾದಕ್ಕೆ ನೈಟ್ ಬೇತೆ ನಂಗೆ ಉನ್ಮಲ್ ಪೆರಚ್ಚಿ ಒಂಜಿ ಬೆರ್ಮೆರು ಪಂಡ ನಂಗೆ ದೇವೇರು ಅರ್ಥ ಅಂಡೆ ಆರು ಬೆರ್ಮೇರು ದಾಂತಿನೇರಿಗೆ ಮಾತ ಜನ ಅಂಗುಲ ಬೆರ್ಮೇರು ಉಂಡು ಎಂಕಲ ಪೆರಾರ ಕ್ಷೇತ್ರ ಬ್ರಹ್ಮಬಲ ದೇವಸ್ಥಾನ ಬೆರ್ಮೇರ್ನ ಆರಾಧನೆ ಜಂದಿಜ್ಜಿ ಮುಗೇರ್ಲ ಸಮುದಾಯ ಬೆರ್ಮೇರ್ನ ಆರಾಧನೆ ಉಂಡು ಅಂಚೆನೆ ಮೂಲ ಆರು ಸ್ಪಷ್ಟ ಬಂಡರಿ ಎಂಚಕೆಂಡ ಅಕಲ್ನ ಕಾರಣಿಕ ತೊಚ್ಪದಾನಗ ಅವಳು ಅರಸುಲು ಬಲ್ಪುನಂಚಿತ್ತನ ವ್ಯವಸ್ಥೆ ದಾದ ನಿಕುಲು ನನ ನಮ್ಕ್ ಕಲಟು ಕಂಬೇರ್ಲು ಅತೆ ನೆಟ್ ಬೈದೇರ್ಲು ಪಣಪುನಂಚಿತ್ತಿನ ನುಡಿ ಕಟ್ಟು ಕೊರಬೇರು ಕಂಬೇರ್ಲಿಗೆ ಸರಿಸಮಾನಯನಂಚಿತ್ತನ ಶಕ್ತಿಲು ಪಣಪುನ ರೀತಿಯಲ್ಲಿ ತೊಳೆ ಅತ್ತನ ಅಕುಲೆ ಕಂಬೇರ್ಲು ಮಣಪಿನ ಬಿರುದು ಅಕ್ಲೆ ಕೊರ್ಪನೆ ಅರ್ಥ ಐಟ್ ಅಂಚಾಯ ನಡೆದ ಅವರ ಅಕಲ್ನ ಸಂಧಿಪಾರ್ಧನದ ಆಧಾರವು ಸರಿಯೇ ನಮ್ಮ ಸಂಧಿಪಾರ್ಧನ ಸರಿಯೇ ಸರಿ ನಮ್ಮ ಕಂಬೇರ್ಲಿಗೆ ಅಪ್ಪೆಮ್ಮೆಜ್ಜಿ ಅಂದ್ ನಾರಾಯಣ ದೇವರು ಉದಯ ಬೆಂದೇರು ಅಪ್ಪಣ್ಣ ನೆಟ್ ಸರಿ ತೂಪು ನಗ್ಲಿ ಕೇನು ನಗ್ಲಿ ಸ್ಪಷ್ಟತೆ ಆಯ್ತು ಗೊತ್ತಾಪ ಇತ್ತೆ ನಮ್ಮ ಮಸ್ತ್ ಜನ ನೆಟ್ ಸಾಮಾಜಿಕ ಜಾಲತಾಣ ಒಂದುಳ್ಳಾರ ಒಂಜಿ ಪ್ರಶ್ನೆ ಇರಿಗೆ ಗೊತ್ತಿತ್ತಂಡ ಪನ್ಲೆ ಪುರುಬಾಲೆನು ತನ್ನಿಮಾನಿಗನ ಕೈಟು ಕೊಡ್ತು ಕೊಬ್ಬವನು ದಾಯಿಗೆ ಒಂಜಿ ಪರಕೆ ಬಂದುಪ್ಪೇರು ಎಂಕಲಿಗೆ ಸಂತಾನ ಫಲ ಕೂಡ್ದು ಬತ್ತಂಡ ಅವೇನು ತನ್ನಿಮಾನಿಗನ ಮಟ್ಟೆಲ್ಗೆ ಪಾಡುವ ಅದೇ ಅಪ್ಪ ಅವು ತನ್ನಿಮಾನಿಗೆ ಪರಕೆ ಬಂಡಿ ನೆಟ್ಟು ಸಂತಾನ ಬಲ ಬಾಲ ಪಿಂಗಾರ ಬೊಕ ಬಾಲೆನ್ ಅಂದ ಕಿನ್ನು ಬಂಡಾರಿ ಒಡಿಪು ಬಂದನ ದಯಾನಂದಣ್ಣ ಒಕ್ಕ ನವೀನಣ್ಣಗೆ ಪಿರ್ತಿದ ಸೊಲ್ಮೇಲು ಕಂಬಿರ್ಲು ಒಕ್ಕ ಬೆರ್ಮೇರೆ ಒಂಜನ ಬೇತೆ ಬೇತನ ಈ ಬಗೆಟ್ ತೆರಿಪಾಲಿ ಬೆರ್ಮೇರು ಬೇತೆ ಕಂಬೇರ್ಲು ಬೇತೆ ನಮ್ಮ ಬಡ ಕೈ ಪೋಡ ಪ್ರತಿ ಒಂಜಿ ಸಾವನೊಡ್ಲ ಕಂಬೇರ್ಲು ಬೊಕ್ಕ ಬೆರ್ಮೇರು ಎದುರುಂಡು ನಮಸ್ಕಾರ ಏರ್ ಬಾತಿರಂದುಲ್ಲರು ಅಲ್ತರದು ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ಹಲೋ ನಮಸ್ಕಾರ ಪನ್ಲೆಣ್ಣ ಪನ್ಲೆ ನಮಸ್ಕಾರ ಕೇನುಂಡೆ ಕೇನುಂಡು ಪನ್ಲೆ ಸುರುಟಾದ ನವೀನೇರುಳ್ಳೇರು ಎನ್ನ ಬಾರಿ ಆತ್ಮೀಯರು ಬಾರಿ ಇಲ್ಲಿ ಪ್ರಾಯುಡೆ ಅನೇಕ ಲೇಖನ ಕಥೆ ಪುಸ್ತಕ ನಾಟಕಗಳು ಬರೆದು ಅನೇಕ ಬಿರುದುಲಿನ ಮಟ್ಟೆಲ್ಗೆ ಬಾಡೊಂದಿನ ನವೀನ್ ಸುವರ್ಣ ಪಟ್ರೆ ಏನ ಪುದರಣ್ಣ ಮೆನ್ಕೊಂದುಲ್ಲೇರು ಸುರುಟ ಅರೆಗು ಸೊಲ್ಮೇಲು ಏನ ಪುದರೆ ಅಂಚೆನೆ ಸರಿಯಾಯಿನ ವಿಷಯ ಸರಿಯಾಯಿನ ವ್ಯಕ್ತಿನ ಆಯ್ಕೆ ಮಾಡಿದ ಇರೆಗ್ಲ ಸೊಲ್ಮೇಲು ಏನ ಪುದರೆ ಕರ್ಕೆ ರಾವಂಡದು ಕೈ ಕಂಬಡ್ದು ಬರದಣ್ಣ ಗುರುಕುಲ ಈರು ಮಾರ ನಾಟಕ ಬರಿಪಿನ ಎಂಕ್ಲೆಗ್ ಪ್ರಸಂಗಕ್ಕೆ ಬಂದ ಗಂಟೆ ಆಟ್ಲೆ ಉಂಡು ಹಿಂಗ ನಿಖಲ್ ಪಾತ್ರನ ಇಂಗ್ಲೆಕ್ ಏನೊಂದುಜ್ಜಿ ನಿಖಲ್ ಪಾತ್ರನ ಇಂಗ್ಲೆಕ್ ಏನೊಂದುಜ್ಜಿ ಅಂಡಲ ಎರಡು ವಿಷಯ ಪನ್ಲೆ ಒಂಜಿ ನವೀನ ಸುವರ್ಣ ಪ್ರಶ್ನೆಯನ್ನ ಕಲತ್ತ ಕಂಬಿರ್ಲೆಗ್ ಕಲ್ಲುಂಡ ಪಂಡದು ಕೊಂಜಿ ಮಕ್ಕೊಂಜಿ ಕಂಬೇರ್ಲ ತುತ್ತೈದ ಬಗ್ಗೆ ಬಾರಿ ಪೊರ್ಲು ಬಂಡೇರು ಬಾರಿ ಖುಷಿ ಆಂಡ್ ಹಿಂಗ್ ಕುಡಂಜಿ ಪ್ರಶ್ನೆ ನವೀನರ ಕಂಬೇರ್ಲೆಗ್ ಕಲ್ಲು ಪಾಡದು ಇತ್ತ ನಾಗನ ಕಲ್ಲು ದೀಪಿರುಲಾಯಿ ಐತ ಅದೇ ಹಾಲ್ತರ ಇದ್ದ ಮಂಜಲ್ ಮತ್ತೆ ಪೊಡಿ ಬಿರ್ಕದು ನಾಗಲಕನೆ ಆರಾಧನೆ ಮಾಡ್ತೊಂದು ಇಂಚಂದ ಆಂಡ ನನ್ನ ದುಂಬುಗು ಮುಂಡಲ್ ದಕ್ಲೆಗ್ ಕಂಬೇರ್ಲನ ಅಧಿಕಾರ ಪೂಜೆ ಅಧಿಕಾರ ದಿಕ್ಕುವ ಅತ್ ಅವು ನಾಗ ಆರಾಧನೆ ಮಾಡೋದು ಬೇತನೆ ಮಲ್ಪನ ಸಾಧ್ಯತೆ ಉಂಡ ಬಂಡದು ಕುಡುಂಜಿ ಇತ್ತ ಸೂರಜ್ ಬಳ್ಳಲ್ ಬಾಗ್ ಪಾತಿರ್ಲಕನೆ ಕಂಬೆರ್ಲಾವಡು ಸತ್ಯಸಾರಿ ಮಾನ್ಯವಾಡು ಬೆತ್ತ ಬೆತ್ತ ಬುದರು ನಮ್ ಬಂತ ದೇವರು ಹಲವು ದೇವರೊಬ್ಬನೇ ನಾಮ ಹಲವು ಬಂಡದು ಏರನ್ನ ವಾ ದೈವ ಏರೇರೆಗಂದು ಲತ್ ನಮ್ಮ ಆರಾಧನೆ ಮಾಡ್ತನಕ ಮುಂಡಲ್ ದಕ್ಲೆಗ್ಲ ಉಪ್ಪು ಅತ್ತಂದಾಂಡ ಆಸ ಜನಾಂಗ ದಕ್ಲೆಗ್ಲ ಉಪ್ಪು ನಮ್ಮ ಚರ್ಚೆ ಮಾಡ್ತದ್ದು ಎನ್ನ ನಿನ್ನ ಬಂದು ವಾದ ಮಲ್ಪನಿದ್ದು ನಮ್ಮ ಬಂಡದು ನಮ್ಮ ಪ್ರಕಾರ ಆರಾಧನೆ ಮಲ್ಪನ ಪುರ್ಲತ್ತೆ ಬಂಡದು ಸರಿಯಾಯಿನ ಪಾತ್ರೆ ಬಂಡರೆ ನೆಕ್ಸ್ಟ್ ಒಂಜಿ ಎಂಕ ನಮ್ಮ ಮೆರ್ನ ಬಾಯಿಡ್ದು ಒಂಜಿ ಪಟ್ಟವುಕ್ಕೆ ಬಾರಿ ಆಸೆ ಉಂಟು ನಮ್ಮ ನವೀನರ್ನ ನಮ್ಮ ಮುಗಿಪುಗ
ಜಾಸ್ತಿ ಗೊತ್ತು ಜೊಂತ ಬನೋಲ್ಲ ಅದು. ಅಕೇರಿಗೆ ಪಟ್ಟಾವು ಪಂಡದ ಸರಿ ಅಡ್ಕದಬು ತೋಟಂದ ಬಾಲೆ ಪೇರದ ಹಿತ ಬೊಂಡದನು ಆಜಿ ಬನ್ಯ ಮೂಜಿ ನೋಡಿ ಮುಕ್ಕಾಲು ಮೂಜಿಗಳಿಗೆ ಹಕ್ಕು ಪಡೆಯೊಂದು ಬತ್ತಿನ ಜನ ಸತ್ಯ ಕಂಬೆರ್ಲನ್ನ ಒಂಜಿ ಪಟ್ಟಾವನ್ನು ಕೇನೋಡು ಬಂದು ಬಾರಿ ಆಸೆ ಮಾತ ತುಳುವೆರೆ ಕೇನೋಡು ಖಂಡಿತ ಕೇನಗ ಕೇನಗ ಅಕೇರಿಗೆ ಕೇನಗ ಅಕೇರಿಗೆ ಸರಿ ಸೊಲ್ಮೇಲು ಭರತನ ಇರೆಗೆ ಬಾರಿ ಎಡ್ಡೆ ಪ್ರಶ್ನೆ ಗಂಭೀರವಾದ ಚಿಂತನೆ ಮಲ್ಪೊಡ ನನ್ನ ಚಿತ್ತನ ಪ್ರಶ್ನೆ ಇತ್ತೆ ಕಲತ್ತ ಕಂಬೆರ್ಲಿಗೆ ಕಲ್ಲುಂಡ ಯಾನೇ ಕಡು ಪಂಡ ಇರೆ ಒಂಜಿ ವಿಚಾರ ಅಂದ್ ಎಂಕಲ್ನ ಹಿರಿಯರ್ ನಕುಲು ಭೂಮಿ ಆರಾಧನೆ ಮಲ್ತೊಂದು ಭೂಮಿಗೆ ತನುಮೈತೊಂದು ಬತ್ತೇರು ಅಂದ್ ಆಯ್ದು ಬಕ್ಕ ಗುರ್ತುಗೋಬಾಡದು ಕಲ್ಲನ್ನು ಬಾಡಿಯರಲ್ಪ ಪಾಡಿಯರು ಆ ಕಲ್ಲುಗೆ ಇತ್ತೆ ಕಂಬೆರ್ಲನ ಕಲಾಟ್ ಕಂಬೆರ್ಲುಲ್ಲೇರು ಬೆರ್ಮೆರುಲ್ಲೇರು ಬೊಕ ಬಾಕಿದ ಪಂಚದೈವಲು ಇಲ್ಲ ಕೋರ್ದಬ್ಬು ತನಿಮನಿ ಗಜು ಮಾದಿ ಬಂಟಿ ಅಜ್ಜಿ ಬೆರಂತವಲು ಅಜ್ಜಿ ಬೇರಂತ ಅವು ಬೇತ ಬೇತ ಜಾಗಿಡ್ ಬೇತ ಬೇತ ದೈವಲು ಉಪ್ಪರ್ಲೆ ಪ್ರಾದೇಶಿಕ ಅಂಚ ಆ ಐನು ದೈವಲ್ನ ಆರಾಧನೆ ನಡಪು ಈ ಅಜ್ಜಿ ಬೇರಂತಾವು ಬಂಡ ಅಜ್ಜಿ ಬೆರಂತಲು ಅವು ಒಂಜಿ ಕೋರ್ದಬ್ಬುನ ಚಾಕಿರಿತಾಲು ಐತ ಬಗ್ಗೆ ಕೂಡ ಬಾತಿರಿ ಅಂದ ಇತ್ತೆ ನಾಗನ ಕಲ್ಲಿಗೆ ದೀಪಿರು ಐಕೆ ಮಂಜೋಲು ಬಾಡು ಒಂಜಿ ಪರಿವರ್ತನೆ ದಾದ ಬಂಡ ಕಲ್ಲು ದಾಂತಿನ ಅಲ್ಪ ಕಲ್ಲು ಬಾಡಿಯರು ಎನ್ನ ಗ್ರಾಮದ ಕಲಟು ಇನಿಕ್ಲ ಕಪ್ಪುದ ಕಲ್ಲುಂಡು ಐಕ ಆಕಾರ ಅಜ್ಜಿ ಅವು ಗುರ್ತಗೊಂಜಿ ಪಾಡ್ದು ಬಿಡ್ತೀನಿ ಒಂದೇನ ಕಂಬೇರ್ಲು ಒಂದೇನ ಕೋರ್ದಬ್ಬು ಒಂದೇನ ಜುಮಾದಿ ಬಂದು ಪೂರ ಕಲ್ಲುಡೇ ಉಂಡು ಕಲ್ಲುಡೆ ಉಂಡು ಐಕ್ ಆಕಾರದ ಅಜ್ಜಿ ತುಂಡು ಕಲ್ಲು ಪಾಡ್ದು ಬಿಡ್ತೇರು ಅಂಚ ಐದು ಪಕ್ಕ ಅವು ಪೋಂಡು ಪದ್ಮ ಕಲ್ಲು ಬತ್ತುಂಡು ಜೀರ್ಣೋದ್ಧಾರಣಗ ಐದಕ್ಕೆ ತಯಾರು ಪನ್ಲೆಕ್ಕನಿ ಐನು ಬೇತ ಬೇತ ರೀತಿ ಮಲ್ತೊಂದು ಒಂದಿಲ್ಲೇರು ಇತ್ತೆ ಐಕ್ ತನುಮೈ ಪುನಿ ಏರಿತ್ತೆ ತನ್ಮ ಇಪ್ಪನೇ ಗುಲ್ಲಿ ಕಂಬೆರ್ಲೆಗ್ ನಾಗನ ಕಲ್ಲಿಗೆ ಮಂಜೋಲು ಬಾಡ್ರೆ ಸುರು ನಾಗನ ನೆಕ್ ಕಂಬೆರ್ಲೆನ ಕಲ್ಲಿಗೆ ಇತ್ತೆ ಪನ್ಪುನೆ ಆ ಪ್ರಕಾರುಡೆ ದುಂಬುದ ಕಾಲುಡು ನಂಗೆ ಒವೇ ನೆಕ್ ಕಲ್ಲು ಪಣಪನ ವಿಜ್ಜಿ ಭೂಮಿಗೆ ನಮ ಸಂಕಲ್ಪ ಕಲೋಕ್ಕೆ ನಮ್ಮ ತನುಮೈತದ ಮಲ್ತೊಂದಿತ್ತೆ ನಾವು ಇತ್ತೆ ಪರಿವರ್ತನೆ ಅದು ಪ್ರಾಕೃತಿಕ ಕಲ್ಲು ಬತ್ತಂಡು ಈ ಕಲ್ಲು ಬತ್ತ ಪರಿವರ್ತನೆ ಆಯ್ದಕ್ಕ ಕಂಬೇರ್ಲು ನಾಗೆ ಬನ್ಪಿನ ನಂಬಿಕೆ ಶುರು ಮಾಡಿ ಕೆಲವೆರಡು ಕಂಬೇರ್ಲು ಬಂಡ ನಾಗೆ ಯಾನ ಕಡೆ ಬಂಡೆ ಕಂಬೇರ್ಲೆಗೂ ರೂಪ ಉಂಡು ಅರೆ ಗಂಗಾ ಆಕಾರ ಉಂಡು ನಾಗೆ ಬಂಡ ಭೂಮಿಡು ಪರತೊಂದು ಬೋಪಿನ ಅಂಚಿನ ಒಂಜಿ ಕೆಲವೆರಡ ಅವು ಒಂಜಿ ನಂಬಿಕೆ ಉಂಡು ಎಂಕಲ್ನ ಹಿರಿಯರ್ ನಕುಲು ಕಂಬೆರ್ಲ ಕಲ್ಲು ದಂಬಿತ್ತದು ನಾಗನ ಜಿಡೆದಿತ್ತೇರು ಅವು ದಯದಿತ್ತೇರು ಪಂಡ ಕಂಬೆರ್ಲು ಮಾಶೇಷನ ಜಿಡಿಟಿತ್ತಿನ ಮಾಣಿಕ್ಕದ ಕಲ್ಲುಡು ಉಂಡಾದ ಬತ್ತಿನಾರು ಐಟು ಉದಿಪನ ಬೆಂತಿನಾರು ಆ ಒಂಜಿ ಸಂಕಲ್ಪ ಅವೇನು ನಮ್ಮ ತಪ್ಪು ಅರ್ಥ ಮಲ್ತೊಂದುಲ್ಲ ತಪ್ಪು ಅರ್ಥ ಮಲ್ತೊಂದುಲ್ಲ ಪ್ರತಿ ಒಂಜಿ ದೈವದ ಕಾರ ಗಗ್ಗರದ ಕೋಂಟ್ರದು ತರತ ತಲೆಪಟ್ಟವರೆ ಮುಟ್ಟ ನಾಗಜಿಡೆ ಕೊಡೊಂಜಿ ಆರು ಪಂಡೇರು ಮಂಜಲ್ ಗಂಧ ದೀವೊಂದುಲ್ಲೇರು ಕಂಬೇರ್ಲಿ ಅಂದೆ ಅವು ಕೆಲವು ಕಡೆ ನಡ್ತೊಂದುಂಡು ಸರಿಯಾ ಎಂಕಲ್ನ ಹಿರಿಯರ್ ನಕುಲು ಕೊರೊಂದು ಬೈದಿನಿ ಕಂಬೇರ್ಲೆಗ್ ಕಪ್ಪುದ ಕರಿಗಂಧ ಅಂಡ್ ಆರು ಪತ್ತೊಂದು ಬೈದಿನ ಗಂಧ ಬೇತಂಡು ಆರು ಸಾನೆದ ಕಲ್ಲು ಗಂಧದ ಕೊರಡು ಕಾಶಿಗೆ ಬೋತಿ ಕಬಲತ್ತಿಗೆ ಒಕ್ಕನೆ ಬಂಗಾರದ ಬಲ್ಲು ಬತ್ತೊಂದು ಬತ್ತೆ ನಾವು ಪಂಡ ಗಂಧ ಕೊರ್ರೆ ಬಲ್ಲಿಂತದ ಆಲಚ್ಚಿ ಪಂಡ ಆರು ಕೊರಡು ಬತ್ತೊಂಡು ಬಕ ದೀಯರ್ನ ತರಪಿರುತ್ತ ಅಂದ್ ಪಂಡ ఆయన ಕೊರ್ರೆ ಬಲ್ಲಿಂತದ ಆಲಜ್ಜಿ ಅಂಡ್ ಒಂದು ಮೆಗ್ಗೆ ಕಂಬೆರ್ಲು ಕೋರ್ದಬ್ಬು ಆಪಿ ನಡೆದವರ ಆಯ್ಗ ಕರಿಗಂಧ ಅನುಗ್ರಹದ ಪ್ರಸಾದ ನಡೆದವರ ಕಲಟ್ಟು ಪರಿಭೇದ ಇಪ್ಪೆರವಲ್ಲಿ ಪರಿಭೇದ ದಾಂತಿ ನಡೆದವರ ಒಂಜೇ ಮೋಹನದ ರಡ್ಡು ಕಣ್ಣಿತ್ತಿರಕ ಕೋರ್ದಬ್ಬುಲ ಕಂಬೆರ್ಲ ಅತೆ ಮೆಗ್ಗೆ ಫಲ ಇತ್ತಿಲ್ಲ ಎಡ್ಡೆ ಕತೆ ಭಾರಿ ಪೊರ್ಲದ ವಿಷಯ ಆ ಉದ್ದೇಶಗೋಸ್ಕರ ಕೊರ್ದಿಪ್ಪೆ ಅಂಚಂದ ಗಂಧ ಕೊರನ ಅಪರಾಧ ಹೆಚ್ಚು ನಮಸ್ಕಾರ ಏರ್ ಬಾತಿರಂದುಲ್ಲ ರೋಲ್ತಿರ್ದು ಹಲೋ ಗಣೇಶ್ ಶೆಟ್ಟಿ ಒಂದು ಬಾತಿರ್ನು ಪನ್ಲಣ್ಣರೇ ಒಂದು ಸೊಲ್ಮೇಲು ದೇವಣ್ಣ ಸೊಲ್ಮೇಲಣ್ಣ ಅಂಚೆನೆ ನವೀನ ನಗಲ ಸೊಲ್ಮೇಲ ಕಂಬೆರ್ಲು ಪಂಡ ದೈವನೇ ದೇವೇರೆ ಒಂದಿನ ಪ್ರಶ್ನೆ ಕಂಬೆರ್ಲು ಪಂಡ ದೈವನ ದೇವೇರ ಅಂದ್ರೆ ಒಕ್ಕ ಕಂಬೆರ್ಲೆನ ತುಲ್ಲಾಟು ಮೂಲವೋಲು ಕಂಬೆರ್ಲೆನ ಮೂಲವೋಲು ಕಂಬೆರ್ಲೆಗೆ ಕೋಲ ಉಂಡ ಕೋಲ ಉಂಡರ ಕೋಲ ಕಟ್ಟು ರೈಟ್ ಮಾಹಿತಿ ಬರ್ತದೆ ಸರ್ ಎಡ್ಡೆ ಪ್ರಶ್ನೆ ಅಣ್ಣ ಒಂದು ಪ್ರಶ್ನೆ ಕೂಡ ಏನಕ್ಕೇನು ಈ ಚರ್ವಿದ ಚರಣ ಬೇಗ ಬಂದೆ ಟಪಕ್ಕ ಕಂಬೇರ್ಲು ದೈವನ ದೇವೇರ ಕಂಡೇರು ಆರು ದೇವೇರೆಂದು ನಮ್ಮ ಕಲೆಗೆ ದೇವೇರು ದೈವ ಬಂದು ನಮ್ಮುಂಡ ದೈವ
ನಮ್ಮ ನಾಗನ್ಲ ದೈವ ಅಂದ್ ನಮ್ಮದು ಪಾತ್ರದಡ್ಡ ನೋಡ ತುಳುನಾಡು ನಂಗೆ ಮಾತ ದೈವನೇ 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 ಅತ್ ಮಾತ ದೈವನೇ ದೇವರು ದೇವರು ಬನ್ನೋದು ಇದು ಅತ್ ನಂಗೆ ಮಾತ ದೈವನೇ ದೇವರು ದೈವನೇ ಅಂದ್ ದೇವರೇ ದೈವ ಅಂದ್ ಅರ್ಥ ಅಂಡೆ ನಮ್ಮ ಅಂಚ ಅಪ್ಪಮ್ಮನ ನಮ್ಮ ದೈವ ದೇವರಿಂದ ಬೇದಜ್ಜಿ ಬೇದಜ್ಜಿ ದೈವನೇ ಆ ಎರಡನೇ ಪ್ರಶ್ನೆ ದೈ ಕಂಬೆರ್ಲಿ ಕೋಲಂಡ ಕಂಬೆರ್ಲೆಗ್ ಎಂಕಲ್ನ ಕಂಬೆರ್ಲೆ ಕೋಲಜ್ಜಿ ಹಾ ಕಂಬೆರ್ಲೆಗ್ ಪವಿತ್ರವಾಯಿನ ಸೇವೆ ಅವು ಬಂಡ ಅವು ಜಟ್ಟಿದ ಬರಕೆ ಹಾ ಅವು ನಾಗಮಂಡಲಗೂ ಸರಿಸಮಾನವಾಯಿನ ಆ ಜಟ್ಟಿದ ಬರಕೆ ವಾ ರೀತಿ ಮಲ್ಪೇರು ಜಟ್ಟಿದ ಬರಕೆ ಬಂಡ ಅವು ಕೋರ್ದಬ್ಬನ ಸಾನಡ್ದು ಭಂಡಾರ ಜಪ್ಪಾರಂಡು ಹಾ ಭಂಡಾರ ಜತ್ತದು ಅವಳು ಜಟ್ಟಿ ಬರ ಗುತ್ತಾರಂಡು ಸಿರಿತ ಬರ ಬೇಲ ಐಗೆ ಬರ ಬೇಲಾವರಂಡು ಹಾ ಹಾ ಅಂಚ ಐಟು ಸುರುಟು ಕಂಬೆರಣ ದರ್ಶನ ಹಾಕೊಂಡು ಆ ಜಟ್ಟಿದ ಬರಕದ ವಿಡಿಯೋ ಮಿನಿಂಡ ನಮ್ಮಡ ನಮ್ಮ ಇತ್ತಂಡ ನನ್ನ ದುಮ್ಮುದಿನ ಜನಕ್ಲೆ ತೆರಿ ಅವು ಬಾರಿ ಕಮ್ಮಿ ಆತಿನ ಬಾರಿ ಕಮ್ಮಿ ಅಪೂರ್ವ ಆತಿ ದಾಖಲೆ ಅಂದ್ ಆ ಜಟ್ಟಿ ಅವು ಒಂಜಿ ಮಲ್ಲ ಸೇವೆ ಕಂಬೆ ಮಲ್ಲ ಸೇವೆ ಕಂಬೆರ್ಲಿ ದರ್ಶನ ಉಂಡಾ ದರ್ಶನ ಉಂಟು ಹಾ ಪ್ರತಿಮಾನೆಚ್ಚು ಕಂಬೆರ್ಲಿ ಇತ್ತಂದಂಡ ಅವು ದೈವನೇ ತುಳುನಾಡು ಬೇತೆಯನಗೆ ವಂಡ್ರನೆಚ್ಚು ಅರ್ಥ ಅಂಡತ್ತೆ ಎಂಜನ ಆಗೆಗೆ ಕೋಲ ಉಂಡ ಬೆರ್ಮೆರೆಗೆ ಕೋಲ ಉಂಡ ಕಂಬೆರಿಗೆ ಕೋಲ ಇಜ್ಜಿ ಕಂಬೆರಿಗೆ ದರ್ಶನ ಉಂಡು ಇತ್ನೆಟ್ಟ ಅತೆ ಕುಡಂಜಾರಿಕೆ ಎಂಡೇರು ಕಂಬೆರ್ಲನ ಮೂಲದ ಜಾಗುಲು ಹಾ ಅಂದ್ ಕಂಬೆರ್ಲಿನ ಮೂಲ ಹೋವು ಕಂಬೆರ್ಲು ತಿರುಪತಿ ಶ್ರೀನಿವಾಸ ದೇವರನ ಅಪ್ಪಣೆಯನ್ನು ಪಡೆದು ಆರು ಆತ್ರಾಡಿ ಕಾಲಕ್ಕೆ ಬರ್ಪೇರು ಆತ್ರಾಡಿ ಕಲ ಆತ್ರಾಡಿ ಕಾಲ ಹಾ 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 ಇತ್ತದ ಆತ್ರಾಡಿ ಬಂದ್ ಬೇರೆ ಮಣಿಪಾರದಲ್ಪ ಆತ್ರಾಡಿ ಬಂದ ಜಾಗ ಬರ್ಪೇರು ಅವಳು ಚೀಪೆ ಕುಕ್ಕು ಕೈಪೆ ಕಾಯರ್ದ ಮರದ ಮುದ್ದೆಲ್ಡು ಆರು ನೆಲೆ ಆದುಂತು ವೇರು ಚೀಪೆ ಕುಪ್ಪು ಕುಕ್ಕು ಕೈಪೆ ಕಾಯರ್ ಮತ್ತ ಮುದ್ದೆಲ್ಡು ಆ ಜಾಗ ಉಂಡೈತಲ್ಲ ಅನ್ನದು ಉಂಡು ಅಲ್ಪ ನೆಲೆ ಆದುಂತು ನೆಲೆ ಅದುಂತು ವೇರು ಪಣದು ವೈದ್ಯ ತಿಕ್ಕು ನಂಚಿತ್ತೆ ಅಂದು ಆರು ಕೋರ್ದಬ್ಬು ಕುಡರ ಅಪ್ಪೆ ಬಂಜಿರ್ದು ಜನನ ಮುಟ ಆ ಜಾಗ ಎಡುಪುವೇರು ಆಯ್ದು ಬಕ್ಕ ಕೋರ್ದಬ್ಬು ಎಲ್ಲೆ ಪೋದು ಕೋಡಿ ಗಂಡಾಲಡು ಪುಟದು ಬಾಲತದು ಎಲ್ಲೆ ಪೋದು ಮಲ್ಲಾದು ಬೆದ್ರದ ಗಟ್ಟು ಅಪ್ಪೆ ಮಮ್ಮಾಯಿನ ಮಾರಿ ಬಂಡಿಗೆ ಎದೆ ಪೂತ ದಂಡಿಗೆ ತೆರೆ ಕೊರ್ದು ಗೊಬ್ಬ ಅದು ಆಯ್ದು ಬಕ್ಕ ಆತ್ರಾಡಿ ಕಾಲಕ್ಕೆ ಬರ್ಪೇರು ಅವಳು ಆತ್ರಾಡಿ ಕಾಲುಟ್ಟು ಕಂಬೆರಳ ಕೋರ್ದಬ್ಬುಲ ಒಟ್ಟಾಪೇರು ಒಂಜಾ ಪೇರು ಅವಳು ಆತ್ರಾಡಿ ನಾಡೊಂದು ಮೆಗ್ಗಿ ಬರ್ಪೇರು ಅಂದ್ ಆತ್ರಾಡಿ ಒಂಜಿ ದಾದಾ ಒಂದು ಬಂಡ ಆತ್ರಾಡಿ ಬೂಡು ಅಂದುಂಡು ಆತ್ರಾಡಿ ಬೂಡು ಅಂದ್ ಬಾರಿ ಬುದರ ಅವಳು ಎಂಗಲ ಮೂಲದ ಮುಂಡಾಲ್ದ ಕುಲುಬರ ಬೇಲೆ ಮಲ್ತಂದುಲ್ಲೇರು ಅವಳು ಬೇಲೆ ಮಲ್ತಿನ ಕಲೆಗೆ ಸರಿಯಾಯಿನ ಪಡಿಗೋರೊಂದು ಇಜ್ಜೇರು ರಾತ್ರ ಬಗೆಲು ಬೆನ್ಪಾದು ಎಂಕಲ ಜಾತಿ ಜನಾಂಗದ ಕಲೆ ದ್ರೋಹ ಮಲ್ತಂದುಲ್ಲೇರು ಬೆನ್ಪಾದು ಆ ಪೊರ್ತುಡು ಕಂಬೆರ್ಲ ಕೋರ್ದಬ್ಬಲ ದಾದ ಮಲ್ಪೇರು ಪಂಡ ಅಕಲು ಮಾಯದ ರೂಪನ್ ಬುಡ್ದು ಜೋಗದ ಮಾನವೇರ ಪೇರು ಆತ್ರಾಡಿ ಬೂಡು ಬತ್ತದು ಬೇಲೆಗೇನು ವೇರು ಬೇಲೆ ಕೊರ್ಪೇರು ಅವರು ಬೇಲೆ ಮಲ್ಪುವೇರು ಬೇಲದ ಪಡಿಗೇನು ವೇರು ತರೆಟಿತ್ತಿನ ಕೊಂಬಾರನ್ನು ತೆಪ್ಪುವೇರು ರಡ್ದನ್ಲ ಎಂಕಲ್ಲ ಬೇಲದ ಪಡಿ ಕೊರ್ಲೆ ದನಿಲ ಬಂದು ಪತ್ತುವೇರು ಆತನ ಪೊರ್ತುಡು ಆತ್ರಾಡಿ ಬೂಡುದ ಕರ್ತವೇರು ಅರಿಬಾರಕಂತ ದೊರ್ಪುವೇರಾಗಿ ರಾಮ ಲಕ್ಷ್ಮಣೆ ಪಂಪಿನ ತುಪ್ಪೆದ ಅರಿಬಾರಕಂತ ದೊರ್ತುಂಡಲ ಅವು ನೀವು ನೀವು ನಿಲ್ಕ್ಯಾಪುಜಿ ಅಕನ ಅವು ಎಲ್ಲಿಯ ಕೊಂಬಾರು ಜಿಂಜುಜಿ ಆಯ್ದು ಒಕ್ಕ ಮುಕ್ಕಲು ಅಕಲೆ ಶಾಪ ಕೊರ್ಪೇರು ನಿಕುಲು ಬೆಂದಿನ ಕಲೆಗೆ ಪಡಿ ಕೊರಂದೆ ಎನ್ನ ಜಾತಿ ಜನಾಂಗದ ಬಂಧುಲೆಗ್ ಬೆಂದಿನ ಪಡಿ ಕೊರಂದೆ ನಿಕುಲು ವಂಚನೆ ಮಲ್ತೊಂದುಲ್ಲಾರು ನನ್ನದು ಮಿತ್ತು ಆತ್ರಾಡಿ ಬೂಡದ ಎಂದಿಕನ ಈ ಅಸ್ತ ಪಟ್ಟದ ಇಲ್ಲು ಬುಡಾಯಿಡು ಕಟ್ಟನ ಪಡ್ಡಾಯಿಡು ಜರಿಯಾಡು ಪಡ್ಡಾಯಿಡು ಕಟ್ಟನಗ ಮುಡಾಯಿಡು ಜರಿಯಾಡು ವರ್ಷಗೊಂಜಿ ಕೋಡಿಡು ಪಗ್ಗಿದು ಬೂರಾಡು ಆತ್ರಾಡಿ ಬೂಡು ಪಾರಿ ಪಡಿಲು ಬೂರಾಡು ಪಂದ ಶಾಪ ಕೊರ್ದು ಅಲ್ಪಡ್ದು ಬರ್ಪೇರು ಅವಳು ಒಂದು ಚರಿತ್ರೆ ಪಾರಿ ಬುಡ ಪಡಿಲು ಬೂರ್ ದಿನ ಅಂಚಿನ ಆತ್ರಾಡಿ ಬೂಡು ಇನಿಕಲ ಉಂಡು ಆತ್ರಾಡಿ ಈ ಪರಿಸ್ಥಿತಿ ಆ ಕಾಲದ ಕತೆಟ್ಟು ಸಂದಿಡು ಬೈದ್ಯ ಅವಡು ತಿಕ್ಕೊಂಡು ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಿರೋದು ನಮಸ್ಕಾರ ಕೃಷ್ಣ ಕುಂದಾರ್ ಬಂದ ಸರ್ ಕೃಷ್ಣ ಬಲ್ಲೆ ಬಲ್ಲೆ ಈ ಒಂಜಿ ಕೂಡು ಕಟ್ಟಿರುತ್ತೆ ಹಲೋ ಪನ್ಲೆಣ್ಣ ಪನ್ಲೆ ಹಲೋ ಪನ್ಲೆಣ್ಣ ಪನ್ಲೆಕ್ಕೆ ಏನೋಡು ಪನ್ಲೆ ಸರ್ ಒಂದು ನವೀನಣ್ಣಗ್ಲ ಸರ್ ಇರೆಗ್ಲ ನಮಸ್ಕಾರ ಸೊಲ್ಮೇಲೆ ಪನ್ಲೆ ಸೊಲ್ಮೇಲೆ ಸರ್ ಬೊಕ್ಕ ದಾದೆ ಬಂಡ ಈ ಒಂಜಿ ನಮ್ಮ ದೈವದ ಈ ಕಂಬೆರ್ಲ ಕಲಟ್ ಗಡಿದೆತ್ತನ್ನ ಕ್ರಮ ಉಂಡು ಅವೇ ನಮ್ಮ ದೈವದ ನೇಮುಡು ಬಬ್ಬು ಸ್ವಾಮಿ ಗಡಿದೆತ್ತನ್ನ ಒಂಜಿ ಕ್ರಮ ಉಂಡು ಈ ವಿಚಾರದ ಬಗ್ಗೆ ಒಂಚೂರು ಎಂಕ್ ಬೋಡಿತೀನಿ ಸರ್ ವಿಚಾರ ಪೂರ್ತಿ ವಿಚಾರ ಗೊತ್ತು ಜೈತ ಬಗ್ಗೆ ಎಡ್ಡೆ ಪ್ರಶ್ನೆ ಕೊಡೊಂಜಿ ವಿಚಾರ ಸರ್ ಕೊಡೊಂಜಿ ನನ್ನ ಅಭಿಪ್ರಾಯ ದೈವ ಮಸ್ತ್ ವಿಮರ್ಶೆ ಮಲ್ಪಂದೆ ಒತ್ತೊನ್ನ ಎಡ್ಡೆ ಪಂಪಿನ ಒಂಜಿ ನನ್ನ ಅಭಿಪ್ರಾಯ ದಯಪಂಡ ಅವು ತುಳುನಾಡದ ಪ್ರತಿ ಊರಿಯನ್ನೆಲ್ಲ ನಂಬಿಕೆದ ಮಿತ್ತು ಪೋಪಿನಂಚಿನ ವಿಚಾರ ಅಂಚ ಒಂದೊಂಜಿ ಎನ್ನ ಒಂಜಿ ಅಭಿಪ್ರಾಯ ಸರ್ ಕಾಲಾವಧಿದ ನೇಮ ಕಟ್ಟುನಂಚಿನ ಒಂಜಿ ಕ್ರಮ ಕುಡ್ಲ ನಡತದಿತ್ತಂಡೆ ಕಾಲಾವಧಿದ ನೇಮ
ಈ ಪನ್ನ ಕಾಲ ಮಿತಿ ಇಟ್ಟಂಜಿನ ನಡಪನಂಚನೆ ನೆಕ್ ಮುಂಡಾಲ ದಯಪಂಡಾವಲು ಚಾಕಿರಿ ಮಲ್ಪನಕುಲು ಮುಂಡಾದ ಕುಲೆ ಆಯ್ನಂಚದೆ ಅಕುಲೆ ಒಂಜಿ ರೀತಿಲಿ ಒಂಚೂರು ಐಕ್ ಒಂಜಿ ಅನುಮಾನತಿ ಲೆಕ್ಕ ಅವ್ ನಿಜವ ತಪ್ಪು ಬಂದಿ ಅನ್ನ ಭಾವನೆ ಅಂಚಿನೈಕ್ ಅವಕಾಶ ಮಲ್ತು ಕೊರ್ಪಿನ ಉಂದೀತ್ ಎನ್ನ ವಿಚಾರ ಸರ್ ಐತ ಬಗ್ಗೆ ಒಂಜಿ ಚೂರು ಪಾತೆರಡು ಪಂಪಿನ ಸರಿ ಸರಿ ಅಣ್ಣರೇ ಸರಿ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲು ಆರು ಪನ್ನ ಪ್ರಶ್ನೆ ರೆಗರ್ತಾಂಡು ಪಲ್ಲೆ ಆರು ದಾದಕ್ಕೆ ಎನ್ನಿರುಡುತ್ತೆ ಕಂಬೇರ್ಲು ದೈವದ ಕಲಾ ಇತ್ತೆ ನಮ್ಮ ಪಣಪನಂಚಿತ್ತನ ಆರಾಧನೆಡು ಐತ ಬಗ್ಗೆ ನಮ್ಮ ಮೂಲದ ಕಥೆತ ಬಗ್ಗೆ ನಮ್ಮ ಹೆಚ್ಚಿಗೆ ವಿಮರ್ಶೆ ಮನ್ಪರೆ ಬಲ್ಲ ಅವು ವ್ಯಕ್ತಿರ್ದು ವ್ಯಕ್ತಿಗೆ ಜಾಗಿರ್ದು ಜಾಗಿಗೆ ಬದಲಾವಣೆ ಜಾಗಿರ್ದು ಜಾಗಿಗೆ ಬದಲಾವಣೆ ತಪ್ಪುಂಡು ಬೊಕ್ಕೊಂಜಾರ ಪ್ರಶ್ನೆಗೆ ಎಂಟೇರು ಬೊಕ್ಕ ಕಂಬೇರ್ಲು ಬೊಕ್ಕ ಕೋರ್ದಪ್ಪು ದೈವದ ಗಡಿತ ವಿಚಾರ ಅವಳು ಮೂಲೊಂಜಿ ಗಡಿ ಹಾಪುಂಡು ಕಂಬೇರ್ಲೆ ಗಡಿ ಹಾಪುಂಡು ಕೋರ್ದಪ್ಪು ಗಡಿ ಹಾಪುಂಡು ನೆತ್ತ ಸಾಮ್ಯತೆದಾದ ಅರ್ಥ ವಿಸ್ತಾರದಾದ ಅದೇ ಕೋರ್ದಬ್ಬು ಗಡಿ ಸರಿ ಪನ್ಲೆ ಕೋರ್ದಬ್ಬುಗುಲ ಕಂಬೇರ್ಲೆಗ್ಲ ಮಾತ್ರ ಗಡಿ ಅತ್ತು ತುಳುನಾಡುದ ಬೇತೆ ಬೇತೆ ದೈವಲೆಗೆ ಗಡಿ ಉಂಡು ನಿಖಲ ರಾಜನ್ ದೈವಗ್ಲ ಗಡಿ ಉಂಡು ಅತ್ತೆ ನಮ್ಮ ಮಾತೇರ ನಮ್ಮ ರಾಜನ್ ದೈವಲೆಗ್ಲ ಗಡಿ ಉಂಡು ಮಾತಾಂದಿತೆ ಪಂಜುರ್ಲಿ ಕಟ್ಟದ ಗಡಿಪಾಡ್ನ ಕ್ರಮ ಉಂಡು ಮರಜುಮಾದಿವದ ಕಡ್ತೊನ್ನ ಕ್ರಮ ಉಂಡು ಬಂಟ ಕಡ್ತೊನ್ನ ಕ್ರಮ ಆ ಪ್ರದೇಶ ಆಂಡ ಕೋರ್ದಪ್ಪನ ಗಡಿಕು ಬಾರಿ ಚರಿತ್ರೆ ದಯವಿಟ್ಟು ತನ್ನಿ ಮನೆಗೆನ ಬಾರಿ ಪೊರ್ಲದ ಚರಿತ್ರೆ ಅಂದ ಕಂಚಿನಡ್ಕ ಮಿಂಚಿನಾಗು ಉಗ್ಗೆಲು ಹಾಲು ಗೆಜ್ಜತ್ತಿಡು ಹೆಚ್ಚದು ತಗೆಲಕ ಮಿತ್ತಕಂತಿನ ಸಂದರ್ಭಡು ಒಂಜಿ ವ್ಯತ್ಯಾಸ ಆಯಿನಕ್ಕೆ ಆ ಒಂಜಿ ಪ್ರಾಯಶ್ಚಿತ್ತಗೋಸ್ಕರ ಪಾಡ್ನಂಚಿತ್ತನ ಗಡಿಯಿಂದ ಐಟು ಸ್ಪಷ್ಟ ಉಲ್ಲೇಖ ಉಂಡು ಆಯ್ತ ಈ ಕಂಬೆರ್ಲನ ದರ್ಶನ ಲಂಚನಿ ಪದ್ನಾಜಿ ಗಡಿ ಅವರನ್ನು ಪದ್ನಾಜಿ ಗಡಿ ಅವು ತಿರುಪತಿ ಶ್ರೀನಿವಾಸ ದೇವರು ಕೊಡ್ತೀನಿ ಅಂಚಿನ ವರ ಯಾನೆ ಕಡೆ ಸುರುಟು ಬಂಡೆ ಪದ್ನಾಜಿ ಗಡಿ ಪದ್ನಾಜಿ ಗಡಿ ಕೊರ್ದಪುಗ್ಲ ಪದ್ನಾಜಿ ಗಡಿ ಅಂದ ಪದ್ನಾಜಿ ಗಡಿ ಪದ್ನಾಜಿ ಬಂಡ್ಬಿನ ಸಂಖ್ಯೆ ಭಾರಿ ಪ್ರಾಮುಖ್ಯ ಉಂಟು ಐತ ಬಗ್ಗೆ ಬಾತಿರ್ಗ ನಮಸ್ಕಾರ ಏರ್ ಬಾತಿರಂದುಲ್ಲರು ಹೊಲ್ತಿರೋದು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಪನ್ಲೆ ಏರ್ ಬಾತಿರ್ನು ಪನ್ಲೆ ಪನ್ಲೆ ಅಣ್ಣ ಹಲೋ ಪನ್ಲೆ ಅಣ್ಣ ಪನ್ಲೆ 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 ಕೇನುಂಡು ಪನ್ಲೆ ಹಲೋ ಸರ್ ನಮಸ್ತೆ ಪನ್ಲೆ ಪನ್ಲೆ ಅಣ್ಣ ಯಾನ್ ಮುಲ್ಕಿದ ಶಿವರಾಮ್ ಬಂದ್ ಸರ್ ಪನ್ಲೆ ನಮ್ಮ ಟಿವಿ ಎಡ್ಡೆ ಕಾರ್ಯಕ್ರಮ ಸರ್ ಒಂದು ನಿಖಿಲವರ ಹಾರೈಕೆ ಪನ್ಲೆ ನನ್ನ ಸರ್ ಇಂಚಿನ ಕಾರ್ಯಕ್ರಮ ಮಲ್ಪಲೆ ಸರ್ ಮಸ್ತ್ ಮಸ್ತ್ ಧನ್ಯವಾದ ನಿಖಿಲ್ನ ಸಹಕಾರ ಎಂಗಲ್ನ ನವೀನೇರಿ ಈ ಜಾಗಡ್ ಕುಲ್ಲಿನನೆ ಬಾರಿ ಹೆಮ್ಮೆ ಎಂಗೆಲೆಗೆ ಅಂದ್ ಅಂದ್ ಹೊಸ ಹೊಸ ಜವಣೇರು ನಮ್ಮಡೆ ಬರಡು ಅಕಲ್ನ ಸಾಧನೆ ಗೊತ್ತಾಪುಜಿ ಎಲೆ ಮರೆತ ಕಾಯ್ದೆಲೆಕ ಮಸ್ತ್ ಜನ ಉಳ್ಳೇರಿ ನೆಟ್ ಸರ್ ಅಂದ್ ಪನ್ಲೆ ಹಲೋ ಸರ್ ಪನ್ಲೆ ಪನ್ಲೆ ಅಣ್ಣ ಪನ್ಲೆ ನವೀನೇರು ಈ ವೇದಿಕೆ ಕುಲ್ಲಿನ ಎಂಗೆಲೆ ಬಾರಿ ಹೆಮ್ಮೆ ಎಂಗನ ಜಾತಿಗೆ ಹೆಮ್ಮೆ ನನ್ನ ಆರೇಳ ಇಂಚಿನ ಕೆಲಸ ಆಡು ಸರ್ ಪ್ರಶ್ನೆ ಅದಲ್ಲ ಅಜ್ಜಿ ಯಾರು ಎಡ್ಡೆ ಆಡು ಅದೇ ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲು ಎಡ್ಡೆ ತುಲೆ ಇರ್ನ ಏಪಲ ಬೋಡಾಯಿನ ಒಂದು ನಮ್ಮ ಸಮುದಾಯದ ಒಂಜಿ ವ್ಯಕ್ತಿ ಒಂಜಿ ಎಡ್ಡೆ ಸ್ಥಾನಗೂ ಬೋನಾಗ ಆ ಸಮುದಾಯದಕ್ಲೆ ಹೆಮ್ಮೆ ಅವಳು ಆಯನದಲ್ಲ ಎಡ್ಡೆ ಇತ್ತಂಡ ಸಾರ್ವಜನಿಕ ಆದ ಬನಡು ತಪ್ಪಿತ್ತಂಡ ಆಯ್ಡ ವೈಯಕ್ತಿಕವಾದ ಬನಡು ವೈಯಕ್ತಿಕವಾದ ಬಂಡದು ಆಯ್ಡ ತಿದ್ದೋನಡು ಆಯನ ತಿದ್ದವಳು ತಪ್ಪು ನರಮನೆ ಸಹಜ ಅರ್ಥ ಅಂದಾಗ ಇಂಚ ಅನ್ನೆರ ಒಂಜಿ ವಿಷಯ ಪರಂದುಂಡ ಗಡಿತ ಬಾತೆರೆಗ ಒಂಜಿ ಸಂಗತಿ ರವಿ ಪಂಪೆಲ್ ಸತ್ಯ ಕಂಬೆರ್ಲನ ಬಗೆಟ್ ಭಾರಿ ಪೊರ್ಲದ ವಿಷಯ ತೆರಿಪಾಯರು ಸೊಲ್ಮೇಲು ಕುಡ್ಲ ಕಿಶು ಒಂಜಿ ದೈವದ ಎಣ್ಣೆ ಅಂಡ ಆಕಲಿಗೆ ಪ್ರಾಯ ಆಯಿ ಬೊಕ್ಕ ಆ ಎಣ್ಣೆ ಪಿರದೆಪ್ಪುನ ಕ್ರಮ ಉಂಡ ಐತ ಬಗ್ಗೆ ಬಕ್ಕ ಉತ್ತರ ಕೊರಕ ಶಶಾಂಕ್ ಕುಲಾಯ್ ಸೊಲ್ಮೇಲು ಜೀವನ್ ನಾಯರ್ ತಿಮ್ಮಪ್ಪ ರವೀಂದ್ರ ಶೆಟ್ಟಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಒಂದು ಬರೋದಿಲ್ಲ ಅಶೋಕ್ ಸೂರ್ಯ ಆರ್ ಕಿರಣ್ ಕೋಟ್ಯಾನ್ ಸಂತೋಷನ್ ರೈ ಸುಶನ್ ಪೂಜಾರಿ ಕೆ ಸಂಪತ್ ಕಟೀಲ್ ಪ್ರಖ್ಯಾತ್ ಗೌಡ ಮೊಕ್ಲುಪುರ ಎಡ್ಡೆಪ್ಪನ ಬಯಕದೆ ರಮೇಶ್ ಐಕಲ ನಮ್ಮ ಟಿವಿ ದಕ್ಕಲು ಫೋನ್ ಕನೆಕ್ಷನ್ ಸರಿ ಮಲ್ಪಲೆ ಕೋಡೆಲ್ಲ ಸರಿ ಇತ್ತು ಜಿ ಸರಿ ಅವನಿಗೆ ಸರಿ ಮಲ್ತೊಂದುಳ್ಳ ಒಂಜಿ ಎಲ್ಲಿಯ ಮೊರಣಿದ ನೆತ್ತ ಸಮಸ್ಯೆ ಇರ್ದಾವರ ಅಂಚಾತಂಡು ಹೆಗ್ಡೆ DPK ಹೆಗ್ಡೆ ನಿರ್ಕಜೆ ಎಡ್ಡೆ ಕಾರ್ಯಕ್ರಮ ದೇವಿ ಪ್ರಸಾದ್ ಕಾಸರಗೋಡು ಆರ್ ಕಿರಣ್ ಕೋಟ್ಯಾನ್ ಪತ್ತನಾಜೆ ಆಯಿ ಬೊಕ್ಕ ಪ್ರತಿಷ್ಠೆ ಮನ್ಪೊಲಿಯ ಚಂದ್ರಹಾಸ ಶೆಟ್ಟಿ ನಿತೇಶ್ ಪೂಜಾರಿ ಮಂಜುನಾಥ್ ಕುಂದರ್ ಬಾರಿ ಪೊರ್ಲಕಂಠದ ಕಾರ್ಯಕ್ರಮ ಪಣದಲ್ಲಿ ಪುನೀಶ್ ಶೆಟ್ರು ಅಂಚನೆ
ನಿತೇಶ್ ಕುಮಾರ್ ಒಂಜಿ ಕಡೆಟ್ ಕಂಬೆರ್ಲೆಗ್ ನಾಗರ ಪಂಚಮಿದ ದಿನ ಕಂಬೆರ್ಲೆನ ಕಲ್ಲಿಗೆ ತನುಮೈಪೇರು ಅವು ಸರಿಯಾ ನೆನೆಬುದಿಲ್ಲ. ಮಮತಾ ಶೆಟ್ಟಿ ಬೆಮ್ಮೆರು ಬೊಕ್ಕ ಕಂಬೆರ್ಲಿಗೆ ಪುನಃ ವ್ಯತ್ಯಾಸದಾದ. ಲೋಹಿತ್ ಪೂಜಾರಿ ಪ್ರಶಾಂತ್ ಎಸ್ ಮೊಜೂರು ಮೊಕಲು ಎಡ್ಡೆ ಬೈಕದೇರು. ನಿಶ್ಚಿತ್ ಕೋಟ್ಯಾನ್ ಕಂಬೆರ್ಲು ಬೊಕ್ಕ ಮುಗಿರ್ಲು ದೈವ ಬೇತೆ ಬೇತೆನೆ ಕೇನೊಂದುಲ್ಲೇದು. ಕಂಬೆರ್ಲು ಬೊಕ್ಕ ಮುಗಿರ್ಲು ದೈವ ಬೇತೆ ಬೇತೆನ ಬೇತೆ ಬೇತೆ ಅಪ್ಪೆ ಬಂಜಿಡು ಬೈದಿನಕಲು ಮುಗ್ಗೇರ್ಲು ಕಂಬೆರ್ಲು ಮಾಯದ ಶಕ್ತಿಲು ಸರಿ. ಅಂಜನೆ ಕಂಬೆರ್ಲಿನ ಕಲ್ಲಿಗೆ ತನುಮೈಪು ನಾವು ನಾಗರ ಪಂಚಮಿ ದಾನಿ ತನುಮೈಪೇರು ಒಂದು ಸರಿಯಾ? ನಾಗರ ಪಂಚಮಿಗೆ ಮೈಪುನಂಚಿನ ಕ್ರಮ ಅಜ್ಜಿ ಅವು ಇತ್ತ ಕೆಲವರು ಹೊಸತು ಶುರು ಮಲ್ತಿನ ಕಂಬೆರ್ಲಿನ ದರ್ಶನಾಪಿನಂಚಿನ ಪೊರ್ತುಡು ಅವೊಂಜಿ ಸೋನದ ತಿಂಗಳು ಪೂತ ಪೂಜೆ ಅದುಪು ಅತ್ತಂಡ ಈ ಪರಕೆ ಬಂದು ಜಾಪುಂಡು ವರ್ಷದ ಪರಕೆ ಪಗ್ಗುದ ಪರಕೆ ಬಂದು ಆ ಪೊರ್ತುಡು ಕಂಬೆರ್ಲನ ದರ್ಶನ ಅನಾಗ ಕಂಬೆರ್ಲನ ಕಲ್ಲಿಗೆ ಭೂಮಿಗೊಂಜಿ ಪೇರ ನೀರ ಬುಡ್ಲೆಕನೆ ಆ ಭೂಮಿದ ಪ್ರತೀಕವಾದ ದಿನಂಚಿತ ನೆಂಪುದಿನ ಕಲ್ಲು ಆ ಕಲ್ಲಿಗೆ ತನುಮೈಪುನಂಚಿತ ಸಂದರ್ಭ ಆ ಪೊರ್ತುಡು ಇಜ್ಜಿನ ಬೇಷ ಸಂಕ್ರಾಂತಿ ಮೈಪುನಂಚಿತನ ಕ್ರಮ. ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರೋದು. ನಮಸ್ಕಾರ ನಮಸ್ಕಾರ ಪನ್ಲೆ ಹಲೋ ಪನ್ಲೆನ ಪನ್ಲೆ ನಮಸ್ತೆ. ಹಾ ಹಲೋ ಪನ್ಲೆನ ಪನ್ಲೆ ಪನ್ಲೆ ಕೇನೋಡು ಪನ್ಲೆ. ನಮಸ್ತೆ ದೇವಣ್ಣ. ನಮಸ್ತೆ ಅಮಿತ್ ಬಂದು ಬಳಲ್ಬಾಗಡ್ದು. ನಂದು ಬಳಲ್ಬಾಗಡ್ ಅಮಿತ್ ಕುಮಾರ್ ಬಂದು ಬಾಚರ್ನು ಇತ್ತೆ ನವೀನ್ ಪೆಟ್ರೆ ಪನ್ಲ ಕನ್ನೆ ಒಂಜಿ ಬಾರಿ ಚೌಕದ ದೈವದ ಕರೆಕ್ಟ್ ಪ್ರೋಗ್ರಾಮ್ ಕೊರೊಂದಿಲ್ಲ ಕಂಬೇರ್ಲು ಬಂತ ಒಂಜಿ ವಿಷಯ ಅಂದೆ ಈ ಕಂಬೇರ್ಲು ಬಂತ ವಿಷಯ ಒಂಜಿ ತೂವರ ಪೋಂಡ ಸತ್ಯಸಾರಮಣಿ ಸಾರಮಪ್ಪನೇರು ಈಗ ಸೂರ್ಯ ಜಾಸ್ತಿಗೆಲ್ಲ ಪಂಡಿರು ಒಂಜಿ ವಿಷಯ ಸಾರಮಣಿ ದೈವದ ಬಗ್ಗೆ ಅಂದೆ ಅಂದೆ ಅವತ್ತೊಂದು ತಿಂಗಳ ಐತೆ ಮೇಲು ಒಂಜಿ ಪ್ರಶ್ನೆ ಬಂದದಲ್ಲ ಕಂಬೇರ್ಲು ಗಡಿ ಎಂದು ಬಂಡ್ಯಾರ 14 ಗಾಡಿ ಎಂದು ಇತ್ತ ಎಂಕ್ಲೈಟ್ಲ 14 ಗಾಡಿ ಉಂಟು. ಎಂಕ್ಲೈಟ್ಲ 14 ಗಾಡಿ ಪಂಡ ಎಂಕ್ಲೈಟ್ ಇರುವೇರು ದರ್ಶನ ರಡ್ಡು ಜನ ಮಾನಿನಕ್ಲು ಅಂಚೆ ಅವತ್ತಂದೆ ಮೊಕ್ಲೈಟ್ ಕಂಬೇರ್ಲು ನೈಟ್ ಜಾಸ್ತಿ ಜನಂಗ ಬಂದ ಇದು ಸಮಬಲ ಬರ್ಪುನು ಮೂಲ ಅಕ್ಲೈಟ್ ಒಂಜಿ ಗಾಡಿ ಕೆಲವು ಗಾಡಿ ಒಂಜಿಗೆ ದರ್ಶನ ಉಂಟು ಸರಿಯಾ ತಪ್ಪು ಅಂದು ಗೊತ್ತಿದೆ ಮಾಹಿತಿ ಐತ ಬಗ್ಗೆ ಮಾಹಿತಿ ಕೊಡಲಿ. ಓಲು ದರ್ಶನ ಗೊಂಜೆ ಕುಂತವೇರೆ ಓಲಣ್ಣ ಓಲು ಬಳಲ್ಬಾಗಡ್ ಇರುವೇರೆ ಕಂಬೇರ್ಲೆ ಗುಂತಾವ್ ನಲ್ಪೈತೆ ಒರಿಯಾಗ ಗುಂತಾವ್ ಸರಿಯಾ ಅಂತ ಸರಿಯಾ ತಪ್ಪ ಗೊತ್ತಾಯ್ತು ಒಂದು ವಿಷಯ ತಿರಿಪೋಡೊಂದು ಬಲ್ಲಲ್ಬಾಗಡ್ ಒರಿಯಾಗ ಮಾತ್ರ ದರ್ಶನ ಉಂತಾವಿರತ್ತೆ ಅವು ಸರಿಯಾ ತಪ್ಪು ಅಂದಕೇನೊಂದಿಲ್ಲ ರೀ ರತೆ ಸರಿ ಅಣ್ಣ ಪಾತೆರೆಗೆ ನೆತ್ತ ಬಗೆಟ್ ಇತ್ತೆ ಆರು ಪಣಂ ತುಳ್ಳಿರು ಅಕ್ಲೆಟ್ಟು ಇರುವೇರು ಕಂಬೆರ್ಲೆಗೆ ದರ್ಶನ ಅಂತವೇರು ಕಂಬೆರ್ಲೆಡ್ 14 ಗಡಿತ ಕ್ರಮ ಉಂಡು ಅಕಲ್ನೆಟ್ಟು ಅಂಚನೆ ಆ ಕಂಬೆರ್ಲೆಗೆ ಏಪಲ 2 ಜನ ಕುಂತಾವಂತಿನ ಒಂಜಿ ಕಂಬೆರ್ಲೆಗೆ ದರ್ಶನ ಅಂತಂದುಳ್ಳೇರು ಅವು ಸರಿಯಾ ಕೇನಂತುಳ್ಳೇರು ನೆಕ್ ಚುಟುಕ್ಕುಡು ತರ ಗೊರ್ಪಂಡ ಅಕ್ಲು ಆರಾಧನೆ ಮಲ್ಪನ ಪ್ರಕ್ರಿಯೆ ಆ ಕೊಡಿಯಡಿಟ್ಟು ಅಕಲ್ನ ಯಜಮಾನರ್ನಕ್ಲು ಅಕಲ್ನ ಗುರುಕಾರನಕ್ಲು ಇಪ್ಪೇರು ಅಕಲು ನಿರ್ಣಯ ಮಲ್ತದು ಮಲ್ಪಡು ನಿಜವಾದ ರಡ್ಡೆಕ್ಕಲ ಆ ಒಂದಿತ್ತನಡೆ ಮೆಗ್ಗಿ ಬಲ ಒಟ್ಟಿಗಿತ್ತಂಡೆ ಎಡ್ಡೆ ಶಕ್ತಿಲು ಎಟ್ಟಿಗಿತ್ತಂಡೆ ಎಡ್ಡೆ ಅಂಚಿನಡೆ ಒಂಜೆಕ್ ಮಲ್ಪೇರಂದಂಡ ಅವು ಅಕುಲು ದಾದಾನ್ಲ ಅಕಲ ನಿರ್ಣಯ ಆದಿಪ್ಪು ಐತ ಉಳೈಡ್ ಚರ್ಚೆ ಮಲ್ತದ್ದು ಒಂದು ಸರಿಯಾ ತಪ್ಪ ಅಂದ ನಿಗಂಟ ಮಲ್ತ ಮಲ್ಪ ಕೆಲವು ಸರ್ತಿ ಜುಮಾದಿ ಬಂಟೆ ಒಟ್ಟಿಗೆ ಎತ್ತಲ್ಲ ಖಾಲಿ ಜುಮಾದಿಗೆ ದರ್ಶನ ಬರ್ಪನುಂಟು ತಪ್ಪುಂದು ಬಂಡ್ರೆ ಆಪು ಅಜ್ಜ ಬಂಡ್ರೆ ಆಪು ಜಪ ದಾಯ ಬಂಟಾಗಿ ಬರ್ಪಾಯ್ಜಾರ ಅಂದ ಕೇಂದ್ರ ಕೆಲವು ಕಡೆ ಖಾಲಿ ಪಂಜುರ್ಲಿಗೆ ದರ್ಶನ ಬರ್ಪನುಂಟು ಕೋರ್ದಬ್ಬುಲ್ಲ ಉಂಡು ಬರ್ಪನುಂಡು ಅಕ್ಕಲ್ನಾಗ ಅನುಕೂಲ ಅನುಸಾರವಾದ ಜುಮಾದಿನ ದರ್ಶನ ಬರ್ಪವನಲ್ಲಿ ಉಂಟು ಇಂಚಿತ್ತಿನ ಕ್ರಮ ಉಂಡು ಈತ ಅವೊಂಜಿ ಯಾರನ್ನ ಪ್ರಶ್ನೆ ಅರ್ಧೊಟ್ಟು ಒರಿಡು ಕಂಬೆರ್ಲು ಬೊಕ ಬೆರ್ಮೇರು ಬೇತೆ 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 ಅಂಡ್ ಇತ್ತೆ ಕಂಬೆರ್ಲಿನ ಆರಾಧನೆ ಇತ್ತೆ ಕಂಬೆರ್ಲಿನ ಆರಾಧನೆ ನಮ್ಮ ಆ ಪೊರ್ತುಡು ತನುಮೈಪು ನಾವು ಸರಿಯಾ ತಪ್ಪು ಆಪಣಪನ ವಿಚಾರ ಅವು ಸರಿಯಿಂದಲ ಬಂದ್ರೆ ಆಪುಜಿ ನಂಗೆ ತಪ್ಪುಂದಲ ಬಂದ್ರೆ ಆಕುಲು ನಿರ್ಧಾರ ಮಾಡ್ಬೋದು ಸರಿಯಾ ತಪ್ಪ ಬೇತ ಗೊಡ್ಡೆ ದಯಾಗ ಮಲ್ತೊಂದು ಜೀರಿ ಎಂಕುಲೆ ದಯ ಮಲ್ತೊಂದುಲ್ಲ ವಾಸ್ತವಾದ ನೇರ ಬಣಪನ ಸರಿಯತ್ತು ಸರಿಯತ್ತು ಕಂಬೆರ್ಲೆಗೆ ಆ ಕಂಬೆರ್ಲನ ಮೂಲ ಪ್ರಕ್ರಿಯೆ ಮಲ್ತಂಡ ಎಡ್ಡೆ ಅತೆ ಪಣಪನ ರೀತಿ ಅದೇ ಅಂಚ ಬೊಕ್ಕ ಅಣ್ಣೆರೆ ವಿಷಯ ಈ ಕಂಬೆರ್ಲೆಗೊಂಜಿ
ಈ ಕಾವೇರಿ ಸಂಕ್ರಾಂತಿ ಬರ್ಪುಂಡತಿ ಕಾವೇರಿ ಸಂಕ್ರಾಂತಿ ಮನ್ನೆ ದಿನಪುನ ಸಂಕ್ರಾಂತಿ ಮನ್ನೆ ದಿನಪಿನ ಸಂಕ್ರಾಂತಿ ಎಂಕಲಿಗೆ ಬಾರಿ ಒಂಜಿ ವಿಶೇಷವಾಯಿತು ಆನಿ ಎಂಕಲು ವರ್ಷ ಗೊರ ಕಲಕು ಹೋಪಿನಿ ಅವು ಬಾರಿ ದೂರ ಉಡುಪುಂಡು ಸಾನ ಬೇತ ಕಲ ಬೇತ ಕಾವೇರಿ ಸಂಕ್ರಾಂತಿ ದಾನಿ ಎಂಕಲು ಆ ಕಲಕು ಹೋಪಿನಿ ವರ್ಷಗೊರ ಕಲಕು ಪರ ಕಲಟ್ ದಾದಪೂರ ಮಲ್ಪರಂದು ತೂಕನಮ್ಮ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ಪನ್ಲೇಣ ಅಲ್ಲ ದಾನ ಸೂರಜ್ ಬಳ್ಳಾಲ್ ಬಾಗಿರ್ದೆ ಎక్కడ ಫೋನ್ ಮಾಡ್ತೆ ಪನ್ಲೇಣ ದಾದ ಬಂಡ ಇತ್ತೆ ಕಂಬೇರ್ಲು ಇತ್ತೆ ಮುಂಡಲ ಜನಾಂಗಡ್ಲುಂಡು ಎಂಕಲ ಆದಿ ದ್ರಾವಿಡ ಜನಾಂಗಡ್ಲುಂಡು ರಡ್ಡೆಟ್ಲುಂಡು ಒಂದಿತ್ತೆ ವಿಚಾರ ತೂವರ ಬನ್ನಗ ಎಂಕಲ ಹಿರಿಯಕಲ್ ಎಂಕಲೆಗ್ ಪಂತಿನ ತೆರಿಪಾದಿನ ಗುತ್ತೂರ್ದು ಎಂಕಲೆಗ್ ಕೆಲವು ಹಿರಿಯಕಲ್ ತೆರಿಪಾದಿನ ವಿಚಾರ ತೂವರ ಬೋಂಡ ಎಂಕಲು ಪಲಿ ಭಾಗ ಆದಿ ದ್ರಾವಿಡ ಪಲಿ ಭಾಗ ಮುಂಡಲ ಜನಾಂಗ ತಂಗಡಿ ಭಾಗ ಪನ್ಪಿನ ಎಂಕಲೆಗ್ಲ ಅಕ್ಲೆಗ್ಲ ಕನೆಕ್ಷನ್ ಉಂಡು ಅಂಜಾದಿಪ್ಪುನಗ ಇತ್ತೆ ಎಂಕಲೈಟ್ಲ ಕಂಬೇರ್ಲು ಬಂದಿಪ್ಪುನಗ ಆ ಲೆಕ್ಕಡ ಐಕಲ್ ಅಕ್ಲೈಟ್ಲ ಅದೇ ಪಂಡಿತ್ತೆ ಪಲಿ ಭಾಗ ತಂಗಡಿ ಭಾಗ ದೊಡಮಚಿಕಮನ ಜೋಕುಲ್ ಬಂದಾನಗ ನಂಗೆ ನಮ್ಮ ಇಟ್ಟಿನ ಶಕ್ತಿ ಅಕ್ಲೈಟ್ಲ ಇಪ್ಪರೆ ಅವು ಅಕ್ಲೊಂಜಿ ಆರಾಧನೆ ಮಲ್ತ ಪೇರು ನಮ್ಮ ತೂವರ ಪಣದನ ಇತ್ತ ನಮಕ್ ದೈವ ಏರ್ನಲ್ಲ ಅವಡು ನಮ್ಮ ದೈವದ ಕೊಡಿಗೆ ನಮ್ಮ ಮಾತೆರ್ಲ ಪ್ರೀತಿಡ್ ಬರ್ಪಲಕ ಮಲ್ಪಡತ್ತಂದ್ರೆ ಒತ್ತಾಯಡ್ ಬರ್ಪಲಕ ನಮ್ಮ ಬರಾಪಿಜಿ ಮಲ್ಪೆರೆ ಬಲ್ಲಿ ದೈವ ದೇವರ್ ನಮ್ಮ ದೈವಾರಾಧನೆ ಹಿರಿಯಕಲ ಕಾಲರ್ದು ಬೈದಿನ ಅಂಚದಿಪ್ಪುನಾಗ ಇತ್ತ ಅಕಲ ಮೊಕಲ ಮನ್ಪಿನ ಬಡ್ತಿ ಪಂಡ ಕಂಬೇರ್ಲು ಪಂಡ ದಾದ ಅಕಲ ಒಂಜಿ ಚರಿತ್ರದಾದ ಒಂಜಿ ಸಮಾಜ ಒಂಜಿ ನವೀನೇರ್ ಒಂಜಿ ತೆರಿಪಾದು ಕೊರಡು ಬಾರಿ ಪೊರ್ಲುಡು ಸ್ಪಷ್ಟ ಪಂಡೇರು ನವೀನೇರು ಆರು ಸ್ಪಷ್ಟ ಪಂಡೇರಿ ಅತ್ತ ನವೀನೇರು ಅವಿನ ಸ್ಪಷ್ಟ ಪಂಡೇರು ನೆಟ್ ಆ ಜನಾಂಗದ ಈ ಜನಾಂಗದ ಅಂದ ಮಣ್ಪುನ ಬೊಡ್ಚಿ ಅಕಲ್ನ ತುಳುವೇರ್ನ ಕಂಬೇರ್ಲು ಐತ ಒಟ್ಟಿಗೆ ಅಕುಲಕುಲು ವಾ ಮೂಲದ ಸಂಧಿ ಪಾರ್ಧನ ಪಣ್ಪೇರು ಆ ಪಾರ್ಧನದ ಆಧಾರಡು ಆ ರೀತಿ ಆರಾಧನೆ ಮಲ್ಪೇರು ಅವೇ ಪ್ರಕಾರಡು ನಮ್ಮ ಕಂಬೇರ್ಲು ನಮ್ಮ ನೆನೆತೊಂದು ಪೊಂಡ ಸರಿ ಪಣ್ಪುನಂಚೆತ್ತನ ವಿಚಾರ ನಮ್ಮ ಸ್ಪಷ್ಟವಾದ ಬಂತ ಇತ್ತೆ ಮೂಲೊಂಜಿ ಆರೊಂಜಿ ಪಾತೆರೆ ಪಂಡೇರು ನಮ್ಮ ಕಾವೇರಿ ಸಂಕ್ರಾಂತಿ ಕಾಲದ ಬಗ್ಗೆ ಪಾತೆರೆ ಇತ್ತೆ ಪಲಿ ತಂಗಡಿ ಪಣಪುನಂಚೆತ್ತನ ವಿಭಾಗ ಉಂಡು ಇತ್ತೆ ಒಂಜಿ ಕಡೆ ಐನು ಜನಾಂಗ ನೆಟ್ಟುಂಡು ಒಂದು ಪನ್ಪಿನ ಪಾತೆರೆ ಆ ಓಪುರ ಅಣ್ಣರೆ ಈ ಮುಂಡಾಲ ಆದಿ ದ್ರಾವಿಡ ಉಪ್ಪಾರ ಅವು ಪೂರ ಒಂಜೇ ಜಾತಿದ ಒಂಜೇ ಮರತ ಒಂಜಿ ಎಗ್ಗೆಲು ಮುಂಡಾಲ ಸಮುದಾಯ ಆದಿ ದ್ರಾವಿಡ ಸಮುದಾಯ ಉಪ್ಪಾರ ಸಮುದಾಯ ಬೊಕ್ಕಲೊಂಜಿ ರೆಡ್ಡು ಜನ ಬಾಕುಡ ಸಮುದಾಯ ಇಂಚ ಬರ್ಪುಂಡು ಒಂಜೇನೆತ್ತ ಮರತ ಎಗ್ಗೆಲು ಬೊಕ್ಕ ತುಳುನಾಡು ತುಯರೆ ಬಂಡ ಅಣ್ಣೆರೆ ಮಾತ ಮೂಲಗೊಂಡ ನಮ್ಮ ಮಾತ ಒಂಜಿ ಅರ್ಥ ಅಂಡೆ ಐಡ್ದೊಕ್ಕ ಬೆಳವಣಿಗೆ ಆದ ಬೇತೆ ಬೇತೆ ವಿಭಾಗ ಆಯನ ನೆಟ್ಟು ಪನ್ಲಕ ಭಗವದ್ಗೀತೆ ಪನ್ಲಕ ಆಯನ ಗುಣಕರ್ಮಗ ಅನುಸಾರವಾದ ಜಾತಿ ವಿಭಾಗ ಆಯನ ವೃತ್ತಿ ಸೂಚಕವಾದ ಜಾತಿ ಬರ್ಪುಂಡು ಹೊರತಾದ ಆಯನ ಜಾತಿ ಸೂಚಕವಾದ ಅತ್ತಿ ಮಣಪನ್ನು ನಮ್ಮ ಸಂದೇಶ ಕೊರ್ಕೊಂಡು ಅಂಚಾನಗ ಒಂಜಿ ವರ್ಗದ ಆರಾಧನೆ ಕುಡಂಜಿತ್ತೆ ಒಂಜಿ ಸಮುದಾಯದ ಆರಾಧನೆ ಕುಡಂಜಿ ಸಮುದಾಯದ ಆರಾಧನೆ ಮಲ್ತಿನ ಸಾಮ್ಯ ತೆಪ್ಪೆರ ಸಾಧ್ಯತೆ ಉಂಡು ಅಂಚಂದು ಅವಳು ಕಥೆಕ್ಲೆಡ್ ವ್ಯತ್ಯಾಸ ಉಂಡಿತ್ತೆ ಕೊಂತ ವ್ಯತ್ಯಾಸ ಉಂಟು ಇರ್ತಲೆ ನಾರಾಯಣ ದೇವರನ ಬೆಗರು ಮಾಶೇಷನ ಜಟಿರ್ತಿನ ಮಾಣಿಕ್ಯ ಕಲ್ಲಿಗೆ ಬುಡ್ದು ಐಟು ಉಂಡಾಯಿನ ಕುಲು ಇರುವೆರು ಗಂಬೆರ್ಲು ಒಂದು ಪಣಪನ ಉಂಡು ಅವೇ ಮುಲ್ತ ಸಂದಿರಾನಗ ಅಪ್ಪೆ ಬಂಜಿಡ್ ಬತ್ತಿನಂಚಿತ್ತನ ಕಂಬೆರ್ಲು ಪಣಪನಂಚಿತ್ತನುಂಡು ಈ ಬಗೆಟ್ ದುಂಬುದ ದಿನಕ್ಲೆಡ್ ಆದಿ ದ್ರಾವಿಡ ಸಮುದಾಯದ ಗುರುಕಾರನಕ್ಲೆನ್ ಕುಲ್ಲಾದು ನಮ್ಮ ದೈವದ ಕಲೆಡ ಪಾತ್ರೆಗೆ ತಕ್ಕ ಆರು ಬಲ್ಲಕನೆ ಕಂಬೆರ್ಲಿನ ಪುಟ್ಟು ಪುರಾಪದ ಬಗ್ಗೆ ನಮ್ಮ ಪಾತ್ರೆಂದು ಬತ್ತ ನಮಕಿತ್ತೆ ಕಾವೇರಿ ಸಂಕ್ರಾಂತಿ ದಾನಿ ನಿಕುಲು ಕಲಕ ಪೋಪನವು ಅವು ಶ್ರೇಷ್ಠ ಪಣಪನ ಆಯ್ತಾ ಆಚರಣದ ಬಗ್ಗೆ ಪಾತ್ರೆಗೆ ನಮ್ಮ ನಮಸ್ಕಾರ ಏರ್ ಪಾತ್ರೆಂದುಲ್ಲ ಹೇಳ್ತಿರೋದು ಪಲ್ಲೆ ಸರ್ ನವೀನ್ ಸರ್ ಮಸ್ತ್ ಲೆಕ್ಕನಿಗೆ ಮಸ್ತ್ ಥ್ಯಾಂಕ್ಸ್ ಸರ್ ಒಂಜಿ ಬಾರಿ ಒಂಜಿ ಮರ್ಯಾದೆ ಕೊಡ್ತಿ ಲೆಕ್ಕನೆ ಸರ್ ಒಂಜಿ ಕ್ವಶನ್ ಇತ್ತಂಡು ಸರ್ ಇತ್ತೆ ತೆನ್ಕಾಯಿ ಕಟ್ಟು ಬಡಕಾಯಿ ಕಟ್ಲೆ ಬಂತಾರೆ ಅವು ಕಟ್ಟುಗಟ್ಲೆ ಸರಿಯಾದ ಫೋನ್ ಉಪ್ಪನಗ ದುಮ್ಮುಪುರ ಇಂಚಿ ಎಂಕಲ ಈ ಬಡಕಾಯಿ ಕಟ್ಲೆ ಇರ್ಬುರ ನೀಚೆ ಬಂದು ಹೊತ್ತೇರು ಕೊರಗಜ್ಜನ ಇತ್ತೆ ಪೂರ ಅವು ಅಂಚಿದ ಪೂರ ಕೊರಗಜ್ಜೆ ಪದ ಗೊತ್ತಿಟ್ಟೆ ಎಲ್ಲ ದಿಕ್ಕ ಕೊರಗಜ್ಜೆನೇ ಬಂದಿಲ್ಲ ಕೋಡ್ದಬ್ಬು ಸಾನೋಡು ಕೋಡ್ದಬ್ಬು ಸಾನ ಕಟ್ಟಲೆಕ್ಕನೆ ಕೊರಗಜ್ಜೆಗಳ ಇಷ್ಟೊಂಜಿ ಮಾಡಿ ಕಟೊಂದಿಲ್ಲ ಸಾನನೆ ಕಟೊಂದಿಲ್ಲ ಒಂದೊಂಜಿ ಏತ್ ಸರಿ ಬಂದು ಅಣ್ಣ ಬಕ್ಕೊಂಜಿ ಸರ್
ಈ ಕೊರಗಜ್ಜಗ್ ಆಮೇನು ಪಸತ್ತು ದಿವಂದುಲ್ಲೇರು ಪುರ ದಿಕ್ಕಳೈತೆ ಆಮೇನು ಪಸತ್ತದ ಏನ ವಾಹನ ಬಂದು ಪನ ನಿತ್ತೇರು ಅವೊಂಜೇತು ಸರಿ ಸರ್ ಐತ ಬಗ್ಗೆ ನಮ್ಮ ಕೊರಗತನಿಯ ಪುಸ್ತಕಗಳು ಐಕ್ ಅದನ್ನು ಕೊರ್ತಾನಮ್ಮ ಅಂದ್ ಈ ಬಗೆಟ್ ಏನಿತೇನೆ ನಮಕ್ ಸಮಯಾವಕಾಶ ಬಾರಿ ಕಮ್ಮಿಂಡು ಕಂಬೆರ್ಲಿನ ಬಗೆಟೆ ನಮ್ಮ ಇಲ್ಲಿ ಮಸ್ತ್ ವಿಚಾರ ಚರ್ಚೆ ಮಲ್ಪೆಂಡು ಆ ಕೊರಗತನಿಯ ದೈವದ ಬಗೆಟ್ಟೆ ಒಂಜಿ ನಮ್ಮ ಕುಲ್ಲದ ದಿನ ಪಾತೆರ್ಗ ನೇರ್ ದುಂಬುಲ ಐತ ಬಗ್ಗೆ ಚರ್ಚೆ ಬೈದಂಡು ಒಂಜಾತ ಐತ ಬಗ್ಗೆ ಪಾತೆರ್ಗ ದಾಯಕೆಂಡ ಅವು ನಿತ್ಯ ಪಾತೆರ್ನ ವಿಚಾರ ನಮಕ್ ಬಂಡ ನೆಕ್ ಸಮಯ ಕಮ್ಮಿ ಆಗ್ತದೆ ಅವೆಂಡೆಲ್ಲ ಕುಡರ ಕೇನ್ನಂಚಿತನ ಪರಿಸ್ಥಿತಿ ಹಾಕೊಂಡು ಆರು ಕೇನ್ನ ಪ್ರಶ್ನೆಗೆ ಮಲ್ಲ ಸೋಲ್ಮೇಲೆ ಒಂದೇ ನೆನೆಪುದಿದು ದುಂಬುದ ದಿನೊಟ್ಟಿ ಅನೈಕ್ ಆ ವಿಭಾಗನೆ ಕುಲ್ಲಾದ ನಮ್ಮ ಐತ ಬಗ್ಗೆ ಪಾತೆರ್ಗ ಇತ್ತೆ ಕಾವೇರಿ ಸಂಕ್ರಾಂತಿ ಆನೆ ಕಂಬೆರ್ಲ ಕಲೆಕ್ಟ್ ನಿಖಲ ಆಚರಣೆಗಳು ದಾದ ಆನಿ ಒಂಜಿ ವಿಶೇಷ ಆಚರಣೆ ದಾದ ಪಂಡ ಕಂಬೆರ್ಲನ ಕಲಕ್ ಹೊಸ ಬುಲೆನು ಪೊಗುಪವನಂಚಿನ ದಿನ ಕೊರಲ್ ಕಟ್ಟುನಂಚಿನ ದಿನ ಕೊರಲ್ ಕಟ್ಟು ಕಂಬೆರ್ಲನ ಕಲ ಕಾವೇರಿ ಸಂಕ್ರಾಂತಿ ಕೊರಲ್ ಕಟ್ಟುನು ಅಂದ್ ಕಂಬೆರ್ಲನ ಕಲಟು ಸುರುಕು ಅವಳು ಕೊರಲ್ ಕಟ್ಟುನು ಕೋರ್ದಪ್ಸಾನ ಗಾಡಿದ ಬೊಕ್ಕಾಂಡು ಕಟ್ಟ ಕಂಬೆರ್ಲ ಫಲ ಐತಿ ಅಂದ್ ಸುರುತ ಪೂಜೆ ಸುರುತ ಅಕ್ಕೆ ಕಲೆಟ್ ಕಂಬೆರ್ಲಿಗೆ ಎಂಕುಲೊಂಜಿ ಕೊಡಿ ಪಾಡುಂಡ ಅತ್ತನ ಬೂಲಿಯ ಪಾಡುಂಡ ಸುರು ಕಂಬೆರ್ಲಿಗೆ ಪಾಡುಂಡು ಸುರುತ ಸುರುತ ಅರೆಗೆ ಸುರುತ ಪೂಜೆ ಅರೆಗೆ ಅಂಚ ಕಂಬೆರ್ಲನ ಕಲಟ್ ಆನಿ ಕೊರಲ್ ಕಟ್ಟುಂಡು ಹೊಸ ಬುಲೆನಿ ಜಿಂಜ ಉಂಡು ದಲ ಮನ್ನಿ ಬಲಸೋರ ಮನ್ನಿ ಬಲಸು ಕುಡ ಪಂಪೆ ಆನಿದ ದಿನದಾದ ಬಂಡ ಕೈತ ಕಂಡೋಗು ಜಪ್ಪರವಲ್ಲಿ ಭೂಮಿನ ಗರ್ಪರವಲ್ಲಿ ಕೈತ ಬೇಲೆಂಡ ಎಂಕನ ಜನಕ್ಲೆ ಅಪ ಮಲ್ತೀನಿ ಕೈತ ಕಂಡೋಗು ಜತ್ತೊಂದಿತ್ತು ಜೇರು ಅವೊಂಜಿ ಪೋಡಿಗೆ ಎತ್ತುಂಡು ಇನಿ ಕಂಬೆರ್ಲನ ಕಲಟು ಕೊರಲ್ ಕಟ್ಟುನ ದಿನ ಕೈತ ಕಂಡೋಗು ಏರ್ಲ ಜತ್ತೊಂದಿತ್ತು ಜೇರು ಗರ್ಪೆರಬಲ್ಲಿಂದ ಗರ್ಪರವಲ್ಲಿಂದ ಕೊಟ್ಟುಡು ಗರ್ಪೆರಬಲ್ಲಿ ಬರ್ಪಿನ ಅಂಜಿನಿ ಬಂದನಂಡು ಐದು ಕೊಂಚ ಕುಡುಂಜಿ ವಿಶೇಷದ ಬಂಡ ಕಂಬೆರಣ ಕಲಕ್ ಹೊಸ ಬುಲೆನಿ ಜಿಂಜಾದ್ ಬಾರಿ ಎಡ್ತದು ಹೊಸ ಬಜಿಲಿನ ಬಲಸು ನಂಚಿರ ಒಂಜಿ ಕ್ರಮ ಉಂಟು ಎಂಗಲ ಹಿರಿಯರ್ ನಕುಲು ಮಲ್ತಂತೆ ಬಾರ್ ಹೊಸ ಅರಿನ ಹೊಸ ಬಾರಿನ ಎಡ್ತದು ಬಜಿಲು ಹೊಸ ಬಜಿಲು ಬಲಸು ನಂಚಿನ ಒಂಜಿ ಆಚರಣೆ ಎಂಕಲ ಹಿರಿಯರ್ನ ಕಾಲ ನಡ್ತೊಂದು ಇತ್ತ ಎಂಕುಲು ಅಂಗಡದ ಬಜಿಲ್ಗೆ ಅಂತ ಬಲಸು ಕಾವೇರಿ ಸಂಕ್ರಾಂತಿ ದಾನೆ ಅವನ್ ಮನ್ಪ ಅಂದ್ ನಮ್ಮ ಬಾಕಿ ತುಳುವ ಕಟ್ಟಡ ನಂಗೆ ಕೆಡ್ಡ ಸದಾನಿ ಭೂಮಿ ಅಪ್ಪೆ ಮದಿಮಾಲಾಪಲ ಆನಿ ದಿನ ಗರ್ಪೆರೆ ಬಲ್ಲೆ ಪಣಪನ ಚಿತ್ತಂಬಳಿಕೆ ತುಳುನಾಡುಂಡು ಒಂದೊಂಜಾನ ಪ್ರಥಮಗೆ ಹೇಳಿದ್ರು ಇಂಚ ನೆಟ್ಟ ದೈವದಲ್ಲಿ ಮಸ್ತ್ ವಿಷಯ ತಿಕ್ಕೊಂಡು ನಂಗೆ ಅಪ್ಪಗ ಆನಿದ ದಿನ ಭೂಮಿದ ಪಾವಿತ್ರ್ಯತೆದ ಬಗೆಟ್ ಈಗ ಬೇನೆ ಕೊರಂದಿಪ್ಪನ ಚಿತ್ತನ ಬಗೆಟ್ ಈ ನಂಬಳಿಕೆಲ್ಲ ಭಾರಿ ಸ್ಪಷ್ಟ ಭೂಮಿನೇ ಕಂಬೆರ್ಲು ಅಂಚ ಬೊಕ್ಕ ಐಟೊಂಜಿ ಸಂಗತಿ ದಾದ ಕೆಂಡ ಹೊಸ ಬುದ್ಧಾರಣಿಕ್ಲೆ ಸುರು ಕಂಬೆರ್ಲೆಗೆ ಹೊಸ ಬುದ್ಧಾರ ಓ ಹೊಸ ಬಾರಿನ ಎರ್ತದ ಬಜಿಲು ಬಲಸದ ಅಕ್ಲೆಗೆ ಪುದ್ದಾರ ಕೊಡದು ಆಯಿ ಬೊಕ್ಕನಿಗಳು ಪುದ್ದಾರನ್ ಪಿನ ಕ್ರಮ ಉಂಡ ಪುದ್ದಾರನ್ ಪಿನ ಕ್ರಮ ಉಂಡು ಅಪ್ಪಗನೇನ ಹತ್ತು ಬೇತೆ ಬೇತ ದಿನಲ್ಲ ಉಂಟು ಆನಿ ದಿನ ಉಂಪಿನ ಕ್ರಮದ ಕ್ರಮ ಇಂಚ ಬಂಡ ಕೆಲವರು ಇಲ್ಲಡೆ ಕೊರಲ್ ಕಟ್ಟು ದುಪ್ಪು ದುಮ್ಮದ ಕ್ರಮ ಇಂಚ ಬಂಡ ಎಂಕಲು ಇಲ್ಲ ಕೊನ್ಪುಂಡಲ್ಲ ಕಂಬೆರಳ ಕಲಾಡ್ದ ಎಂಕುಲು ಪತ್ತೊಂದು ಹೋಗ್ಬಿಂಡಿ ಕಂಬೆರಳ ಕರಡ್ದು ಕುರಲ್ ಕೊನೋಡು ಎಡ್ಡೆ ಎಡ್ಡೆ ಆರಾಧನೆ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಒಲ್ತಿರೋದು ಹಲೋ ನಮಸ್ತೆ ನಮಸ್ಕಾರ ಪನ್ಲೆ ನಮಸ್ತೆ ನನ್ನ ಅಂಜನೆ ನವೀನ ಪನ್ಲೆ ಹಲೋ ಯಾನು ವೆಂಕಟೇಶ್ ಬಂದು ಪಟ್ರ ಹಿಡ್ದು ಹಲೋ ಪನ್ಲೆ ನವೀನ ನಮಸ್ತೆ ನಮಸ್ತೆ ಗೊತ್ತಾಂಡು ಅಯ್ಯರ್ ಗೊತ್ತಾನ ಮುಖಾರನ ಮಗಿ ಎಂಗಲ್ನ ಪೂಜದ ಮುಖಾರನ ಮಗಿ ದುಂಬುದ ಪನ್ಲೆ ಪನ್ಲೆ ಬಾರಿ ಬಾರಿ ಮಸ್ತ್ ಖುಷಿ ಅವನೊಂದು ಎಂಗಲೊಟ್ಟಿಗೆ ಗೊಬ್ಬದು ಬಾಲಾಜಿನ ಒಂಜಿ ಹುಡುಗಿ ಎಂಗಲ ಬಾರಿ ಒಂಜಿ ಖುಷಿ ಅವನೊಂದು ಗೊಬ್ಬೊಂದಿತ್ತೀನಿ ಕೋರ್ದಬ್ಬನ ಹಂಗ ನೋಡತ್ತ ಅಂದು ಅವೇ ಬಾರಿ ಖುಷಿ ಅವನೊಂದು ತೂದು ನಮ್ಮ ನವೀನೇರ್ನ ಬಗ್ಗೆ ಪಂಡ್ಪುಂಡ ನವೀನೇರ್ನ ಒಂಜಿ ಪುಸ್ತಕಲೇನು ಪೂರ ಯಾನ ಬಾರಿಗೆ ಸೂಕ್ಷ್ಮವಾದ ಗಮನಿಸಯ ಒಂಜಿ ಸರ್ತಿ ನವೀನೇರಿ ಎನ್ನಡೆ ಬರ್ತದೆ ಎಂಗ್ಲ ಪುಸ್ತಕ ಬಿಡುಗಡೆ ಮಾಧ್ಯಮ ಪತ್ರಿಕಾಗೋಷ್ಠಿ ಮಲ್ಪೋಡು ಬಣದ ಬಂಡೇರಿ ನಮ್ಮ ಪೋದಿತ್ತ ಅಪಗ ಪರಿಪೂರ್ಣ ನವೀನೇರ್ನ ಬೆರಿಟು ಅಂತ ನನ್ನ ಚಿತ್ತನ ಜನನಮ ದಯಕೆಂಡ ಎಂಕ್ಲೆಗೆ ಬೋಡಾಯಿನಿ ನಿಜವಾಯಿನ ವಿದ್ವತ್ ಅವಳು ಜಾತಿ ಜನಾಂಗ ಅವಳು ಜಾತಿ ಜನಾಂಗ ತುಯರತ್ ಆರ್ನ ವಿದ್ವತ್ ಆರ್ನ ಜ್ಞಾನ
ಅವೆನ್ನ ಮತ್ತೋಡು ಆಯನ ಪ್ರಾಯ ಏತ್ ಮಲ್ಲ ಪಣಪನವನ ತೂಪನ ತಾಯಿ ಏತ್ತು ಕೊಡಿಯಾಟಿ ಕೆಲಸ ಮಲ್ತೆ ಪಣಪನವನ ತೂಪನ ಮತ್ತೆ ಆಯನ ಜ್ಞಾನ ಏತುಂಡು ಆಯನ ಕ್ಷೇತ್ರ ಕಾರ್ಯ ಏತುಂಡು ಆ ಬಗೆಟ್ ನಿಖಲ ಸಮುದಾಯ ಒಂಜಿ ಪೆರ್ಮೆ ನವೀನರೆ ಅಂಚಾದ ಇರೇನ ಆ ಒರುಟು ನಮ್ಮ ತೋಂದಿಲ್ಲ ಇನ್ನೇ ನಿಖಲ ಸಮುದಾಯಗೆ ಇರೊಂಜಿ ಎಡ್ಡೆ ಒಂಜಿ ಪ್ರತಿಭೆ ಎಂಕಲ್ನ ಒಂಜಿ ದೈವ ದೇವರನ ಅನುಗ್ರಹ ಉಟ್ಟುಲ ಎಂಕಲ್ನ ಗುರು ಹಿರಿಯರನ ಆಶೀರ್ವಾದ ಅಂದೆ ಹರ್ಷಿತ್ ವಿ ಶೆಟ್ರ್ ಬನೊಂದಿಲ್ಲರೆ ನವೀನ್ ಪಡ್ರೆ ಬೊಕ್ಕ ದೈನಂಜಿ ಕತ್ತಲ್ ಇರುವೆರೆಗಳು ಉಡಲ್ದಿಂಜಿ ಸೊಲ್ ಮೇಲೆ ಬಾರಿ ಪೊರ್ಲದಲೇಸೆ ಕತ್ತಲ್ ಸಾರಡ ಮಾತ ಪ್ರಶ್ನೆಗಳ ಪನ್ನಗ ತುಳು ಸಂಸ್ಕೃತಿ ಆವಡು ದೈವಾರಾಧನೆ ಆವಡು ಒಂದೇತ ಬಗ್ಗೆ ಬರೋದು ಉತ್ತರ ತಿಕ್ಕೊಂದುಂಡು ಒಂದು ಪ್ರದೀಪ್ ಬಾಬುಗುಡ್ಡೆ ಬರೋದಿಲ್ಲ ಕಂಬೆರ್ಲಿನ ವಿಷಯಡು ತೆನ್ಕಾಯಿಡು ಬಡಕಾಯಿದಕ್ಲಿಗೆ ಮಾತ್ರ ಹೆಚ್ಚಿನ ಮಾಹಿತಿ ಉಪ್ಪುನು ಅಂಚಾದ ವಿಮರ್ಶಡು ಗೊಂದಲ ಬೊಡ್ಚಿ ತೆನ್ಕಾಯಿರ್ದು ಬಡಕೈದಕ್ಲಿಗೆ ಮಾತ್ರ ಹೆಚ್ಚಿನ ಮಾಹಿತಿ ಉಪ್ಪುನು ಅಂಚಾದ ವಿಮರ್ಶೆ ಗೊಂದಲ ಬೊಡ್ಚಿ ಎಂದು ಪಣದುಲ್ಲೇರೆ ಬಾಬುಗುಡ್ಡೆ ಪ್ರದೀಪೇರೆ ಬೊಕ್ಕೋ ಕುಡ್ಲ ಕಿಶು ಒಂಜಿ ದೈವದ ಎಣ್ಣೆ ಆಂಡ ಆಕ್ಲಿಗೆ ಪ್ರಾಯ ಆಯಿ ಬೊಕ್ಕ ಆ ಎಣ್ಣೆ ಪಿರದಿಪ್ಪುನಂಚಿತ್ತನ ಕ್ರಮ ಉಂಡ ಅಂದ ಕೇಳಂತುಳ್ಳೇರು ಇತ್ತೆ ಪ್ರದೀಪೇರು ಬಣ್ಲೆಕ್ಕ ತೆನಕಾಯಿದಕ್ಲಿಡ್ದು ಬಡಕಾಯಿದಕ್ಲಿಗೆ ಆ ಮಾಹಿತಿ ಹೆಚ್ಚೆಪ್ಪುನು ಅತೆ ಆಂಡ ಅవి ನಮ್ಮ ಬಡಕ ತೆನಕಾಯ್ದು ಬಡಕಾಯಿ ಮುಟ್ಟ ಅಂದತ್ತು ಕುಡ್ಲಡ್ಲ ಕಂಬೆರ್ಲನ ಆರಾಧನೆ ಉಂಡು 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 ಬಂಗ್ರಗೂಲೂರು ಪಡ್ಡೋಡಿ ಸಾನೊಡ್ಲ ಕಂಬೆರ್ಲನ ಆರಾಧನೆ ಉಂಡು ಕಾಂಜಗೋಲಿ ಕಡಿಮೆ ಬೇರೆ ಸಾಯಿ ಡೆಕೋರೇಟರ್ ಸಾರೆ ಎನ್ನ ಶಿಷ್ಯ ಮದಿ ಮಧ್ಯಸ್ಥರು ದೊಡ್ಡ ಉತ್ಸಾಹಿ ಯುವಕೆ ಇಂಚಾನಗ ತೆನಕಾಯಿ ಬಡಕೈದ ಅಧ್ಯಯನ ಮಲ್ತು ನಮ್ಮ ಪನೆರೆ ಬಲ್ಲಿಂತದ ಹಲಚ್ಚಿ ಅವೇನ ಅಧ್ಯಯನ ಮಲ್ತು ತೆರಿಯೊಂದು ಬಡಕೈದಕ್ಲೊಂಜಿ ಕ್ರಮ ಇಂಚ ತೆನಕಾಯಿದಕ್ಲನ ಕ್ರಮ ಇಂಚ ಐತ ಬಗೆಟ್ ನಮ್ಮ ಆಳವಾದ ತೆರಿಯೊಂದಂಚಿತ್ತನ ಅವಶ್ಯಕತೆ ಉಂಡು ಖಂಡಿತ ಉಂಡು ಖಂಡಿತ ಉಂಡು ಇತ್ತೆ ಎಕ್ಕಡೊಂಜಿ ಪ್ರಶ್ನೆ ಬತ್ತಂಡು ದೈವದ ಎಣ್ಣೆ ಆಂಡ ಅಕ್ಲಿನ ಪ್ರಾಯ ಆಯ್ವಕ್ಕೋ ಆ ಎಣ್ಣೆ ಪಿರದೆಪ್ಪುನ ಕ್ರಮ ಉಂಡ ನಿಕ್ಲೆಟ್ಟುಂಡ ಎಂಕಲ್ ನೆಟ್ಟೆಂಚ ಪಂಡ ಅವೇನು ಪ್ರಾಯ ಆಂಡ ಪಿರದೆಪ್ಪುನ ಕ್ರಮ ಇಜ್ಜಿ ಅಕಲು ಕಾಯ ಬುಡ್ದು ಕೈಲಾಸ ಸೇರ್ ಕಾಯ ಬುಡ್ದು ಕೈಲಾಸ ವೈ ಬುಡ್ದು ವೈಕುಂಠ ಸೇರ್ನಂಚಿನ ಪೊರ್ತುಡು ಅಕಲ್ನ ಪುನೋನು ಮೀಪವನಂಚಿನ ಪೊರ್ತುಡು ಅಕಲ್ನ ಅಂಗೈಕ್ ಬಚ್ಚಿರದಿ ಇದು ಐಕೆ ಎಣ್ಣೆ ಪಾಡ್ದು ಅವೇನು ಎಣ್ಣೆನು ಪಿರದೆಪ್ಪುನಂಚಿನ ಒಂಜಿ ಕ್ರಮ ಆ ಎಣ್ಣೆ ಬತ್ತಿದ ನಂಚಿನ ವ್ಯಕ್ತಿನ 60 ಹೊತ್ತೋಡು ಇದು ನಾವೇನು ಏರ್ಲ ಅವೇನು 10 ನಕಲು ಏರ್ಲ ಎತ್ತು ಜರಿಂದ ನಾವೇನು ತಾರೆದ ಮುದ್ದೆಲು ಪಾಡುವರು ಅಂಚ ಒಂಜಿ ಕ್ರಮ ಉಂಡು ಅವು ಕ್ರಮ ದುಂಬುರ್ದಿಂಚ ಇತ್ತಂಡ ದುಂಬುರ್ದಿಂಚ ಉಂಡು ಎಣ್ಣೆ ಪತ್ತಿದಿನ ವ್ಯಕ್ತಿ ತೀರ್ಪೋಯಿರುಂದಂಡ ಎಣ್ಣೆ ದೆತ್ತಿಜಿಡ ಅವು ಇಡೀ ಕುಟುಂಬಗೂ ಮಸ್ತ್ ಸಮಸ್ಯೆಲು ಉಂಡು ಉಂಡು ಒಂದು ಬಂದ ಎಂಕಲ್ನ ನೆಟ್ಟಿ ಎಂಚ ಬರ್ಪುಂಡು ಕೇಂಡ ಒಂಜಿ ದೈವಗೂ ಎಣ್ಣೆ ಕೊರಿಬೊಕ್ಕ ಇತ್ತ ಎಣ್ಣೆ ಕೊರ್ಪುನೆ ಬಂಡ ಆ ಎಣ್ಣೆ ಪಿರದೆಪ್ಪುನ ಕ್ರಮ ಅವು ನಮ್ಮೆಟ್ಟಿಚ್ಚಿ ದಾ ಇಜ್ಜಿಗೆಂಡ ಒಂಜಿ ದೈವಗೆ ಎಣ್ಣೆ ಕೊರ್ಪಿನ ಇಕ್ಕ ಆ ದೈವದ ಚಾಕಿರಿ ಉಂತ ದೈವಕ್ಕೆ ಕೂಡ ಆಯ್ತು ಎಣ್ಣೆ ಕೂಡ ಪಿರದೆಪ್ಪುನುಂಡ ಜ್ಯೂಸ್ ತೆಪ್ಪುನ ಈ ಕ್ರಮ ಅಂದ ಬಂಡ್ಪೇರು ಆ ಕ್ರಮ ಆಂಡ ಒಂಜಿಂಡು ಈ ಮುದ್ರಾ ಗಡಗದಿಪ್ಪುಂಡತ್ತೆ ಬಲ ಸರಪೊಲೆ ನಿಜವಾದ ಬಲ ಸರಪೊಲಿ ದೊಟ್ಟಿಗೆನೆ ಆಯ್ನ ಬೊತ್ತವಳು ಎಂಚ ಬೊತ್ತವಡು ಆತ ಬಲೆ ಸರಬಲಿ ಬೋಪುಜ ಐಕ್ ಪ್ರತೀಕವಾದ ಬಂಗಾರದ ಸರಿಯ ಮಲ್ಪೆ ಇಜ್ಜಿಡ ಒಳ್ಳಿದ ಸರಿಯ ಮಲ್ಪೆ ಆ ಸರಿಯೋನು ಕೈಕ್ ಪಾಡ್ದು ಒಂಜಿ ಸೂತ್ರ ಪಾಡ್ದು ಇಂಚ ನೂಲು ಪಾಡ್ದು ಆ ಸೂತ್ರಡು ಈ ಸರಿಯ ಉಲಾಯ ಕಾಣತದ ಈ ಬಲೆ ಸರಪಲಿ ಪಿದೈಕೊನದು ಆ ಸರಿಯದೊಟ್ಟಿಗೆ ಅರೇನು ಬೊತ್ತವಳು ಈ ಕ್ರಮ ನಮ್ಮೆಟ್ಟು ಬಕ್ಕ ವರಿಯನ ಗಡಿಕಾರನ ಒಂಜಿ ಗಡಿಬತ್ತಿನ ಆಯನ ಅತ್ತಂಡ ದೈವ ಎಣ್ಣೆ ಕೊರನ ಎಣ್ಣೆ ದೆಪ್ಪುನ ಒಂಜಿ ದೆಪ್ಪೆರೆ ಸಾಧ್ಯ ಕೊರನ ಎಣ್ಣೆ ದೆಪ್ಪುನ ಸಾಧ್ಯ ಇಂಚ ಒಂಜಿ ಕ್ರಮಟ್ಟು ಇಂಚಗೆ ಎಣ್ಣೆನ ದೆತ್ತದು ಪಂಡ ಒಂಜಿ ನಮ್ಮ ನಂಬೋಳಿಕೆ ಅವೇ ನಂಬೋಳಿಕೆ ಅವನ್ನ ದೆತ್ತದು ತಾರದ ಮೇಲೆ ಬಾಡ್ಯಾರ ತಾರದ ಮುಂದೆ ಬಾಂಡ ಎಣ್ಣೆ ಬತ್ತಂಡ ಈತ ಆಲೋಚನೆ ಮಲ್ಪೆ ಅವು ಒಂಜಿ ನಂಬೋಳಿಗದ ರೀತಿಯ ಬೈದನ್ನು ಹೊರತಾದ ಒಂಜಿ ದೈವಗಿತ್ತ ಒಂಜಿ ಕಡೆ ಹಿಡಿದು 100 ಕಡೆ ದೈವಗೆ ಚಾಕಿರಿ ಮಲ್ಪನಕ್ಲೆ 100 ನಮನೆ ಎಣ್ಣೆ ಕೊರ್ಪುನ ಕ್ರಮ ಅಪ್ಪಗ ಎಣ್ಣೆ ದೆರ್ಪುನ ಕ್ರಮ ಹೊಡ್ದಲ್ಲ ನಮ್ಮ ಅಕ್ಕಲಿಗೆ ಎಣ್ಣೆ ಕೊರ್ಪುನ ಎಣ್ಣೆ ದೆಪ್ಪುನ ಕ್ರಮ ನೆತ್ತ ಬಗೆಟ್ ಸರಿಯಾದ ನಮ್ಮ ಮಾತ ವರ್ಗ ಕುಲ್ಲುದು ನೆತ್ತ ಬಗ್ಗೆ ಇದಮಿತ್ತ ಮುಂದೊಂಜಿ ನಿಘಂಟು ಮಲ್ಪುನ ಬಾರಿ ಎಡ್ಡೆ ಎಂದು ಬಣ್ಪನ ಎನ್ನ ಅಭಿಪ್ರಾಯ ಅಣ್ಣೆರೆ ಎಕಡೆ ಈ ರೀತಿ ಪಂಡರ್ ದೈವದ ಕಂಬೇರ್ಲಿನ ಕಾವೇರಿ ಸಂಕ್ರಾಂತಿ ದಾನೆ ಭೂಮಿದ ಬಗೆಟ್ ಆರಾಧನದ ಬಗ್ಗೆ ತುಪ್ಪ ಈ ಬಗೆಟ್ ತುಯ್ಯರೆ ಪಂಡ ಇತ್ತೆ ಕಂಬೇರ್ಲು ಅರೆನು ಸತ್ಯದ ಕಂಬೇರ್ಲು ಒಂದು ಪಂಡ್ಪೇರು ಕಂಬೇರ್ಲು ಪಂಡ
ನಾಗೆ ಬೆರ್ಮೇರಿಂದ ಬಣಪನಂಚಿತ್ತನ ಪಾತ್ರ ಬೆತೆ ಬೆತೆ ಉಂಡು ಅವಿನ ಇರು ಸ್ಪಷ್ಟ ಉತ್ತರ ಅರಿನ ಸತ್ಯದ ಬೆರ್ಮೇರಿಂದ ಸತ್ಯದ ಕಂಬೇರ್ಲು ಪಣ್ಪುಂದಾಯಿಗೆ ಆರೊಂಜಿ ಆತೊಂಜಿ ಸತ್ಯದಾರಾಯಣ ಹತ್ರ ಅರಿನ ಸತ್ಯದ ಕಂಬೇರ್ಲು ಪನ್ಪೇರು ಅರೆ ಕೆಲವು ಸತ್ಯ ಪರೀಕ್ಷೆಲ್ಲ ಆತನು ಪೂಪುರ ಸತ್ಯ ಪರೀಕ್ಷೆಲು ಆರು ನಾರಾಯಣ ರೋಕು ಬರ್ಪೇರು ಆರು ದೇ ಯಾಕಡೆ ನಮ್ಮ ಕತ್ತಿನ ಅರ್ಧ ಉಂಟ ಸಮಯದ ಅಭಾವ ಉಂಡು ಏನು ಪನ್ಪಿನಾತು ಪುಸ್ತಕಜ್ಜಿ ಯಾನ್ ಖಾಲಿ ಈ ಸತ್ಯ ಗುರ್ತದ ಪನ್ಪೆ ಕಂಬೆಲ್ಲಣ ನಾರಾಯಣ ದೇವಿಯರ್ನ ಅಪ್ಪನೆಗೆ ಬೋಪಿನ ಚಿತ್ತಿನ ಪೊರ್ತುಡು ನಾರಾಯಣ ದೇವಿಯರು ಪನ್ಪೇರು ಎಂಕ್ ನಿಕಲ್ನ ಸತ್ಯ ಗುರ್ತ ತೂಬೋಡು ಪನ್ಪೇರು ಒಂಜಿ ಎಡ್ಮೆನು 7 ಸೀಲು ಮಲ್ಪೋಡು ಪನ್ಪೇರು ಕಂಬೇರ್ಲು 7 ಸೀಲು ಮಲ್ಪುವೇರು ಒಂಜಿ ತರ ಗೊಜ್ಜಲ್ ಮಿತ್ತು ಪಾರಾದು ಅವೇನು 7 ಸೀಲು ಮಲ್ಪೋಡು ಅನ್ಪೇರು 7 ತಿಕ್ತ ಮಲ್ಪೋಡು ಕಂಬೇರ್ಲು ಮಲ್ಪುವೇರು ಅದೊಕ್ಕ ಚೀಮುಲ್ಲುದ ಪುದೆಲುಂಡು ಅವೇನು ಕಟ್ತದು ಪೂತ ಕೊಪ್ಪಲ ಸಿರಾವಡು ಅನ್ಪೇರು ಕಂಬೇರ್ಲು ಅವೇನು ಆಯ್ತು ಬೊಕ್ಕ ನೂಲುದಂತೆ 1000 ಪೂತ ಮಾಲೆನು ಕಟ್ಟದ ಎಂಕ ಒಪ್ಪೆ ಆವಡು ಅನ್ಪೇರು ಅವು ಎಂಚ ಮಂಡ ಕಾಂಡ 1000 ಮಾಲೆ ಬೈಯಡ್ 1000 ಮಾಲೆ ಕಾಂಡ ಕತ್ತೇರಿ ಮಲ್ಲಿಗೆ ನಮ್ಮ ಕಸ್ತೂರಿ ಮಲ್ಲಿಗೆ ಅಂತ ಅನ್ಪ ಮಧ್ಯಾಹ್ನ ದುಂಡು ಮಲ್ಲಿಗೆ ಬೈಯಡ್ ಬಯ್ಯ ಮಲ್ಲಿಗೆ ಒಂದೇನು ನಿಕುಲು ನೂಲು ದಾಂತ ಕಟ್ಟದ ಎಂಕ ಅರ್ಪಣೆ ಮಲ್ಪೋಡು ಅವೆಲ್ಲ ಕಂಬೇರ್ಲ ಅರ್ಪಣೆ ಮಲ್ಪು ನಾರಾಯಣ ದೇವರೇ ಅಂದು ಆಯ್ದೊಕ್ಕ ನಾರಾಯಣ ದೇವಿಯರು ಪನ್ಪೇರು 4 ದಿಕ್ಕುಡು 4 ದಂಡು ಬರೋದುಂಡು ಬಡಕಾಯ್ಡು ತೋಜುಂಡು ಬಾಚುಕುಮಾರ ದಂಡು ತೆನಕಾಯ್ಡು ತೋಜುಂಡು ತೇಲ್ಪುತ್ರ ದಂಡು ಮುಡಾಯ್ಡು ತೋಜುಂಡು ಸೂರ್ಯಚಂದ್ರ ದಂಡು ಪಡ್ಡಾಯ್ಡು ತೋಜುಂಡು ಗಂಗಮ್ಮ ದೇವಿನ ದಂಡು ಈ 4 ದಂಡು ನಿಕುಲು ಜೈತದು ಬರೋಡು ಅಂತ ಅವೇನು ಜೈತು ಬರ್ಪೇರು ಮೊಕ್ಕಲು ಪೋಪೇರು ದಂಡದ ಕಲಕು ಪೋಪೇರು 4 ದಂಡನು ಒಂಜಿ ದಂಡು ಮಲ್ಪುವೇರು 4 ದಂಡನು ಒಂಜಿ ದಂಡು ಮಲ್ತದು ಒಂಜಿ ಅರಬೈಡು ಆ ದಂಡನು ಮುತ್ತಾವೇರು ಒಂಜಿ ಅರಬೈಡು ಆ ದಂಡನು ಮುತ್ತಾವೆ ಅರಬೈಡು ಮುತ್ತಾವೇರು ಆ ಪೊರ್ತು ಐಡ್ದು ದುಂಬು ನಮ್ಮ ಕೊಡೊಂಜೈಟೊಂಜಿ ಕತೆ ಉಂಡು ಈ ಗುರ್ಬಿ ಬಕ್ಕಿದ ಕೋಕೈಲ ಕಾರ್ಲ ಕೆಂಪು ಅವು ಎಂಚ ಆಂಡು ಅವು ಕತೆ ಐಟು ಬರುಂಡು ಕಂಬೆರ್ಲು ಈ ಕೊಲ್ಲದ ಬಾಕ್ಯಾರ್ಗ ಬೋಪಿನ ಚಿಂತದ ಪೊರ್ತುಡು ಈ ನಾರಾಯಣ ದೇವಿಯರು ಗುರ್ಬಿ ಬಕ್ಕಿರ್ನ ಪುಂಡು ಬಿಡ್ದು ಉಡ್ಪೇರು ಮೊಕ್ಕುಲು ಅವಳು ದಂಡ ಕಾದಿನ ಪೊರ್ತುಡು ಈ ಗುರ್ಬಿ ಬಕ್ಕಿಲು ಕೋಕೈನ್ಲ ಕಾರನ್ನ ಮುರ್ಕಾದು ಅವೇನು ನಾರಾಯಣ ಲೋಕ ವರ್ಪ ಮೊಕ್ಕಲು ದಂಡ ಜೈತೇರು ಬಂದು ನಾರಾಯಣ ದೇವಿಯರು ಗುರ್ಬಿಲು ಜೈತೇರು ಬರ್ತೇರು ಆತು ಕಂಬೆರ್ಲು ಜೈತೇರು ನಾರಾಯಣ ದೇವರಿಗೆ ಗೊತ್ತಾಗ ಗುರ್ಬಿ ಬಕ್ಕಿದ ಕೋಕೈಲ ಕಾರ್ಲ ತೂದು ಕೆಂಪಾದು ಪುಂಡತೆ ಪೋನ ಕೆಂಪು ತಿಜ್ಜಿ ಬನ್ನ ಕೆಂಪುಂಡು ಅಂಚ ಕತೆ ಉಂಡು ಐದು ಬೊಕ್ಕ ಐಟುಲಗೆಂದು ಬೇರಕುಲು ಐದೊಕ್ಕ ಅವನ ಪೇರು ವಿಶ್ವಕರ್ಮೆ ಬಾಲ ಬೆರ್ಮು ಅನ್ಪಿನ ಇರುವೇರು ಆಚಾರಿ ಬಾಲ ತೀರ್ಥ ಸೀರಿಯಲ್ ಕಡಪುರ್ದು ಗೊತ್ತೆ ಅಕಲು 14 ಮುಟ್ಟಂದೆ ರಥರು ನಿರ್ಮಾಣ ಮಲ್ತೊಂದುಲ್ಲೇರು ಅವೇನು ನಿಕುಲು 11 ಮುಟ್ಟಂದೆ ಒಪ್ಪೆ ಅವಡು ನಾರಾಯಣ ಲೋಕ ನಿಕುಲು ಅವೇನು ಎತ್ತ ಅವಡು ಕಂಬೇರ್ಲು ಮೊಕಲು ಇರುವೇರು ಆಚಾರಿ ಬಾಲೆಲು ರಥನು ಬಾರಿ ಬರಲು ನಿರ್ಮಾಣ ಮಲ್ದೇರು ಕಂಬೆರ್ಲು ಬತ್ತು ತೂಪೇರು ಬತ್ತದು ತೂವನಾಗ ಅಕಲು ಪನ್ಪೇರು ಕಂಬೆರ್ಲ ಒಂಜಿ ಸುತ್ತು ಬತ್ತು ತೂದು ಪನ್ಪೇರು ನಿಕಲು ಬಾರಿ ಬೊರ್ಲುಡು ರಥದ ಬೆನ್ನಿ ಬೆಂತಾರು ಆಂಡ ನೆಟ್ಟು ಒಂಜಿ ನಕ್ಷ ಜತ ಒಂದು ರಥ ದೇವೇರು ಒಪ್ಪು ಇಜೇರು ಐಟು ಮೈರುದ ನಕ್ಷ ಹೆಜ್ಜಿ ನವಿಲುದ ಮಕ್ಕಳಿಗೆ ಇರುವೇರು ಆಚಾರ್ಯಲೆಗೂ ಕೋಪಾಲ ಬರುಂಡು ಕೆಸರು ಕಣ್ಣು ಕೆಂಚಿ ಮೀಸ ಮರಪುವೇರು ಹಾವು ಮಲ್ಲೆ ಜಂಕುಲವಿನ ಕೆತ್ತು ಅವನ ಪೇರು ಕೆತ್ತದ್ದು ಪಾಡುವ ಆತನ ಬರ್ತುಡು ದೇವೇರ್ನ ನವಿಲು ದೇವೇರ್ನ ವಾಹನ ನವಿಲು ಬಾನಡು ರಾವ ಒಂದುಂಡು ಐತ ನೀರೇಲು ನೀರಿಡು ತೋಜೊಂದುಂಡು ಕಂಬೆರ್ಲು ಪನ್ಪೇರು ಅಲೆವಲು ನೀರೇಳು ತೋಜೊಂದುಂಡು ಮೈರುದ ಅವೇನು ನಿಕುಲು ಪಂಚಾಂಗ ಪಾಡೊನ್ಲಿ ಫಸ್ಟ್ ಕಾಕಾಜಿ ಪಾಡೊನ್ಲಿ ಆಯ್ದು ಬೊಕ್ಕ ಅವೇನು ಪೊಯ್ಯೇಡು ಬರೆಯೋನ್ಲಿ ಆಯ್ದು ಬೊಕ್ಕ ಅವೇನು ರಥಕ್ಕೂ ಪಾಡ್ಲಿ ಆಯ್ದ ಕಕ್ಕಲು ಅವಿನು ಕೆತ್ತುವೇರು ನವಿಲುದ ನಕ್ಷೆಯನ್ನು ಕೆತ್ತುವೇರು ಅಕ್ಕಲು ಆಯ್ದು ಬೊಕ್ಕ ಅವಿನು ದೇವಿಯರು ಕಾಕಲಿಗೆ ಒಪ್ಪೇರು ಆಪುಜಿ 11 ಮುಟ್ಟಂದೆ ಒಪ್ಪ ಹೇಳದೆ ಆತು ಬರ್ತಾನ ಕಂಬೆರ್ಲು ರಥಕ್ಕೆ ಒಂಜಿ ಸುತ್ತು ಬರ್ಪೇರು ರಡ್ಡನೆ ಸುತ್ತುಡು ಒಂಜಿ ಅರಬೈ ಬೋಪೇರು ಅಪ್ಪಗ ರಥ ಅಡಿಲಕ್ಕೊಂಡು ಮಕ್ಕಳಿಗೆ ಅಡಿಲಕ್ಕಾರ ಆಪುಜಿ
ರಡ್ಡನೆ ಅರಬಾಯಿಡು ರಥ ಅಡಿಲಾಕ್ಕೊಂಡು ಮೂಜಿನೆ ಅರಬಾಯಿಡು ರಥ ನಾರಾಯಣ ಲೋಕ ಸೇರುಂಡು ಐಟು ದೇವೇರು ಒಂಜಿ ಸುತ್ತದ ಬಲಿ ಓಡಿ ಬಲಿ ರಡ್ಡನೆ ಸುತ್ತದ ಪಾರು ಬಲಿ ಮೂಜಿನ ಸುತ್ತದ ಬಲಿ ನಡ ಬಲಿ ಹಾಂ ಆತ ಹೊರತುರ್ಗು ನಾರಾಯಣ ದೇವರೇ ಭಾರಿ ಸಂತೋಷ ಆಪುಂಡು ನಿಕಲ ಸತ್ಯಗೆ ಆನ್ ಮೆಚ್ಚಿಯೇ ಆಂಡ ನಿಕಲಿಗೆ ಯಾನ್ ಸಿರಿವರ ಕೊರ್ಪೂಜಿ ನಿಕ್ಕಲು ತಿರುಪತಿಗೆ ಓಡು ಅವ್ರು ಶ್ರೀನಿವಾಸ ದೇವರು లేరు ಆರು ನಿಕಲೆ ಸಿರಿವರ ಕೊರ್ಪೇರು ಅನ್ಪೇರು ಅಂಚ ಮಕ್ಕಳು ಕಾಡುಗು ಜಪ್ಪುವೇರು ಪುದೆಗೊನಾರೆ ಕಾಡುಗು ಜತ್ತದು ಕಾಡ ಪೀರೆ ಕಾಡ ಕಂಚಾಲ ಅವಿನ ಪುರ ಕೊಯ್ಪೇರು ಅದಕ್ಕೆ ನಾಡುಗು ಜಪ್ಪುವೇರು ಪುಂಡಿಲ ತಂಡೆ ಬನ್ನಲ್ಲ ತೇವು ಬನ್ನಲ್ಲ ಪತ್ತೆ ಕೋಡು ಕುಂಬುಡ ಒಂದೇನು ಮಾತ ಒಟ್ಟು ಅನ್ಪೇರು ಒಟ್ಟು ಮಲ್ದಿನಂಚಿನ ಕಾಯಿ ಕಾಜಿ ಬುದ್ಧ ಪುದೇನು ಜಿಂಜಾವರ ಒಂಜಿ ತೊಟ್ಟೆ ಓಡದ್ದೆ ಅಂಚ ತೊಟ್ಟೆ ಮಲ್ಪರೆ ಬೋಡ ಅದು ಅಕ್ಕಲೆಗೆ ಒಂಜಿ ಬೊಲ್ಲಿದ ನೂಲು ಬೊಲ್ಲಿದ ಸರಿಗೆ ಬಂಗಾರದ ಸೂಜಿ ಓಡು ಅಂಚ ಸಿಂಕ್ರಬನ್ನ ಆಚರಣ ಕೊಟ್ಟೆ ಓಪೇರು ಎಂಕಲೆಗೆ ಒಂಜಿ ಬೊಲ್ಲಿದ ನೂಲ ಬಂಗಾರದ ಸೂಜಿ ಮಲ್ತು ಕೊರಲೆ ಅಪ್ಪ ಸಿಂಕ್ರಬನ್ನ ಆಚರಣೆ ಬಂದ್ಪೇರು ಎಂಕ್ ಸಾವಿರ ಮನ್ನ ಬೂತಲ್ನ ಸಾವಿರ ವರಂದ ಬೊಲ್ಲಿ ಬಂಗಾರದ ಬೇಲೆ ಉಂಟು ನಿಕಲ್ನ ಈತೆಲ್ಲ ಬೇಲೆನ ಮಲ್ಪೂಜು ಅನ್ಪೇರು ತಿರಸ್ಕಾರ ಅನ್ಪೇರು ಅವೇನು ತೂದು ಕಂಬೇರ್ಲೆ ಕೋಪ ಬರ್ಕೊಂಡು ಕಂಬೇರ್ಲ ಕಲೆಗೆ ಶಾಪ ಕೊರ್ಪೇರು ಆತ ಬರ್ತಾನ ಕಂಬೇರ್ಲ ಅಲ್ತದ ಪಿರ ಬನ್ನಾಗ ಈ ಆಚಾರ್ಲೆನ ಸಿಂಕ್ರಮಣ್ಣ ಆಚಾರ್ಲೆನ ಸಿದಿಟ್ಟು ಗಾಲಿ ಬೂರುಜಿ ಉಲೆಟು ತೂಲಾಕುಜಿ ಕರ್ಬ ಕರಾವುಜಿ ಬೊಲ್ಲಿ ಎರಕಾಪುಜಿ ಬಂಗಾರ ಬಾಲೂಜಿ ಆ ಬುರ್ತುಡು ಆರು ಬಲ್ಮೆದ ಬಲ್ಲಯ ನಡೆ ಪೇರು ಸೋಂಗೆ ಬಲ್ಲಯ ನಡೆ ಅವಳು ಬತ್ತು ತೂನಾಗ ಸೋಂಗೆ ಬಲ್ಲಯರು ಬಂದ್ಪೇರು ನಿನ್ನಡೆ ಒಂಜಿ ಸತ್ಯದ ಜೋಕುಲು 2 ಜನ ಬತ್ತೇರು ಮಾನಿಲು ಅಕಲೆ ನೀ ತಿರಸ್ಕಾರ ಮಲ್ತ ಅಕಲ್ನ ಸಾಪಂಡು ನಿಕ್ಕು ಅಕಲು ನಿನ್ನ ಮುಂಡು ಕೊಟ್ಟದ ಪಿರೋದ ಮರ್ಗಿಲ್ಡು ಗೋಲಿದ ಮರತ ಮುದ್ದೆಳ್ಳು ಜೋಗಟ್ಟೆ ಬೈದು ಕುಲ್ದೇರು ಈ ಇತ್ತೆನ ಪೋದಾಕಳ ಮಾಪು ನಟ್ಟೆ ಅಂದಾಂಡ ಪರಿಹಾರ ಉಂಡು ಬಲ್ಯಾರಡ ಪೇರು ಈರೆ ಸಾಪ್ ಒಂದೇ ಪುಲ್ಲೆ ದೈಕಾರ್ ಪೇರು ಅವೇನೇ ಅನ್ ದೆಪ್ಪರೆ ಪೋಯಂದ ಅಕಲ ಸಾಪುನೇ ಅನ್ಮ ಆ ಕಾರ್ಮಿಕದ ಮಾನಿಲ್ನ ಸಾಪುನೇ ಅನ್ ದೆಪ್ಪರೆ ಪೋಯಂದಾಂಡ ಎನ್ನ ಸಂತಾನ ಸಂತೇಶ ಮುತ್ತುದು ಬೋವು ಅವೇನು ಅಕುಲೆ ಪಿರ ದೆಪ್ಪೋಡು ಅಂತ ಸಿಂಕ್ರಬನ್ನ ಆಚಾರ್ಲು ಕಂಬೇರ್ಲನ ಕೈ ತರ್ಬೋದು ಅಡ್ಡ ನೀಟ ಬೂರ್ವೇರು ಇರೆಗೆ ಇತ್ತೇನೆ ಎಂಗೆ ತೆರಿಯಂದ ಬೋಡು ನಿಕಲು ಏರು ಪನ್ಪಿನ ವಿಚಾರ ಯಾನು ಇತ್ತೆರೆಗೆ ಬಂಗಾರದ ಸೂಜಿ ಬೊಲ್ಲಿದ ಸರಿಗೆ ಮಲ್ತು ಕೊರ್ಪೆ ಅಂಚ ಇರುವೇರು ಕಂಬೇರ್ಲು ನೆಲ್ಲಿ ದಾಡ್ಕೊ ಹೋಗ್ಪೇರು ನೆಲ್ಲಿ ದಾಡ್ಕೊ ಹೋಗ್ಬೋದು ಅವಳು ನೆಲ್ಲಿದ ತೊಪ್ಪು ರುಂಬುವೇರು ಈ ಸರಿಗೇಡು ಅವೇನು ಬಂಗಾರದ ಸೂಜಿಡು ತುರಿದು ಒಂಜಿ ತೊಟ್ಟ ಮಲ್ಪುವೇರು ನೆಲ್ಲಿದ ತಪ್ಪು ಎಲ್ಲಿಲ್ಲ ಅಂದು ಅವೇನು ಬಂಗಾರಿನ ಸೂಜಿಡು ಬೊಲ್ಲಿನ ನೂಲುಡು ನೆಲ್ಲಿದ ತಪ್ಪುಡು ತೊಟ್ಟೆ ಮಲ್ಪೆ ಅಂದು ಐಟ್ ಕಾಯಿ ಕಾಜು ತಪ್ಪುದೇನು ಪೂರ ಜಿಂಜಾವೇರು ಆಯ್ದೊಕ್ಕ ತರೆಟು ಪುದ ಬೆರಿಕು ಬೆರ್ಮಗಂಟು ಬಗಾಳು ಶ್ರೀನಿವಾಸ ದೇವರನ ಮುಡುಪಿನ ಬತ್ತೊಂದು ತಿರುಪತಿಗೆ ಬಿದಾಡು ತಿರುಪತಿಗೆ ಪಿದಾಡ್ ನಂಚಿತ್ತಿನ ಪೊರ್ತುಡು ಅಲ್ಪ ಪಂಜ ಪೆರುಮಾಳ ಬಲ್ಲಲ್ಲ ಅರಮನೆಗೆ ಹೋರಂಡು ಅವಳು ಕೆಲವು ಪರೀಕ್ಷೆలు ನಡಪುಂಡು ಕಂಬೇರ್ಲೆಗೆ ಐತ ಬಗ್ಗೆ ವಿವರ ಅದು ಪಾತ್ರ ಬೋಂಡತ್ತ ಮಸ್ತ್ ಪೊರ್ತುಂಡು ಆಯ್ದು ನಮ್ಮ ತಿರುಪತಿ ಗಡಿಗೆ ಬೋಪಿನೇ ಅದೇ ಅವಿನ ಬನ್ಕತೆ ಪಂಜ ಪೆರುಮಾಳ ಬಲ್ಲ ನಾವುಲ್ಲ ಅವಳು 6 ದಾದ ಮಲ್ಪೇರು ಬಂಡ ಕಂಬೇರ್ಲು ಬರ್ಪಿನ ತೂದು ಪಂಜ ಪೆರುಮಾರ ಬಲ್ಲಾಲು ಕಂಬೇರ್ಲು ಬರ್ಪಿನ ಬರಸೆಂಚತ್ತನ್ನು ಬನ್ನಾಗ ಅಕ್ಕಲು ಅಡ್ಡನ ಬಾಲುಂಡು ಬೀಜನಾಗ ತೆಡಿಲು ಮಿಂಚಿ ಬಿಟ್ಟೊಂದುಂಡು ಅಡ್ಡ ಕಟ್ಟದಿನ ಗುಜ್ಜಿ ತೊಡಮೆ ನುರಿಯೊಂದುಂಡು ಗುಂಡು ಕಲ್ಲು ನುರಿಯೊಂದುಂಡು ಅವೇನು ತೂಯಿನ ಮೇರು ಪಂಜ ಪೆರುಮಾರ ಬಲ್ಲಡು ಈತು ಬೆದ್ದು ಬಿದ್ದ ಡೇರು ಬರ್ಪಿನ ಒಂದು ಜನ ಕಡಪುಡು ಅರ್ನ ಜಾಲ ಕೊಟ್ಟಾರನೆ ಕಡಪುಡುವೇರು ಆಯ ಬಾರಿ ಜೋರು ಮಲ್ಪಿ ಬರೋಡು ನಿಕಲು ಪೆರುಮಾಳ ಬಲ್ಲಲ್ಲಿ ಬರ್ರ ಅಂತೇನು ಆಯನು ಕಂಬೇರ್ಲು ಈ ಎಡ್ಡೆಡು ಬೈದರೆ ಎಡ್ಡೆಡು ಪಿರೋ ಪೋಲ ಇಜ್ರಣ್ಣ ಕಬ್ಬೆ ಬಾಳ್ದು ಕರಿಯನೂರಗಾರ ಪನ್ಪೇರು ಆಯ ಪೋಡಿದು ಪಿರೋ ಒಪ್ಪಿ ಆಯದು ಒಕ್ಕ ಪಂಜದ ಪಟ್ಟದ ದೇವ ಜುಮಾದೀನು ಪೆರುಮಾಳ ಬಲ್ಲಲ್ಲಿ ಕಡಪುಡುವೇರು ಜುಮಾದಿ ಬತ್ತದು ಕಂಬೇರಡವನ್ ಕಂಬೇರನು ಬಲೆಣಿಕಲು ಪಂಜ ಪೆರುಮಾಳ ಬಲ್ಲ ಚಾವಾಡಿಗೆ ಬರೋಡು ಜೋರುಡು ಬಂತು ದರ್ಪುಡು
ಜುಮಾದಿ ಪನ್ನಾಗ ಕಂಬೇರ್ಲು ಅನ್ಪೇರು ಈ ಎಡ್ಡೆಡು ಬೈದರೆ ಎಡ್ಡೆಡು ಪಿರಬೋಲ ಇಜ್ಜಿ ಪಂದಾಂಡ ನೀನು ನಾರಾಯಣ ಲೋಕಿಗೆ ಪಾರು ಮಲ್ಪ ಅನ್ಪೇರು ಐಕ್ ಕಂಬೇರ್ಲು ಜುಮಾದಿ ಶರಣಾದು ಶಾಂತ ರೀತಿಲಿ ಪನ್ಪೇರು ನಿಕ್ಕಲು ಎಂಕನ ಚಾವಡಿಗೆ ಪಂಜಪೆರುವರ ಬಲ್ಲ ಚಾವಡಿಗೆ ಬತ್ತದು ಪೋಲೆ ಅಡೆ ಬರ್ಪಿನ ಚಿತ್ತಿನ ಪೊರ್ತುಡು ಆರೊಂಜಿ ಕಲುಗಪಟ್ಟದ ಗೊಬ್ಬು ಗೊಬ್ಬು ಬೇರು ಪಂಜಪೆರು ಮಾರಲ ಬಲ್ಲಲ್ಲಿ ಜಾಲಡು ನಿಲಿಕೆ ನೆಲ್ಲಿದ ರಾಸಿ ಪಾಡ್ದಿಪ್ಪೇರು ಮೊಕ್ಕಲು ಅಡ್ಡನ ಬಾಲು ಬೀಜ ಒಂದು ಜಕ್ಕೆ ನಳಿಕೆ ನಲಿತೊಂದು ಬರೋದು ಲೇರು ಅಡ್ಡನ ಬಾಲು ಬೀಜ ಒಂದು ಮೈರದ ನಲಿಕೆ ಉರತ ಗೊಬ್ಬುಡು ಇರುವೇರು ಕಂಬೇರ್ಲು ತರೆಟ್ಟು ತಾರೆ ಬುದ್ಧ ಬೆರೆಟು ಬೆರ್ಮ ಗಂಟು ಬತ್ತೊಂದು ಬರೋದು ಲೇರು ಮೂಲು ಜಾಲಡು ನೆಲ್ಲಿದ ರಾಸಿ ಪಾಡ್ದೇರು ಮೊಕ್ಕಲು ಐಟು ಜಕ್ಕೆ ನಳಿಕೆ ನಲ್ತೊಂದು ಪೋಪೇರು ಅರಮನೆಗೆ ಪೊಗ್ಗು ನಂಚಿತ್ತಿನ ಪೊರ್ತುಡು ಬೇರು ಅರಸುಲು ಪಟ್ಟದ ಮನೆಟ್ ಇಜ್ಜೇರು ಜಾಲ ಕೊಟ್ಟಾರೈನು ಅರಸುನ ವೇಷಭೂಷಣ ಪಾಡ್ದು ಕುಲ್ಲಾದೇರು ಅವೇನು ತೂಯಿನ ಕಂಬೇರ್ಲಿಕ್ಕೆ ಏನುವೇರು ಅರಸುನ ಪಟ್ಟದ ಮನೆಟ್ ಒಂದು ದಾನೆ ನಾಯಿ ಗುಲ್ದಿನಿ ಜಾಲ ಕೊಟ್ಟಾರಿನ ಕಬ್ಬೆ ಪಾಡ್ದು ಕರಿಯನ್ನೂರ ಕಾರವೇರು ಮರಂಕೆನ ಪಾಡ್ದು ಬೊಲ್ಯನ್ನೂರ ಕಾರವೇರು ಅದು ಆತ ಬರ್ತಾನ ಪಂಜಬೇರು ಮಾರಲ ಬತ್ತದು ಮಾಪು ನಟ್ಟುವೇರು ಪ್ರಾಣದೆಪ್ಪಡೆ ಅಂಚ ಹಿಡ್ದಕ್ಕ ಒಂಜಿ ಪನ್ಪೇರು ಎಂಚಲಂಡಿ ಕುಲೆಂಕನ ಬೂಡು ಬೈದಾರು ನಮ್ಮ ಕಾಡು ಕಟ್ಟದು ಬೋಂಟದೇರ್ಗ ಅಂತ ಕಾಡು ಅಂಚ ಐತ ಕತೆ ಉದ್ದೊಂಡು ಅದು ತಿರುಪತಿ ತಿಮ್ಮಪ್ಪ ದೇವರ ನಡೆ ಒಂದು ಅವಳು ಕಾಡು ಕಟ್ಟದು ಬೋಟ ದೇವರು ಒಂಜಿ ಪಂಜಿದ ವಿಷಯ ಒಂಜಿ ವ್ಯಾಜ್ಯ ಬರ್ಪುಂಡು ಅವು ಪೂರ ಕತೆ ಉಂಡು ಮಸ್ತ್ ಉಂಡು ಅಂದ ಮಸ್ತ್ ಉಂಡು ತಿರುಪತಿ ತಿಮ್ಮಪ್ಪ ದೇವರ ನಡೆ ಬತ್ತದು ಏನು ಸಂದಾಯಿತ ಮನ್ಪೇರಾಕಲು ಅಂದ ಐದು ಬಕ್ಕ ಬನ್ನಾಗ ಅಲ್ಪ ಉಳ್ಳಾಲ್ದಿ ದಿಕ್ಕಾರಂಡು ಅವಲತ ಕತೆ ಬಂದ್ರ ಬಣ್ಣ ಮಸ್ತ್ ಉಂಡು ಐದು ಬಕ್ಕ ತಿರುಪತಿಗೆ ಪುದ ಸಂದಾಯಿತ ಮಲ್ಪನ ನಾನು ಪನ್ಪೆ ಅಂಚ ಅವಳು ಉಲ್ಲಾಲ್ದಿನ ಪೂರ ಭೇಟಿ ಮಲ್ತದ್ದು ಅಲ್ತದ್ದು ಸೀದಾ ತಿರುಪತಿಗೆ ಬರ್ಪೇರು ತಿರುಪತಿ ಬರ್ಪಿನ ಚಿತ್ತಿನ ಪೊರ್ತುಡು ಆನಿದ ಕಾಲೊಡ್ಲಂಚೇನು ಸತ್ತೆತ್ತಿನ ಕಲೆ ಮಾತ್ರ ತಿರುಪತಿ ಬರ್ ತಿರುಪತಿ ಶ್ರೀನಿವಾಸ ದೇವರ ದಾದ ಮಲ್ದೇರು ಬಂಡ ಬಾಲದ ಪಂಪು ಬಾಡ್ದೇರು ಬಾಲದ ಬಂಡ ಪರ್ತದ ಬಾಲು ನೂಲುದ ಕೈಸಾಂಗ್ ಅಂಚ ರಾಜನ್ ದೇವಿಲು ಪೂರ ಬೈದೇರು ಅಕಲು ಕಾರ್ ದಿನ ಕಾರ್ ಬರ್ಲುಂಡು ಕೈ ಪತ್ತನ ಕೈ ಬರ್ಲುಂಡು ಅಕಲು ಪೋರ ಒಂದು ಉಂತುದೇರು ಆಣ ಕಂಬೆರ್ಲು ಅಡ್ಡನ ಬೀಜ ಒಂದು ಜಕ್ಕೆ ನಲ್ಲಿಕ ನಲ್ತೊಂದು ಪೋಪೇರು ಪೋಪಿನಂಚಿತ್ತಿನ ಪೊರ್ತುಡು ಮಧ್ಯಾಹ್ನದ ಪೂಜೆ ಆತುಂಡು ಪೂಜದ ಬೆರಣೆ ದೇವೇರನ ಗುಂಡೋಗು ಬಾಕಿಲು ಬಾಡ್ದೇರು ಆತ ಹೊಡ್ತಾನಾಗ ಕಂಬೆರ್ಲು ಬೋದು ಬೆರಣನೆ ಎದುರುಂತುವೇರು ಬಾಕಿಲ್ ದೆಪ್ಪುಲಿ ಎಂಕಲೆಗೆ ದೇವರನ ದರ್ಶನ ಪೂಜೆ ಬಾಕಿಲ್ ದೆಪ್ಪೂಜೆ ದೆಪ್ಪೂಜೆ ಬಂತೆ ಅಪಗೈಕ ದಾದ ಅಂತಾರೆ ಐಕ ಮೊಕಲ್ ಪೂಜದ ಬೆರಣೆ ಸೀದಾ ಇಲ್ಲ ಬೋಪೇರು ಬಾಕಿಲ್ ಆತು ಬರ್ತಾನಾಗ ಕಂಬೆರ್ಲ ಅವಲೆಪ್ಪೇರು ಎಂಕುಲು ಸತ್ಯದ ಯೋಕುಲು ಅಂದಂಡ ಪಾಡ್ದಿ ಬಾಕಿಲಿ ಜಪ್ಪೋಡು ಪ್ರತಿದಿನ ಅಂದಲ್ಲ ಅರ್ಲೋಡು ಓಡಿದ್ದು ಗಂಟೆದ ಸ್ವರ ಕೇಂದು ಬರೋಡು ಒಂದು ಬಂತೇವೆ ಆತನ ಬರ್ತುಡು ಪಾಡ್ದಿನ ಬಾಕಿಲಿ ಜಪ್ಪುಂಡು ಓಡ್ದಿನ ಗಂಟೆದ ಸ್ವರಕ್ಕೆ ಏನುಂಡು ತೆಕ್ಕಿದ್ದಿನ ಅಂದಲ್ಲ ಅರ್ಲುಡು ಆತ ಬರ್ತಾನಾಗ ಪೂಜೆದ ಬೆರಣವಿನಿಕೆ ಎಂದು ಪಾರ ಒಂದು ಬರ್ಪುಂಡು ಆರವಲಿ ಕಬ್ಬೆ ಬುರ್ದು ಕರಿಯನೂರ ಐದು ಅಕ್ಕ ತಿರುಪತಿ ಶ್ರೀನಿವಾಸ ದೇವರು ಒಲಿದು ಬರ್ಪೇರು ತಿರುಪತಿ ಶ್ರೀನಿವಾಸ ದೇವರು ಅವಳು ಒಂಜಿ ಮಲ್ಲ ಪರಿಶ್ರಮ ಬೇರು ಮಕ್ಕಳಣ್ಣ ಏಳು ರಾತ್ರಿ ಹೆಣ್ಮ ಬಗ್ಗೆಲ್ಲ ಅವಳು ಒಂಜಿ ಕೊಪ್ಪರಿಗಡೆ ಬೆಚ್ಚ ನೀರು ಗೊದ್ದೆಂದುಂಡು ಎಣ್ಣೆ ಗೊದ್ದೆಂದುಂಡು ನೀರುಡು ಮುರ್ಕೊಡು ಎನ್ನೆಡು ನೆಕಪೊಡು ಅನ್ಪೇರು ಮೊಕ್ಕ ಇರುವೇರು ಕಂಬೇರಲ್ಲ ನೀರುಡು ಮುರ್ಕುವೇರು ಎನ್ನೆಡು ನೆಕಪುವೇರು ಆ ಪೊರ್ತುಡು ಕಂಬೇರ್ಲಗು ಮೇರೆ ತಿರುಪತಿ ಶ್ರೀನಿವಾಸ ದೇವರ ಮಸ್ತ್ ಸಂತೋಷ ಅರ್ಸದಮಿ ಮುಗುರ್ದ ತೆಲಿಕೆ ತೆಲ್ಪುವೇರು ನಿಕಲಿಗೆ ಅವನು ಸ್ಥಿರಿವರ ಕೋರ್ಪೆ ಬನ್ಪೇರು ನಾನದು ಮಿತ್ತದು ಅಕಲೆಗೆ ಒಂಜಿ ವರ ಕೊರ್ಪೇರು ಅವು ಒರಿ ಕಂಬೇರ್ಲಿಗೆ ಮಾತ್ರ ವರ ಅವು 14 ಗಡಿ ಆಜಿ ಪನ್ನಿ ಮೂಜಿ ನುಡಿ ಮುಕ್ಕಾಲು ಮೂಜಿಗಲಿಗೆ ದಾಕ್ ಅಡ್ಕದ ಪೂ ಕೇಪಲ ಪೂ ತೋಟದ ಪಾಲ ಪೇರಿದ ಹಿತ ಹಿತ ಪೇರಿದ ಹಿತ ಬೊಂಡದ ತನು ಒಂದೇನು ಮಾತ ನಿಕಲು ಮುಂಡಾಲ ಜನಾಂಗದ ಕಲ ಕೈಟ್ ಸ್ವೀಕಾರ ಮಲ್ತೊಂದು ಬಲ್ಲೆ ಒಲಕೊಂದು ಬಲ್ಲೆ ಐಟ್ ಉಪ್ಪು ನಂಚಿನ ಎಲ್ಲೆ ಕಂಬೇರ್ಲು ಎಲ್ಲೆ ಕಂಬೇರ್ಲ ಮನ್ಪೇರು ಈ ನನ ಒಂಜಿ ಬರ್ತುಡು ಹೊರ್ತೆಪ್ಪೆ ಕೆಲವರು ಈ ಇರುವಾರ ಪುಟುದು ಬರ್ರಲ್ಲ ಬಾರಿ ಮಲ್ಲ ಒಂಜಿ ನವೀನರೇ
ಸಮಯ ಪೂರ ಮುಗಿದಾಂಡ್ ನಮ್ಮ ಹಾಗೆ ನೀರಿನ ಕತೆಕ್ಕೆ ಎನ್ನಗೆ ಕತ್ತೆರೆ ಬೇಜಾರಾಫಂಡ್ ಆತ ವಿಚಾರನು ನೆತ್ತ ಬಗೆಡ್ ಪಾತೆರಂಡ ಒಂಜಿ ಕಾಂಡೆದ ಬಗೆಲ್ ಮುಖ್ಯ ನಮಕ್ ಇತ್ತ ಪಟ್ಟಾವು ಇರಡ ಪನ್ಪವಲೆ ಜನಕುಲ್ನ ದೃಷ್ಟಿ ಎಂಚೆಪ್ಪುಂಡು ಗೆಂಡ ದೈವದ ಕೊಡಿಯೈಟ್ ಪನುಡಾಯನಂಚೆತ್ತನ ಪಟ್ಟ ಅವರು ನೆಟ್ಟ ಪನ್ಪೈರು ಪಣಪನಂಚೆತ್ತನ ಎಲ್ಲ ದಿನ ಚರ್ಚೆಲ್ಲ ಬರ್ಪಿನ ಬುಡ್ಚಿನ ಆ ಜಿಜ್ಞಾಸೆ ಸಹಜ ಆಸೆ ಸಹಜ ಅಂಡ ನಾವು ಪಣಪನೆತ್ತ ಬಗೆಡೆ ನೂದು ಸರ್ತಿ ನಮ್ಮ ಆಲೋಚನೆ ಮಲ್ಕೊಡಾಪುಂಡು ದೈವದ ಕಲಟು ನನೊಂಜಿ ಸರ್ತಿ ಕೊಲ್ಲಾದು ಇರಡ ಪಾತೆರ್ಪಗ ಇನಿ ಈತು ಪೊರ್ತು ಮುಟ್ಟ ಬತ್ತದು ಭಾರಿ ಪೊರ್ಲುಡು ಕಂಬೆರ್ಲನ ಪುಟ್ಟುಪುರ ಆಪದ ಬಗೆಟ್ ಇರು ವೀಕ್ಷಕ ಬಂಧುಳ್ನ ಮಾತ ಪ್ರಶ್ನೆಗೆ ಉತ್ತರ ಕೊರಿಯರು ಇಡೀ ಎಂಕಲ್ನ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಳ್ನ ವತ್ತಿರದು ನಮ್ಮ ಟಿವಿದ ಒಂಜಿ ಕೂಡು ಕುಟುಂಬದ ವತ್ತಿರದು ಇರೆ ಮಲ್ಲ ಕೃತಜ್ಞತಾ ಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೇತ ಮಲ್ತಂದುಳ್ಳ ನನ್ಲಾತ ಸಾಹಿತ್ಯ ಲೋಕೋಗಿರಿನ ಕೊಡುಗೆ ಬರಡು ಇನ್ನು ನವೀನ ಪಣಪಿನ ಬುಧರ ನವನವೀನವಾಯಿನ ಚಿತ್ತನ ವಿಚಾರಗಳು ಜನಕ್ಲೆ ಗೆತ್ತುಡು ಮೂಲದ ವ್ಯವಸ್ಥೆಗೆ ಧಕ್ಕೆ ಬರನಲ್ಕ ಕುಡಂಜಿ ವಿಚಾರದ ಬಂಡ ದಯಾನಂದ ಕತ್ತಾಲ್ ಸಾರು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯ ನೀಡಿದ ಒಕ್ಕ ಈ ಜವನರೆಗೊಂಜಿ ಹೊಸ ಹೊತ್ತೊಂಜಿ ಸ್ಫೂರ್ತಿ ವೈದ್ಯಂಡು ನನಾತು ಬರೆಯೋಡು ನನಾತು ತುಳು ಸಾಹಿತ್ಯದ ಬುಲೆಚಿಲ್ಗೆ ಅಂಕಲು ಪುಣೆಯೋಡು ಪನ್ಪಿಂಚಿದ ಎಂಕಲೆಗೊಂಜಿ ಉತ್ಸಾಹ ವೈದ್ಯಂಡು ಐಕೆ ದಯಾನಂದ ಕತ್ತಾಲ್ ಸಾರ್ನ ಪ್ರೋತ್ಸಾಹ ಎಂಕಲೆಗೆ ಏಪೋಗ್ಲಪ್ಪೋಡು ಏಪಲ ಇಪ್ಪುಂಡು ನಿಕುಲ್ ಮಲ್ತೆನಂಚಿತ್ತನ ಎಡ್ಡ ವಿಚಾರಗೂ ಅಕಾಡೆಮಿದ ಸಹಕಾರ ಏಪಲ ಇಪ್ಪುಂಡು ಮುಂಡಾಲ ವೇದಿಕೆ ಮುಲ್ಕೆ ಮೊಕುಲ್ಲಕ್ಕೆ ಎನ್ನ ಪ್ರಶ್ನೆ ಮಸ್ತ್ ಜನ ನೆಟ್ಟು ಪ್ರಶ್ನೆಗೆ ಏನೊಂದುಳ್ಳೇರೆ ಮಾತೆರ್ಲ ತೂವೊಂದುಳ್ಳೇರೆ ದಯಮಲ್ತದ ಮಾಪ್ ಮಲ್ಪಲೆ ನೆಟ್ಟು ತೂವೊಂದಿತ್ತೇನಕ್ಲೆಗ ಸಾಮಾಜಿಕ ಜಾಲದಾನ ತೂವೊಂದಿದ್ದೇನೆ ಮಾತೆರ್ಲ ಪುದರ್ ಓದರೆ ಅವಕಾಶ ಕಮ್ಮಿಂಡು ಎಲ್ಲದ ದಿನ ನಿರಂತರವಾದ ನಿಕಲು ಕರೆ ಮಲ್ತೊಂದಿಪ್ಪುಲೆ ನಿಕಲು ಸಂದೇಶವನ್ನು ಕಡಪಡೊಂದಿಪ್ಪುಲೆ ನಿಕಲನೊಟ್ಟಿಗೆ ಎಂಕಲು ಸಂಪರ್ಕ ಡಿಪ್ಪುವ ನಿಕಲ್ನ ಪ್ರಶ್ನೆಲೆಗೆ ಏತು ಸಾಧ್ಯತೆಂಡು ತೆರಿನಕಲ ಮುಖೇನ ತೆರಿಪವನಂಚೆತ್ತನ ವ್ಯವಸ್ಥೆ ಮಲ್ಪುವ ಪಣದ ಪಂಡೊಂದು ಇನಿತ ಬಾರಿ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮ ನಿಕಲು ಮಾತಿರಲ ದೈವದ ಕಲಾ ಕಾರ್ಯಕ್ರಮ ನಿರಂತರವಾದ ತೂವೊಂದಿಪ್ಪುಲೆ ನೆನೆಪುದಿಲೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಕೈಬಾಯಿ ಕೈಕಾರ ಪುರ ಶುದ್ಧದಿಲೆ ಐತೊಟ್ಟಿಗೆ ನಿಕುಲು ಅನವಶ್ಯಕವಾದ ಪೊಕ್ಕಡೆ ತಿರುಗಡೆ ಸಾಮಾಜಿಕವಾದ ಒಂಜಿ ಎಡ್ಡೆಪ್ಪುಗಬಡಾದ ಸರ್ಕಾರ ಮಲ್ತಿನಂಚಿತ್ತಿನ ಕಾನೂನು ಕಟ್ಲಿನ ಪಾಲನೆ ಮಲ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮ ಮುಗಿತಲ್ಲದ ಚುಕ್ಕಿದಿ ಒಂದುಳ್ಳೆ ಮಾತ್ರೆಗಳು ಸೊಲ್ಮೇಲೆ